ಕೂಲಿಂಗ್. ಯಪ್ಪೋ ಹಾಯ್. ಮುಗ ತುಂಬ ದಿನದ ನಂತರ ನನ್ನದು ಲೈವ್ ಆಯ್ತಾ. ಹುಷಾರಿಲ್ಲ ಹಾಗೆ, 3 ದಿವಸ ಆಯ್ತು ಲೈವ್ಗೆ ಬರದೆ, ಹಾಗೆ ಇವತ್ತು ಸ್ಟಾರ್ಟ್. ಇನ್ನು ಮತ್ತೀರ ಇದು ಎಂತವಾ? ಇನ್ನು ಮತ್ತೀರ ಕನ್ನಡಕ ಭಾರತ ಪ್ರಯತ್ನ ಹಾಗೂ ತೋಜು ನಂದು ವಾ ಅಕ್ಷರ ತೋಜು ಮಾರ ಕನ್ನ ಬೇನೆ ಕೂಡ ಸ್ಟಾರ್ಟ್ ಆಯ್ತು ನಿಂಗೆ ಗುರಿಯಾರ ಕನ್ನಡ. ಅಂದಿಯಾ ಮುದ್ದಿನ ಆಡತ ತರನ ಅಬ್ಬಾ ಪೂರ ಪೋಂಡು ಮಸ್ತ್ ಟೆನ್ಷನ್ ದಾದ ಮಲ್ಪುಂಡು ಮಂಡೆ ಪೂರ ಹಾಳಾತಂಡ್ಯ ವನಿತಾ. ನಿಂದ ಮಾಡುದು ತಲೆಬೇನೆ ಬೇರೆ ಪ್ರಾಬ್ಲಮ್ಮು ಎಲ್ಲ ಒಟ್ಟಿಗೆ ಆಯಿತು. ಒನಸಂಡೆ ಇಜ್ಜಿಯ ಒನಸಾತಿಜ್ಜಿಯನ್ನ ಒನಸದಾದ ಮಲ್ಪುನು ಒನಸದಾದ ಒನಸಿಗದಾದ ಅಬ್ಬಾ. ಎಲ್ಲರೂ ಬಂದವರು ಒಂದು ಲೈಕ್ ಕೊಡಿ ಆಯ್ತಾ. ಒಂದು ಲೈಕ್ ಕೊಟ್ಟು ಹಾಗೇನೆ ಬಂದೊಂದು ಮೆಸೇಜ್ ಹಾಕಿ. ಯಾರು ತೂಲಯ ತರವೇನ ಬಿಡತ್ತ ಐಕಿಂಚ ಕನ್ನಡಕ ಬಾರ್ದು ಅಕ್ಷರ ತೋಜರು ತುಕ ಟೆನ್ಷನ್ ಜಾಸ್ತಿ ಮಲ್ಪಡ್ಚಿ ಅಕ್ಷರ ತುಲಯ ಟೆನ್ಷನ್ ಜಾಸ್ತಿ ಮಲ್ಪೊಚ್ಚಿ ಇತ್ತ ಕಣ್ಣು ಬೇನ ಹಾಪುಜಿಯ ಎಡ್ಡ ತೋಜುನದ ದಾದ ಟೆನ್ಷನ್ ಮನ್ಪರ ಬಲ್ಲಿ ಬಂದೇನು ಆನ ಟೆನ್ಷನ್ ಆಪುಂಡಿಯ ವನಿತಾ. ಕನ್ನಡಕ ಬಾಂಡಕ ತೋಜ್ಜಿಯ ಅರ್ಶಿನ ಲೈ ಉಂಡು ಅಂದಿಯ ಅರ್ಶಿನ ಲೈ ಉಂಡು ದುಯ್ಯಾನ್ ತೂತುಜಿ ನೋಟಿಫಿಕೇಶನ್ ಬರ್ತದೆ ಯಾನು ಕೋಡ ಮತ್ತೆ ಇತ್ತು ಜತ ಅಂಚಾಯನ್ ಇನಿ ಒಂಜಿ ಬರ್ಕ ಬಂದು ಬತ್ತು ನಾಗ ಅಲ್ಲ ಪಾಪ ಪೋಯನಾ ಆಶೆ ಲೈವ್ಗೂ. ಓ ಬಜ್ಜಿತಿಕ ಸೋಚರದು ಬೇ ಮಾಲಾಶ್ರೀ ಮಜ್ಜವೇ ಆಯ್ ಶಬ್ದಜ್ಜ ಚೂರ್ಪು ಇವೇ ಈ ಬಾಯ ಮಾಲಾಶ್ರೀ ಚೀ ಪೋವರ ನಿಕ್ ನಂಜಿ ಈ ಮುದ್ದೆ ತಿಂತಾನ ಕನ್ನಡಕ ಬಣ್ಣ ತೋಜ್ಜಿಯ ಕತರ ಬೇನೆ ಅಪ್ಪುಜಿ ಬಸ್ರಿ ಅಜ್ಜೇರ್ ನಿನ್ನ ಶೋಕ್ತ ಜುಂತುಲ ಏತ್ ಶೋಕ್ತ ಜುಂತುಲ
ఏరేగా నెట్వర్క్ ప్రాబ్లం, ఏరేగా నెట్వర్క్ ప్రాబ్లం. ఇంకా என்ன நெட்வொர்க் ப்ராப்ளம் உண்டா? அந்தா என்னண்ணா என்னண்ணா தோஜா నిద్రజ్జి రాత్రడీక ಈರು ಪಿದೈ ಪೋದು ಜಾಲ್ಡು ಕುಲ್ಲುಲಿ ಪೋಪೆ ಅವ ಯಾರು ಮೊಲೆ ಕೊಂಚ ಮರ್ಯಾದೆ ಕೊರದು ಪೋಪೆ ಜನ ಬರ್ಪು ಜನ ಬೋ ತರ್ಮಸು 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 ಓಕೆನಾ? ಇತ್ತ ಜೋಜುನಾ ಚಿಪ್ಸಿ ಅಲ್ಬದಿ ಇಟ್ಟಿರ ಅದೇ ತಿಂದೆ ಸೂಪರ್ ಖುಲ್ಲಿ ಆತ ಜೈ ಚಿಕ್ಕಿ ಚಿಕ್ಕಿ ಲೈಕ್ ಕೋರವಳು ಚಿಕ್ಕಿ ನಿತ್ತೆಗೆ ಎನ್ನ ತೈ ಇಜ್ಜಿನ ಮಂಗಾಗ ಚಿಕ್ಕಿ ನೆನಪಿ ಗಡ್ಡದೀಕ ತೋಜ್ಜಿಯ ಮುಲ್ ಮಗುರೊಂದುಣ್ಣು ಸೂಪರ್ ಲೈವು ಸರಿ ಉಂಡಿತ್ತೆ ಅಂಚನ ಉಳ್ಳಾಡ ನೆಟ್ವರ್ಕ್ ತೋ ಕೇ ಸಿಕ್ಕು ಜಂಕ್ ತಾರೆ ಕೊಂಚೂರು ವಿಕ್ಸ್ ಮುಟ್ಟಾಯಿ ತಾರೆ ಒಂಚೂರು ಬೇನೆ ಪುಂಡತ ಐಕ್ ಮುದ್ದಿನ ಆಡತ್ತೆ ಲೈವ್ ಬರಂದೆ ಮೊಬೈಲ್ ಮಗನ ಮಲ್ಲೇಜಿ ಈರುವ ಗೊಡ್ಚಿಡೋರು ಯಾನ್ ಮಗುನ ಲೆಪ್ಪನ್ ಪತ್ತಾರ ಅರ್ಶಿ ಬೈದರ್ಗೆ ಲೈವ್ಗು ಅಲ್ಲ ನೋಟಿಫಿಕೇಶನ್ ದಾಯಿ ಹೆಂಗೆ ಬರ್ಪುಜಿ ಸುರುಟು ಪನ್ಲೆ ನಿಕುಲು ಯಾ ನಾಡ ಪೋಪು ನೇರ್ಲ ಬತ್ತೇರಾ ಪಡದು ಯಾನು ಚೂರು ಅಂಚಿಲಾಗಿದ್ದು ಬರ್ಪೆ ಆಮೇತಿಲ್ಲ ಪೋದು ಬಲ ಯಾನ್ ಕೇಂಡೆ ಬನೆ ಅರ್ಶಿದ ಅಲ್ಲಿ ಬರ್ತಕ್ಕ ಕೇಂಡೇರು ಇರೇನು ಪನ್ ಅವ ಯಾನ್ ಇಂಚುಕೊಳ್ವೆ ಅಂಜನ ಇತ್ತೆ ಸರಿ ಅಲ್ಲ ತೋಜಾಣ ಲೈಟ್ ಅಂತ ಬರ್ಲ ಬ್ಲರ್ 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 ಉಂಟು ಬ್ಲರ್ ಇತ್ತೆ ತೋಜನತ ವನಿತಕ್ಕ ಚಿಕ್ಕಿ ಪಂಡ ಏರು ಚಿಕ್ಕಿಮ್ಮ ಯಾನು ಬೊಲ್ಪುಗು ಬೇಗ ಲಕ್ಕಿಯಮ್ಮ ಈ ಬೊಲ್ಪು ಲಕ್ ಕತ್ತಲ ಜಪ್ಪಿಯ ದಾಯ ಲಕ್ಕಿನಿ ಜಪ್ಪು ಜಪ್ಪು ಮೇನ್ಪು ಜೇರಿ ಏರ್ಲವಾ ಮೂಜು ದಿನ ಒಂಜಿ ಮೆಸೇಜ್ ಮಂತ್ ಕೇಂಡನ ದಾನೆ ಇರು ಲೈವ್ ಬೈಜರು ನಮ್ಮ ದೀಪು ಉಂಡು ದೀಪಾಕ್ಷಿ ಕಡ್ಲೆ ಚುಕ್ಕಿ ಏನ ನಾಟಕದ ಡೈಲಾಗ್ ಓ ನಿನ್ನ ಓ ನಾಟಕ ಈ ಏತಂದ ನಿನ್ನ ನಾಟಕ ಒಂಜಿ ಬಿಡು ಚಾವ ಒಟ್ಟು ಸರಿ ಗೊತ್ತಾ ಬಿಡುದ ಕಣ ಬ್ಲರ್ ಜೋಜುನತ ವೇಟ್ ವೇಟ್ ಇತ್ತೆ ಕ್ಲೀನ್ ಆಂಡ ಇತ್ತೆ ಕ್ಲೀನ್ ಆಂಡದ ತೂಜ್ಜಿ ವನಿತಕ್ಕ ಹಾಯ್ ಈರಿ ಎಲ್ ಬಂಡ ಮಾಲ ಮಲ್ಲಮ್ಮ ಸುಜಿ ದೀಲ ಎಗರಡ್ಪೀಟ್
ಏಸುಜಿ ವನಿತಕ್ಕ ಊರಿಗೆ ಬಲೆ ನಿನ್ನ ಊರು ದಾದೊಂಡು ಅಂಚಿನ ಊರಿಗೆ ಬರ್ರೆಗೆ ಇಲ್ಲ ಐಕ ಕೊರಿಯನಾ ನಮ್ಮ ಜನ ಒಲಿರ್ ಮಾರೆ ಬಸ್ಸ ಬಸ್ಸ ಲೈಕ್ ಡನ್ ಬರ್ಸ ಅಡ್ಡೆ ಉಂಡಿತ್ತೆ ವನಿತ ಬರ್ಸ ಬಾರಿ ಶೋಕ್ ಬರ್ಪುಂಡಿತ್ತೆ ತೊಂದರೆ ಇಜ್ಜಿ ಬರ್ಸಾಗ ಎಡ್ಡೆ ಉಂಡು ಯಾನ್ ಪೋಯಿನಿ ಮುರಾಣಿ ಒಡೆಗ್ ಒಡೆ ಬೀನಿಯಾ ವನಿತ ಊರು ಬೋದಿತ್ತಾನ ಉದುರ್ವ್ಯಾ ನಿದ್ರೆ ಇಜ್ಜಿಯಾ ನಿದ್ರೆ ಇಜ್ಜಿ ರಾತ್ರಿ ಪೂರ ನಿದ್ರೆ ಪೂಜಿ ಕಣ್ಣು ಪೂರ ಒಂಥರ ಆತನು ಬರ್ಪುಜಿಂದ ಎನ್ನಿಯ ಲೈವ್ಗು ಆಂಡೆಲ್ಲ ಬತ್ತೀನಿ ವನಿತಕ್ಕ ಕಲ್ಲಡ್ಕಾಗ ಬಲೆ ದಾಯಿಗ್ ಮುಂಬೈಗೆ ಬತ್ತಿನತೆ ಮುರಾಣಿ ಅಂದು ಕೂಡ ಕಲ್ಲಡ್ಕ ಬರೋಡ್ಗೆ ಗಮ್ಮತ್ತಾ ಉಂಡ ಸುಚಿ ವನಿತಕ್ಕ ಇನ್ನ ಊರು ಅಲ್ಲ ಊರು ಬೊಂಬೈಯ ಅಲ್ಲಿ ಬೊಂಬೈ ಇಂಕ್ ಮಂಗಳ ಉಂಡು ಬಲೆ ಮದುವೆ ಉಂಡಾ ಏಪಯ ಮದುವೆ ನಿಕ್ಕೇಪ ಮದಿಮೆ ಎಡ್ಡಾಡದ ಅಲ್ಲ ವನಿತಾ ಸುಜಿಗೆ ಮದಿಮೆಗೆ ಬೇಗೊಂಡು ಅಂದ ಇಸ್ಸಬಾ ಜನಗಳಿಗೆ ಒಂಜಿ ಸೇರ್ತೆಂಜಿ ಪಾಯಸ ತಿನ್ರಂಡು ಏಂಜಿ ಪಾಯಸ ಒಂಜಿ ಎಂಗ್ಲ ತಿನ್ರಂಡು ತೀರ್ಕ ನಿಕ್ಕೇಪ ಮದಿಮೆ ಹೊಸ ನಾಟಕ ಜನರ್ಡಂಕ್ ಜನಾರ್ದನ್ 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 ಅವರೇ ಜನಾರ್ದನ್ ಲೈಕ್ ಕೊಡಿ ಹಾಗೆ ಒಂದು ಕಮೆಂಟ್ ಹಾಕಿ ಆಯ್ತಾ ಸಬ್ಸ್ಕ್ರೈಬ್ ಆಗಲಿಲ್ಲದೆ ಸಬ್ಸ್ಕ್ರೈಬ್ ಆಗಿ ಲೈಕ್ ಕೊಡಿಯಾ ನೀವು ಎಂತದ ವಾಸನೆ ಬರ್ತುಂಟು ಪುಚ್ಚದ ಪಡಿಕೆ ವಾಸನೆ ಬರ್ತಾ ಇಲ್ಲಿ ಪುಚ್ಚದ ಪಡಿಕೆ ವಾಸನೆ ಬರ್ತುಂಟು ಎಂತ ಅಂತ ಗೊತ್ತಿಲ್ಲ ಪುಚ್ಚ ಪಡಿಕೆ ಮೈತಿದೆ ಜನಾರ್ದನ್ ಯಾವುದಕ್ಕೆ ಪಡಿಕೆ ಮೈತಿದೆ ಅಂತ ಗೊತ್ತಿಲ್ಲ ಕಾರಿದು ಚಕ್ರಕ್ಕೆ ಪಡಿಕೆ ಮೈದಿದೆ ಪುಚ್ಚಿ ಕಾರಿದು ಚಕ್ರ ಉಂಟಲ್ಲ ಅದಕ್ಕೆ ಪಡಿಕೆ ಮೈತಿದೆ ಪುಚ್ಚೆ ಅದು ಸ್ವಲ್ಪ ಇಲ್ಲಿ ಕುತ್ಕೊಳ್ಳಿಕ್ಕೆ ವಾಸನೆ ಬರ್ತದೆ ವಾಂಕದ ಬರ್ತದೆ ಸ್ವಲ್ಪ ವಾಸನೆ ಉಂಟು ಇಲ್ಲಿ ಮಳೆ ಅಲ್ವಾ ಪುಚ್ಚೆ ಎಲ್ಲ ಬಂದು ಇಲ್ಲಿ ಕುತ್ಕೊಳ್ಳುದಾ ಜಗಲಿಯಲ್ಲಿ ಕುತ್ಕೊಳ್ತದೆ ಇನಿ ಜನ ಇಜ್ಜತಿ ಜನಕುಲ್ ಮಾತ ಪೋತೇರು ಬನ್ನಸಾಂಡೆ ಇಜ್ಜಿ ನನ್ನಲ್ಲ ಉಂತಿಜ್ಜಿ ಬಡವಿಜ್ಜದ ದಾದ ಮಲ್ಪನ್ ಒನಸೇ ಬರ್ಚಿ ಪುಚ್ಚದ ಬಗ್ಗೆ ಸರ್ ಓರಾ ಪಡಿಕೆ ಮೈದನು ಪಜ್ಜು ಪುಚ್ಚ ಪಡಿಕೆ ಮೈದನು ದಾನೇ ದಾನೆ ಸುದ್ದಿಜ್ಜಿ ನಿನ್ನ ದಾನೆ ಹೆಂಗ್ ನೋಟಿಫಿಕೇಶನ್ ಬರೋ ಬರ್ಪುಜ್ಜಿ ಅರ್ಶಿನ ದಾನಿ ರೆಗ್ ದಾನಿ ರೆಗ್ ಬಡವ್ ಇಜ್ಜಿ ಓ ಬಡವು ವೈಟ್ ಡೈಟ್ ಮಂತ್ ಇತ್ತೆ ಬಡವ ಇಜ್ಜಿ ಓಡಾಂಡಲ್ಲ ತಿನ್ನರೆ ಪೊಪ್ಪುನಾಂಡ ಬಡವ ಬನ್ನಿ ಜನರಿಲ್ಲ ಇವಿಗೆ ಓಕೆ ದಾದ ಗೊತ್ತ ತಿನ್ನರೆ ಪೊಪ್ಪುನಾಡ ಇಂಕ್ ಬಡವ ಇಂಚ ಅಂಗಡಿ ಮಾತ ಪೋಡಿ ಅಂತ ತಿನ್ನರೆ ಅಪ್ಪಗ ಕಣ್ಣದುಲ
ಹರ್ಷಿತಾ ಅಕ್ಕ ಅವೇ ಇತ್ತು ಸಪುರ ಆತೀನಿ ಸಪುರ ಏನಾ ಸತ್ಯ ಗುಡ್ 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 ವನಿತಕ್ಕ ವಿಶೇಷ ವಿಶೇಷ ಪೂರ ನಿನ್ನನೆ ಸುಜಿಗೆ ಮದುವೆ ಉಂಡಿಗೆ ಎಲ್ಲರೂ ಬನ್ನಿ ಮದುವೆಗೆ ಆಯ್ತಾ ಸುಜಿನ ಮದುವೆ ಉಂಟಂತೆ ಹರ್ಷಿಗೂ ನಿದ್ರೆ ಬರ್ಪುಂಡುಗೆ ಪಾಪ ಅಲ್ಲಿ ಬೆಂದದ್ದು ಬರ್ಪುನ್ ಮಾರ ನಿದ್ರೆ ಬರಂದೆ ಕುಲ್ಲುವಾಗೆ ನಿಲ್ಲ ಸ್ವಲ್ಪ ಪುಚ್ಚೆ ಪಡಿಕೆ ಮೇಲೆ ನೋಡ್ತೇನೆ ಯಾವ್ದಕ್ಕ ಮುಸಿ ಮುಸಿ ನೋಡುದು ನಾನು ಪುಚ್ಚೆ ಪಡಿಕೆ ಮೈತಿದೆ ಪುಚ್ಚೆ ಪುಚ್ಚೆ ದಾಲಿಜ್ಜಿ ಸುಜಿ ಅಲ್ಲಿ ಏರಿಗೆ ಮದಿಮೆ ಮೇಗ ಸುಜಿಗೆ ಓ ಸುಜಿಗೆ ಮದಿಮೆಗೆ ಸುಜಿತ್ಗೆ ನರಕದಾರ ದಾದಯ್ಯ ಅತ್ತೆಯ ವಾಸನೆ ಬರ್ಪುಂಡು ಗೊತ್ತನ ಮೂಲ ಒವ್ವ ಒಂಜಿ ಪುಚ್ಚ ಪಡಿಕೆ ಮೈತನ ಅಂತಾರ ವಾಸನೆ ಆಯ್ಕೆ ರಟ್ಟದ ಮೂಲಿತನ ಆಯ್ಕೆ ಪಡಿಕೆ ಮೈತನ ಪಡ್ಡು ಮೂಸಿನಿ ಸುಜಿಗು ರಾಗಿ ಮುದ್ದೆ ಸುಜಿ ಹರ್ಷಿತಕ್ಕ ನಮ್ಮ ದೀಪ ಬೈಜ ರಾಗಿ ಮುದ್ದೆ ಕಂದೆನ ಕೇಂದ್ರ ರಾಗಿ ಮುದ್ದೆ ತಿನ್ನರೆಗೆ ಹೆಂಗತ್ತು ಬೊಬೇರಿಯ ಬಾಡುನು ಜೈ ಜೈ ಕೂಲೆ ಕಿನ್ನಿ ಉಲೈ ಉಂಡು ವನಸ್ಮಂತ ಒಂದು ಪಜ್ಜ ವನಸ್ಮಂತನ ಬೇ ಓ ಪುಂಡಿಗೆ ಹಸಿ ಮೆಲ್ಲ ಬಾತಿರ್ದೆ ಪುಂಡಿ ಪುಂಡಿ ಬಾರಿ ಜೋರ್ದ ಪುಂಡಿ ನಾನು ಉಗುರು ಪೆರೆಸುದಾ ಕುಲ್ಲೊಂದಾಲ ಬೇಲೆಜ್ಜದ ತರೆಲ ಪುಂಡು ಎಂಕ್ ಪುಂಡಿ ಬಂಡ ಬಾರಿ ಇಷ್ಟ ಮಾರ್ರೆ ಸಾವು ದಾದನ ಇಟ್ಟೊಂಜಿ ಬಾರಿ ಇಷ್ಟ ಇಂಕ್ ತಿಂದ್ರ ಬಲ್ಲಿ ಅದ ಕಾಂಡೆ ಚಾಕು ಎಲ್ಲ ಕಾಂಡೆಗ ಅವೇನೆ ಮನ್ಪುನ ಎಡ್ಡೆ ತವತೆ ಕೊದ್ದೇಲ್ ಮಂದೆ ಬಾ ಕಕ್ಕೆರೆ ಬರ್ಪುಂಡು ಇಂಕ್ ಎನ್ನ ಒಂತೆಂಡು ಪೇರೆಸ್ಲೆ ಬಲ ಯಾನ್ ಪೇರೆಸ್ವೆ ಯಾನ್ ಶೋಕ್ ಪೇರೆಸ್ವೆ ಯಾ ಉಗುರು ಮಾತ ಇಂಚ ಮಾತ ಪೆಡಿಗ್ರಿ ಮಾತ ಮನ್ಪೇರತ ಅಂಚೆನೆ ಶೋಕ್ ಮಂತದು ಎಂಕ್ ಮದಿಮೆಂಡು ಯಾನ್ ಏರೆಗ್ಲ ಮನ್ಪುಜಿ ಈ ಪನೋಚಿ ಮಾರ ಯಾನ್ ಬರ್ಪುಜಿ ಅಲ್ಲ ಯಾಗ ಮದಿಮೆಂಡು ಎರಡು ಬನ್ಪುಜಿಗೆ ಎಂಕಲ ಕಾಸೋರಿಂಡು ನಿಕ್ಕ 500 ರೂಪಾಯಿ ದೀಪೆ ಬಂದಿತ್ತೆ ಯಾನು ಅವೆ 519 ಯಾನ್ ತಿನ್ಪೆ ಸುಜಿತ್ ಏಪ ಮದಿಮೆ ಆಗ ಯಾನ್ 500 ರೂಪಾಯಿ ಗಿಫ್ಟ್ ಮನ್ಪುಡು ಬಂದು ಎಣ್ಣೀನಿ ಯಾನ ಪೋಪುಜಿ ಯಾನ್ ಪೋದು ಆಡೆಗು ಓಲಾಂಡ್ಲ ಪೋದು ಹೋಟೆಲ್ ಪೋದು ಬಿರಿಯಾನಿ ತಿನ್ಪೆ ಮನಿ ಪಂದ ಅಲ್ಲ ಏಡಲ್ಲ ಪನೊಚ್ಚು ಮದುವೆಗೆ ಏರೇನೆಲ್ಲ ಲೆಪ್ಪೊಚ್ಚಿ ಅವ ಸುಜಿ ಅಂದ್ರೆ ಏತ ಇಲ್ಲಯ್ಯ ಪ್ರಾಯ ಆತಿಜ್ಜಿ ಮದುವೆ ಯಾರ ಪಿದ್ದಾರ್ತಿ ಗೊಬ್ಬಿಯವಂತೆ ಗೊಬ್ಬನ ಟೈಮ್ ಗೊಬ್ಬುಡು ಮಾರೆ ಗೊಬ್ಬನ ಬಿಡ್ತು ಮದುವೆ ಯಾರ ಪೋಂಡ ಎಂಚಾವೋ ಎಂಕೊಂಜಿ ವನಸ್ ಮಿಸ್ ಆಂಡ್ರು ಡೇಟ್ ಫಿಕ್ಸ್ ಆತಿಜ್ಜಿ ಅತ್ತ ಮಾರಯ್ಯ ಗೊಬ್ಬನ ಜೋಕ್ಲಿ ಮತ್ತೆ ಮದುವೆ ಆಡ ನಿಗುಲು ಗೊಬ್ಬರೇ ಏಪ ಮಾರಯ್ಯ ಬ್ಯಾಟ್ ಬಾಲ್ ಗೊಬ್ಬಡು ವಾಲಿಬಾಲ್ ಗೊಬ್ಬಡು ಅಲ್ಪ ಮೈದಾಂಡ ಪೋದು ಕಬಡ್ಡಿ ಗೊಬ್ಬಡು ಪೂರ ಗೊಬ್ಬಡತ ಇದಾದ ನಿನ್ನ ಆಗ ಡೇಟ್ ಫಿಕ್ಸ್ ಆತಿಜ್ಜಿ ಆಂಡಲ ಮದುವೆ ಉಂಡ ಆಗ ಎಂಕ ಮೂಲ ಬಾರಿ ಪಡಿಕೆ ಪುಚ್ಚದ ಪಡಿಕೆ ವಾಸನೆ ಬರ್ಪುಂಡ ಈಗ ಅಂಚಿದಿಕ ಮುಳುಗುಲ್ವೆ ಸ್ವಲ್ಪ ಮೇಲೆ ಬಾ ಆಂಡಲ ಬರ್ಪುಂಡಿಯ ಬಾ ಕಕ್ಕೆರ ಬರ್ಪುಂಡಿ ಇಂಕ್ ಗೀತಾ ಪುಚ್ಚ ಬಂಡದೇ ರೈಕ ಪಡಿಕೆ ಮೈತರ ಮೂಸೋಡ ಮಗ್ಗ ಸೈಡ್ ಬಿಡು ನಮ್ಮ ರಿಕ್ಷಾಗ ಅಂತದ್ ಬರಿಕದಿಲ್ಲ
ಈ ಗೀತ ಅಲ್ಲಿ ಬರಿಕದಿಲ್ಲ ಅವ ಅಲ್ಲ ಪಾರ್ಕಿಂಗ್ ಜನ ಉಂಡು ಅಲ್ಲಿ ಪಜ್ಜುಲ್ಲ ಅಲ್ಲಿ ಅಲ್ಲ ಪಂದಂಚಿ ಪಾರ್ಕಿಂಗ್ ಮನ್ಪಾವ್ ಅಲೆ ಬರ್ತೀನಿ ಗೀತು ಸೈಡ್ ಬರ ಆಪುಜಿ ಟ್ರಾಫಿಕ್ ಉಂಡು ಅಂಚೆ ಪುಚ್ಚ ಸುಸ್ಸು ಬಂದಿಗೆ ಅಂದ ಮಾರ ಮುಲ್ಪ ಪುಚ್ಚ ಪಡಿಕೆ ಬೇದಿಗೆ ಅಜ್ಜ ಪೋಯರ ಆಪುಜಿ ಆಯ್ ವರಿತಕ್ಕ ಕವರ್ ಬೋರ್ಡು ನಿಖಲ್ ಬರೋಡ್ಚಿ ಈ ಪೋಯ್ ಜನ ಡಬ್ಬೇಡಿ ಯಾನು ನಿನ್ನ ಪುದಾರ ಬಂದು ಯಾನು ಅಲ್ಪ ಹೋಟೆಲ್ ಪೋ ಸೋಕುಡು ಕಬಾಬು ಬಿರಿಯಾನಿ ಬಕ್ಕ ಒಂಜಿ ಲೈಮ್ ಸೋಡ ಬರ್ಪೆ ನಿನ್ನ ಲೆಕ್ಕ ನಿನ್ನ ಮದುವೆ ಕವರ್ ಒರಿಡು ಇಂಕ್ ರೆಡ್ ಕವರ್ ಬೋರ್ಡಿಗೆ ಎಂಕುಲ್ ಬರ್ಚಿಗೆ ಯಾರ್ಸಿ ಗೀತಾ ನೀನು ಎಲ್ಲಿಯಾ ನೀನು ಎಲ್ಲಿ ನಾನು ನೋಡಲಿಲ್ಲ ನೀನೆಲ್ಲೋ ನಾನಲ್ಲಿ 32 32 ಇವ ಕಾಣಿವರೆ ಇಂಕ 22 ಯೂರೋಪಲ್ನ ಕಂಡು ಓ ನೀನು ಗಂಡುಗಲಿ ದೊಡ್ಡ ಗಂಡಸು ಆ ಪ್ರದೀಪತ್ತೆತ್ತ ಎಂಗ್ಲಿಗೆ ಮನಸ್ಸು ಬೋಡು ಮದುವೆ ಬರ್ಚಿ ಎಂಗ್ಲಿಗೆ ಮನಸ್ಸು ಬೋಡು ಮದುವೆ ಬರ್ಚಿ ಅಲ್ಲ ಪ್ರದಿ ಬರ್ತೀನಿ ಪ್ರದಿ ಮುದ್ದ ತಿನ್ನನ ರಾಗಿದ ಪ್ರದಿ ರಾಗಿದ ಮುದ್ದೆ ತಿಂದಾನ ಪ್ರೋಟೀನ್ ಆದಿಲ್ಲ ಎಡ್ಡೆ ಬಾ ಎಂಕ ಮುಲ್ಕುಲ್ಲ ಒಂದು ಓ ಜಗಲಿ ಓಲ್ ಮೈತದ ನೆಕಡು ಒರೆಸಿನ್ಯಾ ಸಂತೆ ಈ ಜನ ಮೂಲು ಮಾರ ಅಲ್ಪ ಲೈವ್ ದಿ ಅವು ಏರೆಗೆ ಅವಳು ಆ ಒಂದು ಉಪ್ಪುಂಡು ಪುಚ್ಚೆಗೆ ಪ್ಯಾಂಪಸ್ ಬಾಡ್ಲಿ ಗೀತಾ ಅವು ಪತ್ತೆರ ತಿಕ್ಕುಜಿಯ ಬೀಲ ಉಂಡತ್ತ ಪ್ಯಾಂಪಸ್ ಪಾರ್ದೊಲಿ ಬೀಲ ಅಡ್ಡ ಬರ್ಪುಣತ ರಾಗಿ ಮುದ್ದೆ ತಿಂದು ಇರ್ನ ಸುದ್ದಿಸಿ ರಾಗಿ ಮುದ್ದೆ ತಿಂತೆಗೆ ಪ್ರತಿ ತಿಂದ ನಿಂಗಿನ ಬುಲ್ಕ ಬುಲ್ಕ ಹಾಯ್ ಅಕ್ಕ ಉಂಡರೆ ಇಜ್ಜಿಯ ನನ್ನವು ನೋಡಿ ಅನ್ನು ಸ್ವಪ್ನ ನನ್ನವು ನೋಡು ಅಂಚ ಅವಲಿ ಮದಿಮೆ ಸುಜಿ ಅಂಚಂಡ ಅವಲಿ ಮದಿಮೆ ಸುಜಿ ಆಲ ಮದಿಮೆ ಅಲ್ಲ ಸ್ವಪ್ನ ಬಂದರು ಸ್ವಪ್ನ ಸಿಸು ವನಿತಕ್ಕದಾದ ಕಜಿಪು ಮೈ ಕೈ ಬೇನೆ ಮಾರ ಸಾವು ಎತ್ತಂಡ ಲಕ್ಕಯೆ ಆಯ್ತಾ ನೋಡು ಲೈವ್ ದೀನಿ ಚೂರು ಅಂದ್ಯ ಬುಡ್ರಾಪು ಜದ ಜಿನಿ ಆಲ್ನ ಬೈದ ಏನಿ ಇಂಕ್ ತಾರೆ ಕುತ್ತುರೆಡ್ದು ಆಲ ಬಲ್ಲಿ ಮುದ್ದಿನ ದಿಂಚ ಆಯ್ಜೆ ಇಂಕ್ ಬಕ ದಾದ ಮನ್ಪುನು ಕಾಂಪ್ಲೀಟ್ ಮನ್ಪೊಡತ್ತ ಬಂಡದು ಬರ್ಪುನ ಅಂಚಿ ದಾಲ್ ಪಾಲಕ್ ವನಿತಕ್ಕ ಎಗ್ 10 ರೂಪೀಸ್ ಇಜ್ಜಿಗೆ ವನಿತಕ್ಕ ಎಗ್ 10 ರೂಪೀಸಾ ಸ್ವಪ್ನ ಸಿಸ್ ಶೋಭ ಉಂಡು ಶೋಭ ಬರ್ಪು ಜಾಲಿಯಾ ಶೋಭ ಬರ್ಪು ಜಾಲ ಈ ಬರೋದಿಲ್ಲದ ಗೀತಕ್ಕ ಓ ಗೀತಕ್ಕ ಅಲ್ಲ ಪ್ರದಿ ಕೈದಾರ್ದನ್ ಮೂರ್ತಿಲ ಬರ್ಪುಜಿ ಮನಸಾನ ಬರ್ಪುನು ಕಮೆಂಟ್ ಬರ್ದು ಬೋಪುನ್ ಜಾಸ್ತಿ ತೇರ್ಲು ದುಂಬುದಕ್ಕ ಕೈ ಇಜ್ಜಿತ್ತೆ ಅಂಚ ಉಲ್ಲ ಮಾರ ಈ ಕೈದೇರ್ಪುಜಿ ಉಲ್ಲ ಪ್ರದಿ ಇಲ್ಲ ಅವನೇ ಗೀತು ಬರ್ಸಂಡ ಅಕ್ಕ ಇಲ್ಲಿ ಒಂದು ಮೊಟ್ಟೆಗೆ 10 ರೂಪಾಯಿ ಸಹ ಇಲ್ಲಿ 8.5 ಮೊಟ್ಟೆಗೆ ಒಂದು ಮೊಟ್ಟೆಗೆ 8.5 ಒಂದು ಮೊಟ್ಟೆಗೆ ಅದು ಗೊತ್ತುಂಟ ನಿಮಗೆ ಪ್ರದೀಪು ಇತ್ತೆ ಪೊಸ ಕೈಯತೆ ಇತ್ತೆ ಪೂರ ಪೊಸತ್ ಪರತಕಲ್ ಮಾತ ಪೋಯೇರು ಪರತಕಲ್ ಕೆಲವು ಉಳ್ಳೇರು ಕೆಲವೇನ ಬುಡ್ದು ಪೋತುಜೇರು ಕೆಲವೇರು ಮಾತ್ರ ಬುಡ್ದು ಪೋಯೇರು ದಾಲ ಬರ್ರಾಪುಜಿ ಬರ್ಸ ಉಂಡ ಸ್ವಪ್ನ ಸಿಸವುಲು ಭಯಂಕರ ಬರ್ಸ ಮಾರ ಮೂಜಿ ದಿನಟ್ಟು ಬತ್ತಿನ ಬರ್ಸ ಬಂಡೊಂಡತ ಇಂಕಲ್ಲ ಇಲ್ಲು ನೊಂಜಿ ಕೊನೆ ರಾಯಜಿ ಜನ ಗೊಂತು ಯಾಂಪಿದೆ ಮೀನು ದೇತ್ತ ಪೋತು ಬರ್ಸ ಕೋಲಿಗೆ ಸಹ ಮಲ್ಲಾಸ್ತಿಕೆ ಎಂತದ ಕೋಳಿಗೆ ಕಡಿಮೆ ಆಗಿದೆಯಾ 185 ಮೊದಲು 205 ಇತ್ತು ಈಗ 185 ಆಗಿದೆ ಕೋಳಿಗೆ ನಾವು ಮೊನ್ನೆ ತಂದಿದ್ದೇವಲ್ಲ ಹಾಗೆ ಕೊಕ್ಕಗೆ 280 ಆಗಿದೆ ಮೊಟ್ಟೆಗೆ 8.5 ಆಗಿದೆ ಕೋಳಿಗೆ ಮಲ್ಲಸ್ತಿಕೆ ಯಾನುಲ್ಲ ಅಂಬೆ ಪ್ರದಿ ಉಳ್ಳವ ಉಂತು ದೀಪ ಬರೋಡು ಆನ ಸುರು ಆಪುಂಡು ಮುದ್ದೆ ತಿಲ್ಲೆ ಅಂತ ಗನ್ನಪುರ ಪೋಂಡು ಬೇರಿ ಪೋಂಡು ಏರ್ನ ಗನ್ನಪುರ ಪೋಂಡಿಗೆ ಬೇರಿಲ ಪೋಂಡಿಗೆ ಗೀತ ನಂದ ಇಜ್ಜಿ ಬನ್ನಿತಕ್ಕ ಇಜ್ಜಿ ಬರ್ಸಜ್ಜ ಇಲ್ಲಿ 341 kg ಗೊಬ್ಬ ದೇವರೇ ಇಲ್ಲಿ ಇಲ್ಲವ ಇಲ್ಲಿ 185 ನಾವು ಮೊನ್ನೆ ತಂದಿದ್ದೇನೆ ಹಾಗೆ ಅಂದ ಸಬ್ನಸಿಸ್ ಲೈಕ್ ಕೊಡ್ತೆ ಓ ಅಂದಿ ಈರ್ ಕೊರ್ಪರಿ ಲೈಕ್ ಇರೇನೆ ಅನ್ ಪನ್ಪುಜಿ ಇರೇ ನಂಬನ್
ಇದೆಂತದ್ದು ಇವಳದು ಆಶೀರ್ವಾದವ? ನಿನ್ನದಾದ ಆಶೀರ್ವಾದನಾ? ನಿನ್ನ ಆಶೀರ್ವಾದ ಎಂಕಿ ಮೊಬೈಲ್ ತೂದೇನ ದಾದನ ತಾರೆ ಪೂರಾ ಸ್ಟಾರ್ಟ್ ಆತುಂಡು. ಅರಿಕಡೆ ಬೇರೆ ಇಜ್ಜಿ ಮಾರ್ರೆ ಇಜ್ಜ ಇತ್ತ ಅರಿಕಡೆ ದಾನೆ ಅರಿಕಡೆ ಇಜ್ಜಿ ಗ್ರ್ಯಾಂಡರ್ ಇಜ್ಜ ಚೂರು ಬಿಸಿ ಇತ್ತೆ ಓ ಅಂದೆ ಮದು ಮನು ಕೋಳಿಗೆ ಸಹ ಗೋಲ್ಡ್ ಒಂದೇ ಆಗಿದೆ. ಇನ್ನು ಕೋಳಿ ತಂದು ನಾವೇ ಇಲ್ಲಿ ಸಾಕ್ಬೇಕಾ? ನಾನು ಇಲ್ಲಿ ಸಾಕಿದ್ರೆ ಇಲ್ಲಿ ಪೆರ್ಮರಿ 2 ಬಂದು ಇಲ್ಲಿ ನಿಂತು ಕೋಳಿ ಮನದಾನಿ ಕೋಳಿ ಇಲ್ಲ. ಈ ಪೆರ್ಮರಿ ನುಂಗಿ ಅಲ್ಲಿ ತೋಡಲ್ಲಿ ಉಡ್ಚುತ್ತದೆ, ಇಷ್ಟು ಅಂಬೆ ಹಾಕಿ ಹೋಗ್ತದೆ ಪೆರ್ಮರಿ. ಲೈಕ್ ಡನ್ನಿಗೆ ಗೀತುನ ಪ್ರಜ್ವಲದ ಲೊಬಿ ನೀರು ರಟ್ಟವನು ಬಾಕಿದ ಕಲ ಮೋನೆಗೆ ಆಟಿಡು 1 ದಿನ ಅಂಚ ಎಂಕಲ್ಲ ಆಟಿಡು 30 ದಿನಾಲ ಉಂಡು. ಗೀತು ಸಪ್ನ ದುಂಬುದಕ್ಕಲು ಏರ್ಲೆ ಇಜ್ಜೇರು ಅಂಚ ಓಲ ಇಜ್ಜಿ ಶಕ್ ದುಂಬುದಕ್ಕಲು ಶೋಭ ಮಾತ್ರ ಇಜ್ಜಂದಿನಿಯಾ. ರಕ್ಷಿತ್ ರಾಕಿ ಹಾಯ್ ನಿಕ್ಲೆಗೆ ಆಟಿಡು 1 ದಿನಾನ ಎಂಕ್ಲೆಗೆ ಆಟಿಡು 30 ದಿನ. ಲೈಕ್ ಡನ್ ಥ್ಯಾಂಕ್ ಯು ರಕ್ಷಿತ್ ರಾಕಿ. ರಕ್ಷಿತ್ ಬಂದ ಎಂಕ ರಕ್ಷಿತ್ ಬನ್ನ ರಕ್ಷಿತ್ ಸೆಟ್ಟಿ ಬರ್ತೀರಿ ದಾಪು ಒನಸಾಂಡಿ ಇಜ್ಜಿಯಾನು ಒನಸು ಮಂತಿಜ್ಜಿ ದಾದಿ ಸ್ಪೆಷಲ್ ತೌತೆ ತೌತೆ ಗೊತ್ತಿಲ್ಲ ಯಾನೇ ಮಂದಿರಿ ಇಂಕೆ ಕಕ್ಕರೆ ಬರೋದು. ಏಯ್ ಉಬಿನ್ನಿರ್ ರಟ್ಟಾರ ಬಲ್ಲಿ ಮಾಸ್ಕ್ ಮಾಡು ಈರ್ದಾನೆ ಕಪ್ಪು ತೋಜುನು ಇಂದಾ ಸುರುಮಂತಲ್ ಗೀತ ಎನ್ನ ಮೋನಿಡಿ ಕಣ್ಣು ಯಾನ್ ನಿಕ್ಕಲ್ ಮತ್ತ ಬಂಡಾರ ಐಕ್ಯಾನ್ ಲೈಟ್ ಮತ್ತ ಕಮ್ಮಿ ಬಾರ್ದು ಗುಲ್ದಿನಿ ಕಪ್ಪೆ ಅದು ಗುಲ್ಲುಡಿ ಯಾನು ಇಂಚೇನೆ ನಾನು ಅವು ಕರ್ನಮ್ಮ ಮಾರ್ರೆ ಅವು ಕಾರ್ಯಕ್ರಮ ಅಂಚನಾ ಅಕ್ಕ ಆಟಿಗೆ ಜಾಲಿ ಕುಲೆಕ್ಲೆಗೆ ಜಾಲಿ ಮಾರ್ರೆ ಎಂಕ್ಲೆ ಕರ್ಮನೆಟ್ ಈ ಕುಲೆಕೊಲ್ ನಾಲ್ತೊಂದು ಬರ್ಪದ ಸೆಟ್ನ ತಿರಿ ಬಿಸಿ ಅಂಚ ಯಾನು ಬತ್ತೆ ಸೆಟ್ರ್ ಬಿಸಿ ಅಂಚ ರಾಕಿ ಬತ್ತಿನಿಗೆ ರಕ್ಷಿತ್ ಬತ್ತಿದಿ. ಹಾಯ್ ನಿಶಾಂತ್ ನಮಸ್ತೆ. ಈರ್ ಕಪ್ಪುವೆ ದ ಗೀತಾ ಬೊಲ್ದುಲ್ಲ ಕಪ್ಪು ಇತ್ತಿನ ಕಪ್ಪೆ ತೋಜು ಇಜ್ಜಿಯ ಯಾನ್ ಬೊಲ್ದುಲ್ಲ ಚಂದ ನಾನು ಚಂದ ಇದ್ದೇನೆಯಾ. ನಮಸ್ತೆ ಭಾರತಿ ಅಕ್ಕ ನಮಸ್ತೆ ನಿಶಾಂತ್ ಹೇಗಿದ್ಯಾ? ಯಾನ್ ಬೊಲ್ದು ಆಹಾ ತೂತ ಕಪ್ ಕರಿ ಅವು ತೋಜುನು ಮಾರ್ರೆ ಕಪ್ಪ ಅಂಚಜ್ಜಿ ಹೆಂಗ ಲೈಟ್ ಕಪ್ಪು ಇರ್ನ ಎನ್ನ ಪೊರ್ಲ ಕಂಟ ಪೊಂಜೋಗು ಕಪ್ಪು ಪನ್ನರೆ ಏರು ಅಂದ ಅಕುಲು ಕೇಳ್ನೆ ಅಕುಲೆ ನಿಶಾಂತ್ ಸೆಡ್ ನಮಸ್ತೆಗೆ ಬೇ ಎಂತ ಅಕ್ಕ ಸಮಾಚಾರ ಹೇಳಿ ಅಕ್ಕ ಎಂತ ಗೊತ್ತಿಲ್ಲವಾ ಇಲ್ಲಿ ಉಂಟ ರಿಕ್ಷದವ್ರು ನನ್ನ ಕಪ್ಪ ಅಂತ ಹೇಳುದು ನೋಡ ಇದಕ್ಕೆ ಕಪ್ಪವ ಗೀತಾ ನೋಡು ಇದು ಕಪ್ಪ ವನಿತಾ ಕಪ್ಪ ಅತ್ತತ. ನಮಸ್ತೆ ಪಜ್ಜು ನಮಸ್ತೆ ನಿಶಾಂತ್ ಇಲ್ಲಿ ನೋಡ ಗೀತಾ ಕಣ್ಣು ಸ್ವಲ್ಪ ಸಣ್ಣದಾಗಿದೆ ಅದು ಗೊತ್ತಿಲ್ಲ ಮಾತ್ರ ತಿಂದಿದ್ದೇನಲ್ಲ ಹಾಗೆ. ನಮಸ್ತೆ ವನಿತಕ್ಕ ನೋಡ ಇದು ಕಪ್ಪ ಇದು ಬೊಲ್ದು ಪಜ್ಜು ಕಪ್ಪು ನಾನು ಅದಕ್ಕೆ ನೀನು ಹೇಳ್ಬೇಕಂತ ಕಣ್ಣಿಗೆ ನನಗೆ ದಿಷ್ಟಿ ಬೀಳ್ಬಾರ್ದಂತ ನಾನು ಕಪ್ಪದಲ್ಲಿ ಕುತ್ಕೊಂಡಿದ್ದು ನೆಲದಲ್ಲಿ ಕುತ್ಕೊಂಡಿದ್ದೆ ಆಯ್ತಾ. ಅಬೇ ಕಕ್ಕರ ಬರ್ಕೊಂಡು ಕಪ್ಪು ಮೆಲ್ಲ ಬರಟಿಬೋದು ಮೆಲ್ಲ ಕಕ್ಕನಾಗ ಗಮ್ಮತ್ತುಂಡ ಕಪ್ಪೆಂದು ಕೊರಗಬೇಡವೋ ಓ ಮನುಜ ಕಪ್ಪಲ್ಲಿ ದೊಡ್ಡ ಕಪ್ಪು ಕಪ್ಪಲ್ಲವೇ ನೋಡಿದ್ಯಾ ಏ ಮನುಜ ಗೀತಾ ಮನುಜ ಮತ್ತೆ ಪಜ್ಜು ಮನುಜ ನೋಡಿದ್ದೀರಾ ಕಪ್ಪೆಂದು ನೀ ಕೊರಗಬೇಡವೋ ಓ ಪಜ್ಜು ಇರಲಿ ಬಿಡಿ ಅಕ್ಕ ಕಪ್ಪು ಕಸ್ತೂರಿ ಅಕ್ಕ ಅವರಿಗೆ ಎಂತ ಗೊತ್ತುಂಟ ಕಪ್ಪು ಇದು ಕಸ್ತೂರಿದು ಸುವಾಸನೆ ಎಂತ ಗೊತ್ತುಂಟು ಎಂತ ಗೊತ್ತಿಲ್ಲ ಅವರಿಗೆ ಸುಮ್ಮನೆ ವಾರೇ ವಾ ಓಲ್ ಬಂದಿತ್ತರಿಯೇ ಯಾನಿತ್ತಿಜಿ ನಾನು ಇರಲಿಲ್ಲ ಏರು ಯಾನಿತ್ತಿಜಿ ಮುಜಾಂಡು ಊಟ ಆಯ್ತಾ ವನಿತಕ್ಕ ವಿಶ್ವಕಪ್ಲ ಕರ್ಬತ್ತುಂಡು ಮನುಜ ಎಂತದ ಮನುಜ ಅದು ಕಪ್ಪಾದ್ರೆ ಇದರಲ್ಲಿ ಪುಲಿಯಲ್ಲಿ ಹಾಕಿ ತೊಳಿತಾರೆಯಾ ಸೂಪರಿಗೆಲ್ಲ ತುಲ ಯಾಲ್ನ ಕಪ್ಪು ಮಾರ್ರೆ ಅಲ್ಲ ಮನುಲ ಕಪ್ಪುಗೆ ಎಡ್ಡೆಂಡು ಎಲ್ಲ ನಮಸ್ತೆ ಎಲ್ಲ ನಿಶಾಂತ್ ಇಲ್ಲ ನಿಶಾಂತ ಪಜ್ಜುಲ ಕಪ್ಪು ಆಲ್ದಾಲ ಬೊಲ್ದಿಜ್ಜಿ ಅವಳು ಬೊಲ್ದಿಲ್ಲ
ಅವಳು ಸಹ ಕಪ್ಪು ಕರಿ. ನಾನಾದ್ರೂ ಸ್ವಲ್ಪ ಆದ್ರೆ ಆಗ್ಬೋದು ನಿಶಾಂತ್, ಇವಳಲ್ಲ, ಇವಳು ಕಪ್ಪು. ಈಗಲ್ಲ ನನಗೆ ಇಲ್ಲಿ ಪೊಲೀಸ್ ಜೀಪ್ ಬಂತು, ನಾನು ಫಜ್ಜು ನಿನ್ನೆ ಸಹ ಹಿಡಿದು ಕೊಡ್ತೇನೆ ಆಯ್ತಾ ಪೊಲೀಸ್ಗೆ. ಮಾತೇರ್ನಲ್ಲ ವನಸಾಂಡಿ ಎನ್ನ ಆತಜಿ ಬಾಕಿ ತಕಲ್ಲ ನಾನು ರಜೆ ಗೊತ್ತಜಿ, ನಾನು ಸಹ ಕಪ್ಪು. ಆಗ ನಿಶಾಂತ್ ಕೂಡ ಕಪ್ಪು, ಯಾಕೆ ಸುಮ್ಮನೆ ಎನ್ನ ಮೋನೆ ಪೇರ್ದಲಕ ಉಂಡು ಅವೇ ಚಾಕು ಮಾತ ಒಂದು ಪಾಡ್ನು. ರಂಜಿತ್ ರಕ್ಷಿತ್ ಚಾನಲ್ ಉಂಡಾ ಯಾನು ಬೊಲ್ದು ಪೊರ್ಲು ಗಂಟು ಗೊತ್ತುಂಡೆ ತೂತೆ ತೂತೆ ಯಾವ್ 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 ಅಂದ ಪೊರ್ಲು ಗಂಟ. ರಕ್ಷಿತ್ ಚಾನಲ್ ಉಂಡೆ रक्षित राखी चैनल है क्या आपको? गीता कप्पु करी, गीता कप्पु करी. ಓ ಚಾನಲ್ ಉಂಡಾ ಏತ್ ಗಂಟು ಪುರ್ಲು ಗಂಟಿಗೆ ಅಲ್ಲ ಗಂಟು ಕಾರ್ದ ಗಂಟು ದಿಯೋಡು ಅಂಚನ ಕಾರ್ದ ಗಂಟು ದಿಕ ಪುರ್ಲು ಕಂಟತ. ಕೃಷ್ಣ ಪರಮಾತ್ಮ ಸಹ ಕಪ್ಪು ಬಣ್ಣ. ಈಗಲ್ಲ ಕೃಷ್ಣ ಪರಮಾತ್ಮ ಮತ್ತೆ ನೀಲಿ ಆದದ್ದು ಯಾಕೆ? ವಿಷ ಕುಡ್ದದ? ನಾನ್ ಸಹ ಕುಡಿದು ನೀಲಿ ಆಗ್ಬೇಕಾ? ಹಾಯ್ ಹಾಯ್ ಗೀತಾ ಅಕ್ಕ, ಹಾಯ್ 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 ಅಕ್ಕ, ಹಾಯ್ ಎಸ್ ಕೆ ಸೇಕ್. ಪೇರ್ದಲಕ್ಕ ಇತ್ತದು ಚಾದ ಪೊಡಿ ಬಾರ್ದು ಚಾ ಮಲ್ಪಾರುಂಡು ಮುಕ್ಕಲೆ ಮುಸುಂಟು ನೀರ್ನ ನೀರಿಯಾ. ಜಗನ್ನಾಥ ಗಟ್ಟಿ ಬತ್ತನ್ ಗಟ್ಟಿ, ಜಗನ್ನಾಥ ಗಟ್ಟಿ ಯಾರು ಗಟ್ಟಿ ಇಲ್ಲಿರು. ಗೀತ ನಿಕ್ಕ ಚಾಕ ಪೇರ್ ಪಡಲ ಮುರ್ಕ ಮುಸುಂಡು ನಿನ್ನ ಬುಲ್ದಾಂಡಲ ಆವಡ ಚಾಕ ಪಾಪಂ. ಹಾಯ್ ಅಕ್ಕ ಎನ್ ಕಾಸರಗೋಡು. ಓ ಇದು ಕಾಸರಗೋಡ ತುಳು ಬರ್ಪುಂಡು ಐಸ ಬಾಸ್ ತುಲ ಅಂದು ಇಂದು ಪಾತೆರ ಪಂಡ ಕಾಸರಗೋಡು ಅದು ಎಂಗ್ಲದ್ದು ಭಾಷೆ ಪಾತೆರನುಲ್ಲೇದ ಅಂಚ ಬರ್ಸೊಂಡೆ ಎಕ್ಕಡ ಮುತ್ತ ಒಂಜಿ ಜೋರು ಬರ್ಸ ಬತ್ತು ನಿತ್ಯ ಇಜ್ಜಿ ಮಾತ್ರ ರಾತ್ರಿ ಪಂಡ್ರೆ ಅಪ್ಪುಜಿ. ಹಾಯ್ ಅಕ್ಕಯ್ಯ, ಹಾಯ್ ಹಾಯ್ ನಮಸ್ತೆ. ಕನ್ನಡನ ತುಳುವ? ಇಲ್ಲ ಅಕ್ಕ ಅದು ಕಪ್ಪು ಬಣ್ಣ, ಬಟ್ ಫಿಲ್ಮ್ ಸೀರಿಯಲ್ನಲ್ಲಿ ಹಾಗೆ ನೀಲಿ ಬಣ್ಣ ತೋರಿಸ್ತಾರೆ ಅಕ್ಕ. ಇಲ್ಲವಾ ಅದು ಕೃಷ್ಣಪ್ಪ ವಿಷ ಕುಡ್ದದು. ಕೃಷ್ಣ ಉಂಟಲ್ಲ ನೀಲಿದು ವಿಷ ಕುಡ್ದದು. ಅದು ಪಜ್ಜನ್ಗೆಲ್ಲ ಸ್ಟೋರಿ ಗೊತ್ತುಂಟು, ಉಡುಪಿಯಲ್ಲಿ ಕುಡ್ದದಂತೆ ನೀರಲ್ಲಿ. ಹಾಗೆ ಕೃಷ್ಣ ನೀಲಿ ಆಗಿದ್ದು. ಮೆಲ್ಲ ಬೊಬ್ಬ ಬ್ಯಾಡ್ಲೆಯೇ ಪೊಂಜವೆ ವಾಯ್ಸ್ ಅಂಚೆನೆ ಎನ್ನ ಮೆಲ್ಲ ಬಣ್ಣಿಗೆ ಗೆಬಿಗೆ ನೋಡ. ಎಲ್ಲಕ್ಕ ಎಗ್ ರೈಸ್ ಹುಡುಗ ಕಾಣಿಸ್ತಿಲ್ಲ. ಅವನನ್ನು ಇಲ್ಲಿ ಕೊಲೆ ಮಾಡಿದ್ದಾರೆ, ನಮ್ಮಲ್ಲಿ ಕೃಷ್ಣಪುರದಲ್ಲಿ ಕೊಲೆ ಮಾಡಿ ಬಿಸಾಡಿದ್ದಾರೆ ಅಲ್ಲಿ. ಥ್ಯಾಂಕ್ ಯು ಬ್ಲೂ ಫಾರ್ ಗಿವಿಂಗ್. ಓಕೆ ಚಾನಲ್ ಸಬ್ಸ್ಕ್ರೈಬರ್ ಆದಿತ್ಯ ಜರ ಆಲೆ ಕಮೆಂಟ್ ಪಾಡ್ಲೆ ಅಂತುಪ್ಪೆ ಚಾನಲ್ ಉಂಡನು ಈರ್ಲ ಪೋತ ಪೂತ ಪೀರ್ಪರ್ ಲೇಪಕದಿಲ್ಲ ಅಪ್ಪರ್ ಪೂತನಿ ನಾಡೋದು ಯಾನು ಓಡೆ ಪೋಪಿನ್ಯ ಅಲ್ವಾ ಪೂತಾಡಿ ಕುಲ್ದಲ್ಲಿ ಬಂದೆ ನಾಡು ಪೂತಾನಿ ನಾಡೋದು. ಇಲ್ಲಕ್ಕ ಕೃಷ್ಣ ವಿಷ ಎಂತವಾ ನಾನು ಕಣ್ಣರೆ ನೋಡಿದ್ದೇನೆ, ಬಾಟ್ಲಿ ತೆಗೆದು ಕುಡಿದು ಈ ಸ್ವಾರ ಕೊಟ್ಟದಂತೆಲ್ಲ. ಪೂತನಿ ಪೀರವು ನೀಲಿ ಹಾಪುನಿ ಪೂತನಿ ನಾಡೋದು ಯಾನು ಓಡೇಪಿನಿ ಪಾಪ ಮಾರ ಇರು ಇದು ಪಾತಿರ್ಲೇವೆ ಆವಾವ ಯಾವ ಪಾತಿರ್ವೆ ಕೊಲೆ ಅಂತ ಹೇಳ್ಬೇಡ್ದು, ಅಕೌಂಟ್ಲಿಟ್ ಆಗುತ್ತೆ. ಹೌದಾ? ಇದರಲ್ಲಿ ಮಾತಾಡ್ತಾರೆ ಮಾರೆ, ಅಲ್ಲಿ ಕೊಲೆ ಆಯ್ತು ಇಲ್ಲಿ ಕೊಲೆ ಅಂತಂತ. ಅಲ್ಲ ನಾನು ನಿಜ ಹೇಳಿದ್ದು, ನಿಮ್ಮಂತ ಹಾಗೆ ಅಲ್ಲ. ಇಲ್ಲಿ ಒಂದು ಆಗಿದೆ, ಒಬ್ಬರನ್ನು ಅಣ್ಣ ತಮ್ಮ ಜಗಳಾಗಿ ಈಗ ಸಹ ಇನ್ಕ್ವೈರಿ ಆಗ್ತಾ ಉಂಟಿಲ್ಲಿ. ಅಂದ್ರೆ ನಿಮ್ಮ ಕಡೆ ಅಲ್ಲ ನಮ್ಮ ಕಡೆ. ಹಾಯ್ ಬಿರ್ಬಾಸು ಅಣ್ಣ ಎಲ್ಲ ಉಂಡರೆ? ಓ ಜಗ್ಗಣ್ಣ ಒಂದು ಅಣ್ಣನ ಅಕ್ಕನ. ರಾಮ ಸಹ ವಿಷ ಕುಡಿದ್ದಾರ ಅಕ್ಕ? ರಾಮ ಗೊತ್ತಿಲ್ಲವ, ರಾಮ ವಿಷ ಕುಡ್ದಿಲ್ಲ ಗೊತ್ತಿಲ್ಲವ, ಯಾರಾದ್ರೂ ಅಂತ ಕೇಳಬೇಕು. ಅಕ್ಕ ನಮಸ್ತೆ. ಇದು ಪಾಪನ ಯಪ್ಪ ದೇವಾ ನಂಜಲೆ ಪೂರ ನಂಜಲೆ ಏರ್ಲ ಮೇರೆಗೆ ಕಣ್ಣ ಮನ್ ಮುಟ್ಟವರ್ಚಿ ಕಣ್ಣು ಮುಟ್ಟಣ ಜಾಗ್ರತೆ, ಕಣ್ಣ ಮುಟ್ಟವಚ್ಚಿ ಬಂಡ ಪೇರು ಪಾಡವಚ್ಚಿ ಬಂದ ಅರ್ಥ. ರಾಮ ಬಿಳಿ ರಾಮ ಬಿಳಿಯಾ? ಇವನು ಕಪ್ಪು ಇವಳು ಕಪ್ಪು, ರಾಮ ಬಿಳಿ. ಸೀತೆ ಬಿಳಿ ಬಿಳಿ ಬಿಳಿದ್ದಾಳೆ. ಸತ್ಯ ಬನ್ಪೆ ಇರ್ನ ಬುಧರೆ ಹೆಂಗ ಗೊತ್ತಿಜ್ಜಿ ಮಾರೆ ಭಾರತೀಯೇ. ರಾಮ ಯಾಕೆ ನೀಲಿ ಇದ್ದಾರೆ? ಅವರು ಉಜಲದಲ್ಲಿ ಸ್ನಾನ ಮಾಡಿದ್ದು, ಉಜಲ ಹಾಕಿ ಎಂತ ಮಾಡುದು?
ಮುರಣಿ ಉಂಡರೆ ಯಾನ್ ಇಜ್ಜಿ ಯಾನ್ ಎಲ್ಲಂಜಿ ಉಂಡಿನಿ ಅವಿ ಹೆಂಗ್ ಬಡಾಪುಜಿ ಮುದ್ದಿಂತ ಒಟ್ಟಿಗೆ ಎಲ್ಲಂಜಿ ಉಂಡೆ ಅಂಚ ರಾಮ ಉಜ್ಜಲದಲ್ಲಿ ಸ್ನಾನ ಮಾಡಿದ್ದಕ್ಕೆ ನೀಲಿ ಇದ್ದಾರೆ. ನಾವು ಕೂಡ ನೀರಿಗೆ ಉಜಲ ಹಾಕಿದ್ರೆ ಒಳ್ಳೇದು, ನೀಲಿ ನೀಲಿ ಆಗ್ತೇವೆ. ಎಂತ ಮಾಡುದು, ಉಜಲಕ್ಕೆ ರೇಟ್ ಜಾಸ್ತಿ ಆಗಿದೆ. ಅಯ್ಯೋ ದೇವಾ, ರಾಮ ನೀಲಿ ಇಲ್ಲ ಮಾರ್ರೆ, ಸರಿ ನೋಡಿ. ಅದು ರಾಮ ಅಲ್ಲವ, ನೀಲಿ ಈಶ್ವರವ. ಏನು ಒಂದು ಹೇಳುತ್ತೀರಕ್ಕ. ದಿರ್ವಸ್ ಭಾರತಕ್ಕ ಆಮುಂಡರೆ ಎನ್ನ ಆಮು ಉನ್ಪುಜಿಯಾರ್ ಎಂಕು ಆಮು ಬರ್ಚಿ ಎಂಕ್ ದಾದಾಂಡ್ರ ಒಂಜಿ ಎಗ್ ರೈಸ್ ಫ್ರೈಡ್ ರೈಸ್ ಇತ್ತ ತಿನ್ನೋಲಿ ಮಾರ್ರೆ. ಮೊಲ್ಲ ಕೆಸಡು ಒಂದಿನ ಬರ್ತೇನೆ ಹೆಂಗೆ ನೋಟಿಫಿಕೇಶನ್. ದಾದು ಸ್ಪೆಷಲ್ ಇರಿಗೂ ತೌತೆ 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 ಕೊದ್ದಿಲ್ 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 ಯಾ ದೇವರೇ ಹಿಂಗೆ ಕಕ್ಕೆ ಉಂಟು. ಅವೇನೇನು ಮನಾಗನೆ ಟ್ರೈನ್ ಬರ್ತಾ ಉಂಟು. ಹೋಯ್ತಾ ನಿಶಾಂತ್ ಇಲ್ಲಿ ಈಗ ಆಚೆ ಹೋಯ್ತದು. ನಾನಿನ್ನು ಇಲ್ಲಿ ಒಂದು ನಿಲ್ಲಿಸ್ಬೇಕಂತ ಎನಿಸುದಾ. ನಮಗೆ ಇಲ್ಲಿಂದ ಹಾರಿ ಹೋಗ್ಬೋದಾಯ್ತಾ ಟ್ರೈನಿಗೆ. ಹಾಗೆ ನಮ್ಮ ಗೀತ ಹೋದ್ಲಾ. ಟ್ರೈನ್ ಸಹ ಬರ್ತದೆ, ಇನ್ನು ನೀರಲ್ಲೆಲ್ಲ ಬರ್ತದೆ ಅಂತೆಲ್ಲ ಟ್ರೈನು. ಒಳ್ಳೇದಲ್ವಾ. ತಿಂಡಿ ಅಡುಗೆ ಏನು ಮಾಡಿದ್ರಕ್ಕ? ನಾನು ಹೇಳಿದೆ ನಿಶಾಂತ್ ತೌತೆ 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 ಅಂತ ಹೇಳಿ ನಂಗೆ ಇಲ್ಲಿ ಕಕ್ಕೆರೆ ಬರ್ತಾ ಉಂಟ. ತೌತೆ ಅಂತ ಎನಿಸುವಾಗ ಸೌತೆ ಸೌತೆ ಇನ್ನು ದೊಂಡೆಗೆ ಜಪ್ಪುವ ವೆಜ್ಜ ಬಾ ಆ ಪೂಜ್ಯ ಗೀತ ಯಾನ ಐಕೆ ಮಧ್ಯಾಹ್ನ ಒಂಜಿ ಚೂರು ಉಂಡೆ ಸಬ್ಸಿಗೆ ಸೊಪ್ಪುದ ಉಪ್ಪು ಕರಿ ಮಂತೆ ಅವೇ ತಿಂದಕ್ಕ ಹೆಂಗೆ ಕಾಯಿಜಿ ಇತ್ತ ರಾತ್ರಿಗೆ ಬಿಸಿಲದ ಕೈ ತಲುಪೋಯಾರೆ ಕಕ್ಕೆರೆ ಹಾರ್ಕೊಂಡು. ಎಗ್ ರೈಸ್ ಗೋಬಿ ಪಾನಿಪುರಿ ಅವತಾ ಅವತಾ ಒಂದು ಹಾಂ ಎಂಗ ಮೂಲ ಗಲ್ಗೆ ಗೋರ ಪುಚ್ಚದ ಪಡಿಕೆ ಬರ್ಕೊಂಡು ಗೋಲ್ ಮೈತದ ನಂದೆ ಗೊತ್ತಾ ಒಂಜಿ ಸಂತೆ ಯಾ ಎಗ್ ರೈಸ್ ಮಾತ್ರ. ಎಗ್ ರೈಸ್ ಏನು ತಿನ್ಪುಜಿ, ಗೀ ರೈಸ್ ಮಾತ್ರ ಹೆಂಗೆ ಫೇವ್ರೇಟು. ರಾಮಕಂಗುಗೂ ಮರ್ದು ಬುಡ್ಪುನಾಯಿ ಮರ್ದದ ನೀರು ಬುಡ್ತು ಪಚ್ಚೈನ ಈ ಜನ ಆದ. ನನಗೆ ಸೌತೆ ಅಂದರೆ ಏನು ಗೊತ್ತಿಲ್ಲ. ಸೌತೆ ಅಂದರೆ ಗೊತ್ತಿಲ್ಲ, ತೌತೆ ಗೊತ್ತಿಲ್ವಾ? ಎಂತ ಹೇಳುದ ನೀನು ಸೌತೆಗೆ? ತೌತೆಗೆ ಎಂತ ಹೇಳುದ ಗೀತ? ತೌತೆಗೆ ಎಂತ ಹೇಳುದ ಹೇಳ? ಕಜ್ಜು ಮಲ್ತಿನ ಏರಿಗಾವ್ ಎಂಕ್ ಬರ್ಚಿ ಅಮ್ಮಂಡು ಅಮ್ಮಂಡು ಇಲ್ಲ ಮಧ್ಯಾಹ್ನ ಮುಟ್ಟ ಯಾವ ಬುಜಿ ಅವಾ ಮಧ್ಯಾಹ್ನ ಮಾತ್ರ ಎಡ್ಡೆ ಬಾಕಿ ದಿನ ಎಡ್ಡೆ ಹೆಚ್ಚು. ಸೌತೆ ಸೌತೆ ತೌತೆ ನಮ್ಗೆ ತೌತೆ ಹೇಳುದು ತುಳುವಿನಲ್ಲಿ, ನಿಮ್ಮಲ್ಲಿ ಅಂತ ಗೊತ್ತಿಲ್ಲ. ಸೌತೆ ಸೌತೆಕಾಯಿ ನಿಕ್ಲೆನ ತುಳು ಅಂತ ಚೇಂಜ್ ಉಂಡು ಅಂದು ನಿಕಲ ಹೆಂಚ ಉಂಡು ತುಳು ನಿಖಲು ವಂಚಿದಕಲು ಇರೆಗ್ ಜಪ್ಪುಜಿ ಬೋಕಾಕುಲು ಪಾಪ ಮಂತದಿಂದ ತಿನ್ನೋಡಿಯ ಗಲ ತೌತೆಯ ಇಷ್ಟು ಉದ್ದ ಇರ್ತದೆ ಗೊತ್ತುಂಟಾ? ಉದ್ದ ಇರ್ತದೆ, ಹೀಗೆ ಗೆರೆ ಗೆರೆ ಉಂಟು. ಮತ್ತೆ ಅದರಲ್ಲಿ ಎಂತದ ಮಾಡ್ತಾರೆಯ ಕೊದ್ದೆಲು ಮತ್ತೆ ಎಂತ ಹುಳಿ ಸೌತೆದು ಎಂಚನ ಪಾನ್ಪುರಿ ಮಾರ ಅವರ ಪಲ್ಲೆ ಮಾರ. ಈಗ ಅದು ವೆಜ್ ಊಟನಾ ನಾನ್ ವೆಜ್ ಊಟನ? ಅದು ವೆಜ್. ಈಗೆಲ್ಲ ಸೌತೆಕಾಯಿ ಓದ್ಯಾವ ನಿಂಗೆ ಸೌತೆ ಗೊತ್ತಿಲ್ಲಲ್ಲ? ಈಗೆಲ್ಲ ಸೌತೆ ಸೌತೆ ಅಂದ್ರೆ ದೊಡ್ಡ ಇರ್ತದೆ ಗೊತ್ತದೆ, ಅದರಲ್ಲಿ ಬಿತ್ತು ಬಿತ್ತು ಇರ್ತದೆ ತುಂಬಾ. ಅದು ಉದ್ದಂಡ ಹಾಸನ ಸಕಲೇಶ್ಪುರ ಏನು? ಓ ಇರ ಹಾಸನದನಾ? ಓಕೆ. ಸೌತೆ ಹುಳಿಸಾರು ಈಗೆಲ್ಲ ಭಟ್ರನವರೆಲ್ಲ ಎಂತ ಒಗ್ಗರಣೆ ಹಾಕಿ ಇದು ಕೊಜಪಲ್ಲಿ ಎಂತದ್ದು ಕೇಳ್ತಾರೆ ಅದರೆಲ್ಲ ಮಾಡ್ತಾರಲ್ಲ, ಹಾಗೆ ಮಾಡಿ ಒಂದು ಒಗ್ಗರಣೆ ಹಾಕ್ಬೇಕು, ನೀರುಳ್ಳಿ ಮತ್ತೆ ಮೆಣಸೆಲ್ಲ ಮಾಡಿ ಚಂದ ಆಗ್ತದೆ ಅದು. ಈಗ ಸೌತೆ ಗ್ರೀನ್ ಕಲರ್ ಇರ್ತದೇನೆ, ಓ ಉದ್ದಾಗಿ ತೋರ ಉದ್ದ ತೋರ ಗಿಡ್ಡ. ಗೀತಾ ದಾದ ಮಂಗ ದೀಪೆ ಆಲಂಚಿರಿ ಪಿಟ್ಟು ಕಮ್ಮಿ ಚಂದಿನಾಲ್ ಸಾಂಬಾರ್ ಸೌತೆಕಾಯಿ ಸಾಂಬಾರಕ್ಕ ದೊಡ್ಡ ಸಪುರ ಸೌತೆಕಾಯಿ ಎಲ್ಲವಾ ಸಪುರದ ಬರ್ತದಲ್ಲ ಅಂತ ತೆಕ್ಕರೆ ಅದಲ್ಲ, ಇದು ತೋರುಂಟು ಗಿಡ್ಡ, ತೋರುಂಟು ಗಿಡ್ಡ ರೌಂಡ್ ಆಗಿ ಉದ್ದ ಸಾಂಬಾರ್ ಸೌತೆಕಾಯಿ. ಪೊಕ್ಕಡೆ ಮಾರ ಜನ ಹಿರಿಯರು ಮಂಗೆ ಮಲ್ಪುನಿ ಎಂತದ ಗೀತಾ ಉದ್ದ ಉಂಡ ಎಲ್ಲಿಯನ ಕೇನಾತ್ ತೋರುಂಡ ಇಂದಿಯ ತೌತೆಪ್ಪುನ್ ತೋರತಯ ಈತದ ತೋರ ಈತ ತೋರುಂಡು ಈತ ಮಲ್ಲುಂಡು ತೌತೆಕಾಯಿ ಹೀಗೆ ಉಂಟು, ಹೀಗೆ ಉಂಟು. ಅದು ಗೆರೆ ಗೆರೆ ಉಂಟಲ್ಲ ಪಚ್ಚೆ ಪಚ್ಚೆ ಕಲ್ಲರ್ದು.
ನೆಕ್ಸ್ಟ್ ಟೈಮು ನಿಮ್ಮ ಮನೆಗೆ ಬಂದಾಗ ಮಾಡಿಕೊಡಕ್ಕ. ಈಗಲ್ಲ ನಾನು ತೌತೆ ಬೇಡ ನನಗೆ, ನಾನು ನಿಂಗೆ ಕೋಳಿ ಮಾಡಿ ಕೊಡ್ತೇನೆ. ಈಗಲ್ಲ ನೀನು ನೋಡ್ಲಿಲ್ವಾ ಟಿ ವಿಯಲ್ಲೆಲ್ಲ ಸಾಂಬಾರಿಗೆ ಹಾಕ್ತಾರೆ ಗೊತ್ತುಂಟ, ಅದು ಸ್ಮೂತ್ ಆಗಿರ್ತದೆ, ಬೇಯುವಾಗ ಚಂದ ಆಗ್ತದೆ. ನಂಗೆ ಚಂದ ಇಲ್ಲ ಅದು, ಅದು ಪುಳಿ ಮುಂಚೆಲ್ಲ ಆಡ್ತಾಯಿ ಅಂದು ಆಯ್ನ ಬಿಡ್ಲೆ ಮಾರ್ರೆ, ಮೇನ ತೌತೆ ಹಿಡಿತ ಆಯ್ಜಿ ತೌತೆ. ಈಗ ನೀನ್ ಗೊತ್ತುಂಟು, ನೀನು ಸುಮ್ಮನೆ ಹೇಳುದಲ್ಲ. ಇದಲ್ಲ ತೆಕ್ಕರೆ ಎಂತದ್ದು ಅದಕ್ಕೆ ಹೇಳ್ತಾರೆ ಇಲ್ಲ. ಅಯ್ಯೋ ಸಂಬಲಿಂಗ ಸೌತೆಕಾಯಿ ಬಂಡ ಗೊತ್ತಿಜ್ಜಯ್ಯ, ಬಾಳೆಡ ಬಂದ್ಬಿಡವು ತೌತೆ ಬಂದ್ಬಿಡು. ನಿನ್ಗೆ ಹೇಗೆ ಹೇಳುದಾ? ಈಗಲ್ಲ ಅದು ಮರದ ಬೇರಲ್ಲಿ ಗಿಡದಲ್ಲಿ ಆಗುದಾ, ಬಳ್ಳಿಯಲ್ಲಿ ಕುಂಬುಡ ತರ ಉಂಟು ಗೊತ್ತುಂಟಾ? ಕರ್ಕುಂಬುಡ ಕುಂಬುಡ ತರ ಉಂಟು. ಮೌನ ಬಂದಿದ್ರೆ ಅವಳಿಗೆ ಗೊತ್ತಿರುತ್ತೆ. ಈಗಲ್ಲ ಕುಂಬಳಕಾಯಿ ತರ ಉಂಟಾ, ಅಷ್ಟುದ್ದ ಉಂಟು. ಈರೊಂಜಿ ಫೋಟೋ ತೋಜಲ್ಲ ಅದಾಗ ಗೊತ್ತಾಗ್ಬಿಡವು. ಯವ್ವಾ VBM ಬಾಕ್ಸ್ ಬರ್ತೇರು ತನುಶ್ರೀ ಶೆಟ್ಟಿ ಹಾಯ್. ಈಗಳ ಎಂತ ಗೊತ್ತುಂಟ, ನನ್ನ ಹತ್ರ ಈಗ ಇಲ್ಲವಾದು ಸೌತೆಕಾಯಿ. ಎಲ್ಲಿ ಉಂಟು ಈಗ? ನಾನು ಎಂತ ಮಾಡುದು? ಗ್ರೀನ್ ಕಲರ್ ಉಂಟು. ಸಚಿನ್ ಶೆಟ್ಟಿ ಹಾಯ್ ಹಾಯ್. ಅಂದೆ ವನಸ್ಸು ಇಜ್ಜಿಯ ಏ ಶಿಲ್ಪ ತೌತೆ ಇದಾದ ಮುಳ್ಳು ಸೌತೆಕಾಯಿ ತೆಕ್ಕರೆ. ಹೌದು ತೆಕ್ಕರೆವಾ? ಲೈವಿಗೆ ಬಂದವರು ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ, ಹಾಗೆ ಲೈವ್ ಇಷ್ಟ ಆದರೆ ವಿಡಿಯೋ ನೋಡಿಕೊಂಡು ಸಬ್ ಮಾಡಿಕೊಳ್ಳಿ ಫ್ರೆಂಡ್ಸ್. ಇದು ಮಾತು ಅಂದರೆ ಇದು. ಈಗೆಲ್ಲ ಪ್ರಜ್ಜು ತೌತೆಗೆ ಎಂತ ಹೇಳುದ ಕನ್ನಡದಲ್ಲಿ? ಅವಳಿಗೆ ಗೊತ್ತುಂಟ, ಅವಳು ಕಾಲೇಜಿಗೆ ಹೋಗುದಲ್ಲ, ಕಾಲೇಜಲ್ಲಿ ಎಲ್ಲ ಗೊತ್ತಾಗ್ತದೆ ತೌತೆಗೆ. ನಿಶಾಂತಿಗೆ ತೌತೆ ಗೊತ್ತಿಲ್ಲ ಅಂತೆ. ಈಗಲ್ಲ ಎಂತದ ಹೇಳ ಅವನಿಗೆ ಸ್ವಲ್ಪ. ನಿಶಾಂತಿಗೆ ತೌತೆ ಅಂದ್ರೆ ಎಂತ ಹೇಳ? ಕುಕ್ಕುಮರ ಅಲ್ಲ ಮಾರಯ್ಯ, ಕುಕ್ಕುಂಬರ್ ಸಪುರ ಅಲ್ಲ. ಕುಕ್ಕುಂಬರದು ದೊಡ್ಡಮ್ಮನ ಮಗ ತೌತೆ. ಕುಕ್ಕುಂಬರಿದು ದೊಡ್ಡಮ್ಮನ ಮಗ ಸೌತೆಕಾಯಿ. ಕುಕ್ಕುಂಬರದು ಅಣ್ಣ ಇದ್ದಾರಲ್ಲ, ಹಾಗೆ ತೋರ ಇದ್ದಾರೆ ಅವರು. ಹಾಯ್ ಪಿಲಿ. ಓ ಅಶೋಕನ್ನ ಕುಕ್ಕುಂಬರ್ ದೇವರ ಚಿಕ್ಕಪ್ಪವದು, ಚಿಕ್ಕಪ್ಪನ ಮಗ. ಇದು ತೌತೆ ಅಂದ್ರೆ ಅಣ್ಣನ ಮಗ. 10 ಮಿನಿಟ್ ಕೂಡ ಜಾಯ್ನ್ ಎಂಚಿದೆ ಬಚ್ಚಂಕಾಯಿ ಮಂಡೆ. ಬಚ್ಚಂಕಾಯಿ ಅಲ್ಲವಾ? ಇಲ್ಲ ನಿಶಾ, ನಿಂಗೆ ಅರ್ಥ ಆಗಿ ಗೊತ್ತಾಗ್ಬೇಕು ನಾನು ತಿಂದಿದ್ದೇನೆ ಅಂತೇಳಿ ಗೊತ್ತಾದ್ರೆ ಮಾತ್ರ ನಾನು ಈ ಟಾಪಿಕ್ ಅನ್ನು ಬಿಡುದಿಲ್ಲಿಂದ. ಈಗ ಬಿಡ್ಲಿಕ್ಕಿಲ್ಲ. ಅಯ್ಯೋ ರಾಮ ಅಂತೆ. ನಿಶಾಂತ್ ನೋಡ, ನಿಂಗೆ ಮತ್ತೆ ಗೊತ್ತಾಗ್ತದೆ. ಮತ್ತೆ ಹೆಂಡತಿ ಕೇಳಿದ್ರೆ ನೀನು ಅಂಗಡಿಗೆ ಹೋಗಿ ತೌತೆ ತನ್ನಿ ಅಂದ್ರೆ ನೀನ್ ಎಂತ ತರ್ತೀಯ? ಕುಕ್ಕುಂಬರ್ ತರ್ತೀಯ? ದೊಡ್ಡ ಪಡಕೆಯಲ್ಲಿ ಅರ್ಸಿತ ಎಲ್ಲಿಂಟ? ಅರ್ಸಿತ ಇಲ್ಲ. ಕುಕ್ಕುಂಬರ್ ಅಲ್ಲವ ತೌತೆಯ. ಕುಕ್ಕುಂಬರಿಗೆ ತೆಕ್ಕರಿಗೆ ಹೇಳುದ ಮಾರಯ್ಯ. ಕುಕ್ಕುಂಬರು ತೆಕ್ಕರಿಗೆ ಹೇಳುದು. ಇದು ತೌತೆ ಇನಿ ತೌತದ ಕತೆ ಮುಗಿದು ಎಂಕಾಯಿಗೆ ಅರ್ಥ ಆಪುನ ಮುಟ್ಟ ಹೆಂಗ ಪನೋಡು ಮಾರ್ರ. ಹಿಂಗ ಅರ್ಥ ಅವಡ ಈಗ ಅರ್ಥ ಹೆಂಗ್ ಗೊತ್ತಾನೆ ಅಂತ ತಿಂತ ಅಂತ ಬರೋಡು. ನಿಶಾಂತ್ ತೌತೆ ಗೊತ್ತಾಯ್ತಾ? ಓಲೇ ಅತ್ತಿಯ ಪೆದಂಬತ್ತು ಸತ್ಯ ಪನ್ನಿ. ತೆಕ್ಕರೆದು ಅಣ್ಣ ತೌತೆ ಗೊತ್ತಾಯ್ತಾ? ಅವ್ಯತ ಎಲ್ಲೋ ಕಲರ್ದ ಎಲ್ಲ ಕಲರ್ದ ಲಿಂಬೆ ಅವು ಲಿಂಬೆ ಅಲ್ಲಿ ಎಲ್ಲ ಕಲರ್ದ ತೌತೆ. ನಾವು ಲಿಂಬೆಗೆ ತೌತೆ ಬರ್ಬನಿ ಹಾಲು. ನನ್ನ ಹೆಂಡತಿ ಅವಳ ಕೈಯೆಲ್ಲ ಡಿಗೆ ಮಾಡಿಸೋದೇ ಇಲ್ಲ ಬಿಡುವಕ್ಕ. ಈಗ ನಿಂಗೆ ಸೌತೆಕಾಯಿ ಅಂದ್ರೆ ಗೊತ್ತಾಯ್ತಾ? ಕುಕ್ಕುಂಬರ್ ಉಂಟು, ಕುಕ್ಕುಂಬರ್ ಆಗಿನೇ ತೌತೆ ಗೊತ್ತಾಯ್ತಾ? ಅದು ಗ್ರೀನ್ ಸಹ ಎಲ್ಲ ಸಹ ಬರ್ತದೆ ಅದು. ನಿಶಾಂತ್ ಅಣ್ಣ ಅವರ ಹಾಗೆ ಸ್ವಲ್ಪ ಅತ್ತೆ ತೌತೆ ಮಂಜಲ್ ಉಂಡುದಿ ಬಾ ಮೊಲ್ಲ ಊಡು ವಾ ಮಂಜಲ್ ತೌತೆ ಕೆಂಬುಡಿಗೆ ಬಂದ್ಪುನಿಯ ತೌತೆ ಅಂದಾಲು. ನೀಲಿ ಕಲರ್ ಅತ್ತತ್ತು ಬಚ್ಚ ಕಲರ್. ಸರಿ ಅಕ್ಕ, ಪಚ್ಚೆ ಕಲ್ಲರು. ಕುಕ್ಕುಂಬರ್ ಉಂಟಲ್ಲ, ಕುಕ್ಕುಂಬರ್ ಸಪುರ ಉದ್ದ, ಇದು ದೊಡ್ಡ ತೋರ ಸೌತೆಕಾಯಿ. ಅಂದೆ ಒಂದೇ. ಇದು ಸಪುರ, ಕುಕ್ಕುಂಬರ್ ಸಪುರ ಸಣ್ಣಗಾಗಿದೆಲ್ಲ. ಇದು ದೊಡ್ಡ ಬಚ್ಚಂಕಾಯಿ ತಿಂದಿದ್ಯಾ? ಅದೇ ತರ ಉಂಟು. ಕೆಂಪುಡೆ ಲೆಕ್ಕನೆ ಆಂಡ ಎಲ್ಲಿಯ ಕೆಂಪುಡದ ತೆಕ್ಕರಿನ ಮಂಡೆಯ ಮಜ್ಜದು. ಈಗೆಲ್ಲ ತೆಕ್ಕರೆ ಅಲ್ಲವಾ? ತೆಕ್ಕರೆ ಅದು ಅಣ್ಣ.
ತೆಕ್ಕರೆ ಉಂಟಲ್ಲ ಅಣ್ಣ, ಈ ತೆಕ್ಕರೆದ ಒಳಗೆ ಬೀಜ ಉಂಟಲ್ಲ, ಅದೇ ತರ ತಾವು ಅದು ಸೌತೆಕಾಯಲ್ಲಿ ಕೂಡ ಬೀಜ ಉಂಟು ಒಳಗೆ. ಇದರ ಬೀಜ ಸಣ್ಣದು, ಅದು ದೊಡ್ಡ ಬೀಜ. ಅದು ಸ್ವಲ್ಪ ಬೀಜ ಮುಖಕ್ಕೆಲ್ಲ ಹಾಕ್ತಾರೆ ಗೊತ್ತುಂಟ, ಅದರ ಬೀಜದೆಲ್ಲ ತೆಗ್ದು ಕೈ ಮುಗಿಯಲ್ಲ ಈಗಲ್ಲ, ನಾವು ಅದು ಮುಖಕ್ಕೆಲ್ಲ ಹಾಕ್ತೇವೆ ಗೊತ್ತುಂಟಾ. ಟಾಪಿಕ್ ಚೇಂಜ್ ಮಾಡ್ಲಿ. ಗೀತಾ ಸೌತೆಕಾಯಿ ಕೊರ ಒಂಜು ದಿನ ಈಗಲ್ಲ, ಇನ್ನೊಂದ್ಸರಿ ನಾನು ತೌತೆ ನೋಡಿದೆ, ನಿಂಗೆ ನಾನು ತೋರಿಸ್ತೇನೆ ಆಯ್ತಾ. ಈಗ ಎಲ್ಲವ ನಾನು ಪದಾರ್ಥ ಮಾಡಿ ಆಗಿದೆ. ಅದು ತಿನ್ನುವಾಗ ನಿಂಗೆ ಸ್ವಲ್ಪ ಎಂತ ತರ ಆಗ್ತದೆ, ಜೆಲ್ ತರ ಇರ್ತದೆ ದೇ. ಅವು ತೆಕ್ಕರೆ ಎಲ್ಲೇ ಮಾರೆಯ ಸಪುರ ಬೀಜ ಉಣ್ಣ ಮೋನೆ ಮಾತ ಪಾಡುವ, ಮೋನೆಗೆ ಪಾಡುನ, ಮೋನೆಗೆ ಎಂಗು ತೌತದ ಬೀಜ ಆಯ್ತು ವಿಳಾಡ ಬೊಂಡು ಮಾತ ಪಾಡುವ ಮೋನೆಗೂ. ಬೊಂಡು ಪಾಡು ಜನ ಮೋನೆಗೆ ಆಯ್ತಾ, ತೌತದ ಆಂ ಪಾಡುವೆ ಆಯ್ತು. ಬೊಂಡು ತೆತ್ತದು ಮೋನೆಗೆ ಇಂಚ ಪಾಡುವ ಶೋ ಕಾಪ ಬಕ್ಕ ತೆಕ್ಕರೆ ಅಲ್ಲ ಅಜ್ಜಿ ಕುಡು ಏರ್ ಬನ್ನಿ ತೆಕ್ಕರೆ. ಗೀತತ್ತು ಮಜ್ಜುವರಿ ತೆಕ್ಕರೆಗೆ ಈಗೆಲ್ಲ ತೆಕ್ಕರೆ ಅಲ್ಲ ಮನುಷ್ಯ. ಎಲ್ಲಿದ್ದಿ ನೀನೀಗ ಬಂದಿ ಬಚಾವ ಮರ್ಯಾದೆಯಲ್ಲಿ ನಿಲ್ಲಿ ಇಲ್ಲಿ. ನಿಂಗೆ ಇವತ್ತು ನಿಂಗೆ ಸೌತೆಕಾಯಿದು ಪಾಠ ಮಾಡ್ಲಿಕ್ಕೆ ಉಂಟು, ಬಾರ. ನಿಂಗೆ ಸೌತೆಕಾಯಿದು ಪಾಠ ಮಾಡಿ ಕೊದ್ದೆಲ್ ಮಾಡಿ ಕೊಡ್ಲಿಲ್ಲ ಅಂದ್ರೆ ನನ್ನ ಹೆಸರು ಭಾರತಿ ಅಲ್ಲ, ನಾನು ಕುಡ್ಲ ಬಿಟ್ಟು ಓಡಿ ಹೋಗ್ತೇನೆ. ನಾನು ನಿಂಗೆ ತೌತೆದು ಕೊದ್ದೆಲ್ ಮಾಡ್ಲಿಲ್ಲ ಅಂದ್ರೆ. ಈಗೆಲ್ಲ ಅದು ಇಷ್ಟಿಷ್ಟು ದೊಡ್ಡ ಕಟ್ ಮಾಡ್ತಾರೆ ಗೊತ್ತಾಯ್ತಾ ತೌತೆ. ನಂಗೆ ಮೊದ್ಲೇ ಇದ್ದಿದ್ದು, ನಾನು ಫೋಟೋ ಅದ ತೆಗೆದು ತೋರಿಸಿದ್ದೆ ನಿಂಗೆ ಸೌತೆಕಾಯಿ. ಅವನು ಹೋದ, ಇಲ್ಲಿ ನಮ್ಮನೇಲಿ ಸೌತೆಕಾಯಿದು ಮಂಡೆಗೆ ಹಾಕಿ ಹೋದ. ಇವನ್ ತೌತೆಯನ್ನು ನನ್ನ ಮಂಡೆಗೆ ಇಟ್ಟು ಸೀದಾ ಹೋದ. ಬಾರ ಇವರಿಲ್ಲ, ಬಾರ ನಿಶಾಂತ್ ಪಾಪ ಬುಡ್ಲೆ ಪಾಡಾರು ಒಂಜೇ ವಿಡಿಯೋ ಬಲ್ಪಲೆ ಎಲ್ಲ ಎತ್ತ ಎಲ್ಲ ತೌತದೇನೆ ವಿಡಿಯೋ ಮನ್ಪೆ ತುಳು ಬರ್ಪುಜ ಆಗ ತುಳು ಬರ್ಪುಜು ಕನ್ನಡದ ಎಲ್ಲ ಒಂಜೇ ವಿಡಿಯೋ ತೌತದೇನೆ ಎಲ್ಲ ಈಗಲ್ಲ. ನಿಶಾಂತ್ ನಾಳೆ ನಾನು ಬೇಡವಾ ಸೌತೆದು ನಾನು ವಿಡಿಯೋ ಮಾಡಿ ಹಾಕ್ತೇನೆ ನಿಂಗೋಸ್ಕರ ಆಯ್ತಾ. ನೀನು ಕೇಳಂತೆ ಸೌತೆ ಅಂದರೆ ಸೌತೆಕಾಯಿ. ಈಗೆಲ್ಲ ನನಗೆ ಗೊತ್ತಿಲ್ಲ ನಿಮ್ಮ ಬೆಂಗಳೂರಲ್ಲಿ ಎಂತ ಹೇಳ್ತಾರೆ ಅಂತ. ಮಂಜಲ್ ತೌತೆ ಹೇಳ್ತಾರೆ, ಬುಲ್ದು ತೌತೆ ಹೇಳ್ತಾರೆ, ಕಪ್ಪಿಲ್ಲ ನೀಲಿ ತೌತೆ. ಪೋಯಲ್ ಗೀತ ಪೋಯಲ್ ಉಂತಿಯ ಪಜ್ಜ ಅನ್ನ ರಿಕ್ಷಾ ಅಡೆ ಮುಟ್ಟ ಪೋ ಮುಲ್ಕಿ ಮುಟ್ಟ ಉಡ್ಪ ಕಾಪು ಬಿಡ್ಪಲ್ರಿ ನಾನು ಮಜ್ಜೆಲ್ಲ ಹಚ್ಚಿಕೊಡುದಿಲ್ಲ. ಅಯ್ಯನು ಸೆಂಡ್ ಆಗ್ತಿತ್ತು ಅಂಡಿ ಸೆಂಡ್ ಮಲ್ಪಲಿ ಈ ಪಾಪ ಈಗ ಚಾನಲ್ ಇಜ್ಜಿ ಪಾಪ ಉಳ್ಳಿ. ನಿಶಾಂತ್ ಇದ್ದಿಯಲ್ವಾ ನೀನು, ಹೋಗ್ಲಿಲ್ಲಲ್ಲ. ಈಗೆಲ್ಲ ಬಾರ ನಿಶಾಂತ್, ತೌತೆದು ಟಾಪಿಕ್ ಬಿಡೋಣ ಬಾ. ತೌತೆ ಬೇಡ ನಿಂಗೆ, ನಾನು ಕೊಡಲ್ಲ ಬಾ. ಬಂಗುಡೆ ಮೀನು ಗೊತ್ತುಂಟ ಅಲ್ಲೋ ಅಮ್ಮ ಒಂದ್ಸಾಂಡಿ ದಾದ ಕಜ್ಜಿಪು ಬುಕ್ಕ ವಿಶೇಷ ಬರ್ಸ ಉಂಡಂಗ ಕುಡ್ಲಾಡು ಬಾ ಕುಡ್ಲಾಡು ಬರ್ಸ ಮುದ್ದಿನಟ್ಟು ಮೂಲು ಬೊಲ್ಲಾಡು ಬಿದೇ ಬಾಯಾರ ಆಪುಜಿ ಮಂಗೆ ಮಲ್ಪುನಿ ಮಾರೆ ಇಜ್ಜಿ ಕನ್ನಡದ ಪಾಪ ಗೊತ್ತಿಜ್ಜಿ. ಗೀತಾಂಜಲಿ ಓ ಕನಕಾಂಬರಿ ನೀನು ಬಾರದೆ ಪೂಜೆಗೆ ಹೂವೆಲ್ಲ. ಮನು ಅಂಚನೆ ಪನ್ನದು ಪೊಲಿ ಗೀತಾ ಮನು ಏರ್ಲ ಪೋಡ್ಚಿ ಒಂತಲೆ ಎಂಕಲ್ ಅಲ್ಪ ಇನ್ನೇ ಬರ್ಸ ಬರ್ನಾಗ ಆಮೇಲೆ ಬರ್ಸ ಬರೊಂದುಂಡು ಅಲ್ಲ ದೊರಿದು ಎಕ್ಕಡೊಂಜಿ ಗಾಳಿ ಬತ್ತು ನ್ಯಾನೆನ್ನೆ ಯಾನ್ ಮುಂದೆ ವೈತಂ ಕೊನೊಂಡು ಗಾಳಿಗೆ ನಂದರ್ ಪೆರ ತೀರಂದು ಏನ ನಾವಂದರ್ ಪೆರ ಸೌತ್ತಿಜ್ಜಿ ಪಂಡ ಏರ್ಲ ನಂಬ ಏರು ಅಂದ್ಯ ಆನಿಯ ಬಸ್ ಅರೆದುಂತುಲ ಅರೆದು ಬರ್ಪುಂತುಲ ಬರ್ಸ ಹಾ ಪತ್ತಲೆ ಬಾಸ್ಕೆಟ್ ಮೊಲ್ಲ ಮೊಲ್ಲ ಅಲ್ಲಕ್ಕ ಮೂಲು ಕಂದುಡಿದಲ್ಲ ವಾಸನೆ ಬರ್ಪುಡು ಮಾರ ಬಾಯ್ ಹಂಗದಿನ ಓಲುಂದಿ ಗೊತ್ತ ಒಂದಿಜ್ಜಿಯ ಮರ್ಲು ಮಾರ ಓಲ್ ಪೊಯ್ಲೆಟ್ ಉಂಡ ಸಂತೆ ಓಲ್ ಮಳೆ ಬಂತ ಅರೆದೊಂದು ಬರ್ಪಿ ಬರ್ಸದಿಲ್ಲ ಒಂಚೂರು. ಹೆಲೋ ಗಾಯ್ಸ್, ಅಯ್ಯೋ
ಮಾಸ್ಕ್ ಪಾಡ್ಲಿ ಮಾಸ್ಕ್ ಹತ್ತಿಯ ಅವು ದಾದನ ಸ್ಮೆಲ್ ಬರೋದುಂಡು ಅವು ಬಾಯಂಗ ಉಂಡತ ಕಂದುಡಿ ಗೋವಿಂದ ಮಳೆ ಬಂತು ಚಂದ ಮಳೆ ನೋಡ ಎಂಕ್ ಮೂಲ್ ಬೂರುಜಿ ಬರ್ಸ ಸಿಟಾಟುಡುಲ್ಲ ತಾಂಚ ಹೊರ ಉಲೈ ಕೋಲೆ ಭಾರತೆ ಅವರೇ ಹೋಗುದಿಲ್ಲವಾ ಯಬ್ಬಾ ಈಗೆಲ್ಲ ಗಾಳಿ ನೋಡ್ತೀರಾ ಯಾರು ನೋಡ ನೋಡ ಗಾಳಿ ನೋಡ ಮುಲ್ಪದ ಬರ್ಸ ಭಾರಿ ಜೋರುಂಡು ಬರ್ಸ ಎಲ್ಲ ರಜೆ ಉಂಟಾ ಶಾಲೆಗೆ ಡಿಸಿಗೆ ಪಲ್ನವೆ ಎಲ್ಲ ರಜೆ ರಜೆ ಇತ್ತನ ದೊಂಬು ಬರ್ಪುಡವ ಮಳೆಗೆ ಒಂದು ನಮಸ್ಕಾರ ಏ ಮೌನ ಜಾಗ್ರತೆಯವೇ ಲಾಗಿನೋ ಲಾಗಿನೋ ಲಾಗಿಜಿ ಮಳೆ ನೋಡ ಈಗಳ ಇಲ್ಲಿ ಮಳೆ ನೋಡಿರಾ ಮೌನ ಒಬ್ಬ ಈಗಳ ಮಳೆ ಮಳೆ ಮಳೆಗಾಲ ಮಳೆ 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 ಹಾ ಸ್ವಲ್ಪ ಅಲ್ಲಿ ತಿಳ್ಕೊಳ್ತಾರೆ ಅಂತ ಮಳೆ ಬರ್ತದೆ ಅಲ್ಲ ನೋಡ ನೋಡ ಚಂದ ಮಳೆ ಎಷ್ಟ ವಾವ್ ಗ ಮಳೆ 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 ಎಲೆಲೆಲ್ಲ ಬರ್ಸ ಬರ್ಸ ಭಾರತ್ಯಕ್ಕ ವನಸ್ ಊಟ ಆಯ್ತು ಮೌನ ಹಾಯ್ ಅಕ್ಕ ಶಾಂತ ಇರೇನ್ ಜರ್ಪುನ ಏರ್ ಮಾರ್ರ ಬರ್ಸ ಇರ್ನ ಕುಜಲ್ಲ ಗೊಂದುಂಡು ಜಾಗ್ರತೆ ಓಕೆ ಓಕೆ ಹಾಯ್ ಅಕ್ಕ ಹಾಯ್ ಶಾಂತ ಮೌನ ಉಂಡರಕ್ಕ ದಾದೆ ಕಜ್ಜಿ ಪುತ್ತೌತ ಬರ್ಸ ಜೋರಕ್ಕ ಭಾರಿ ಸೋಕುದ ಬರ್ಸಯ ಅಬ್ಬಾ ಸೂಪರ್ ಯಪ್ಪ ದನಿನ ಕಾರು ಯಸ್ಯ ಕಾಂತಕ್ಕ ಲೈವಿಗೆ ಜಾಯ್ನ್ ಆಗಿ ಸಪೋರ್ಟ್ ಮಾಡಿ ಯಾನು ಸೂಪರ್ ಮೌನ ಲೈಕ್ ಡನ್ ಥ್ಯಾಂಕ್ ಯು ಮಳೆ ಸುರುತೂಪುನಾನಾ ದಿಕ್ಕು ಸುರುತೂಪುನಾನಾ ಸೂಪರ್ ಸೂಪರ್ ಹಾಯ್ ಯಶ್ ಕಾಂತ ಕಾಂತಕ್ಕ ಹಾಯ್ ವಂಡರ್ಫುಲ್ ಫ್ಯಾಂಟಾಸ್ಟಿಕ್ ಮಾರ್ವೆಲಸ್ ಬೆಸ್ಟ್ ಎಕ್ಸಲೆಂಟ್ ಓ ಓ ಓ ಬರ್ಸ ಬರ್ಸ ಅಲ್ಪ ಜೋರು ಬರ್ಸ ತೂಲೆ ತೂಲೆ ಗುಡ್ಡು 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 ಅಶೋಕರ್ನ ಚಕ್ರವರ್ತಿ ನೈಸ್ ಲೈವ್ ಹಾಯ್ ಪ್ರಜು ಸಿಸ್ ಹಾಯ್ ಪ್ರಜು ಎಬೆ ಎಂತದ ಎಬೆ ಸಾಂತನ ಪ್ರಜ್ಜು ದಾದೆ ಕಜಿಪ್ಪು ಉಂಡನಾ ಅಬ್ಬಾ ಹಾಯ್ ಎಂಕ್ ಸಬ್ ಮಲ್ಪುಲೆ ಪ್ಲೀಸ್ ಉಂಡದೆ ಸಾಂತಕ ಕಜಿಪ್ಪು ಮರ್ವಾಯಿ ಇರುದು ದಾದೆ ಓ ಎಂಕ್ ಮರ್ವಾಯಾ ಏಯ್ ಆಹಾ ಮುಲ್ಪ VBM ಬಾಕ್ಸ್ ಉಂಡು ಏರಂಡಲ ಗಿಫ್ಟ್ ಕೊರ್ರೆ ಗಿಫ್ಟ್ ಕೊರ್ಲೆ ಅಲ್ಲ ರಿಟರ್ನ್ ಕೊರ್ಪಲ್ಲವೇ ಏರ್ ಮಾತ ಕೊರ್ತಿದ್ದಾರೆ ಕೊರ್ಲೆ ರಿಟರ್ನ್ ಗಿಫ್ಟ್ ಕೊರ್ಪಲು ಲೇ ಸಾಂತಕ್ಕ ಕಜಿಪ್ಪು ಮರ್ವೆ ಈಗ ಬಾ ದೇವರ ಪ್ರಜ್ಜು ಮರ್ವೆ ಪುಂಡಿ ಮನ್ಪು ಗಾಳಿ ಜೋರು ಉಂಡು ಅವನಿತ ಪೋಂಡತ ಹೊರ ಬರ್ರ ಬರ್ರ ಪೋಪು ಬಾ ಕಾಸರಗೋಡು ಎಂದ್ರ ಕೆಸರಡು ಗೊಬ್ಬುದು ಸೊಯ್ಜಿ ಕೋಡೆ 7 ಗಂಟೆ ಚೋಚ ಓಹೋ ಈ ಕೆಸರಡು ಗೊಬ್ಬರ ಹೋತಡ ಇದಾನೆ ಪಂಜಿಯ ಕೆಸರಡು ಬೋದು ಗೊಬ್ಬರ ದೀಪನ ಫುಲ್ ಏರ್ಲೆ ಜರ್ನಿಕ್ ಎನ್ನ ಆಂಡ್ ವೆಜ್ ಸಾಂಬಾರ್ ಪ್ರಜ್ಜು ಅಂದು ಕಂದುಪಾಡಿ ಮರ್ವೈಗದಾದೆ ಇತ್ತುಂಡು ಪ್ರಜ್ಜು ಶೋಭಕ್ಕ ಇರಿಗೆ ಫೋನ್ ಮಾಡ್ತೆ ಇತ್ತೀರಾ ಭಾರತಕ್ಕ ಓ ಮೌನ ಎಂತದ ಯಾವಾಗಂದ ನೀನು ಯಾವಾಗ ಇಷ್ಟು ದೊಡ್ಡವಲ್ಲ ಅದೇ ಫೋನ್ ಮಂತ್ ಇತ್ತಲ್ಲ ಶೋಭಾ ಪ್ರವೀಣ್ ಕುಲಾಲ್ ಹಾಯ್ ಲೈಕ್ ಡನ್ ಪ್ರಜ್ಜು ವಾ ಪ್ರಜ್ಜು ಮರ್ವಾಯಿ ಬಾಯಿ ಎಂಕ ಕಡೆ ಬರುಂಡು ಎಕಡೆ నుంచి ಕಡೆ ಇತ್ತು ಚಿತ್ತ ಕಡೆ ಬತ್ತು ನನಕ್ಕೆ ಪ್ರಜ್ಜು ಮನಸ್ಸು ಮಲ್ಪುನೇಟ್ ಫಸ್ಟ್ಗೆ ಅಂತ ಟಿಕ್ಕಡ ಪ್ರೈಸ್ ಮರ್ವಾಯಿ ವಾಸನೆ ಹಸುಕನ್ನ ಅವೇಂಚ ವಾಸನೆ ಸಾರಿ ಮರ್ವಾಯಿಗೂ ಮನಸ್ಸಿ ಹಸುಕನ್ನಾಗ ಸಾರಿ
ವಿದ್ಯಾಶ್ರೀ ಹಾಯ್. ಇದು ಯಾರು ಹೊಸತ್ತು ವಿದ್ಯಾ ಎಂಕ್ ಮರ್ವಯ್ಯೆ ನಿಕ್ಕಲ ಮರ್ವಯ್ಯ ದಾದ ಪುಂಡಿಯ ಎಂಕ್ ಪುಂಡಿ ಇಷ್ಟಯ ಮರ್ವಯ್ಯದ ಪನ್ನಗ ಆಸೆ ಅಪ್ಪನ ಎಲ್ಲ ಗ್ಯಾರಂಟಿ ಕಂತ ಯಾಮನ್ಪೆ ಯೂಟ್ಯೂಬ್ ಪಾಡುವ ಈರು ಬರ್ಸ ಜಾರ್ ಜಂಡ ಯಾಮ್ ಬರ್ಸ ಜಾರ್ ಪಿದೇ ಪೋಪೇನ ಅದು ಅಂಡಿಡ್ಕಲು ಒಂದೆ ಅಂದ ಬಜ್ಜು ಅಶೋಕ್ ಇರ್ತಲ್ಲ. ಹಾಯ್ ಅಶೋಕ್ ಬ್ರೋ ಗೀತು ದಾನೆ ಶಾಂತಕ್ಕ ದೂರ ಉಂಡರ ಅಯ್ಯೋ ಪ್ರಜು ಮಾತ್ರ ಕೆಸರಿಡು ಗೊಬ್ಬುನ ಪಂಜಿ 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 ಗೊಬ್ಬರ ಏಕೆ ಪಂಜಿ ಗೊಬ್ಬರ ನೆನಪುನು ಅಂದೆ ಅಶೋಕ್ ಬ್ರೋ ಇನ್ನಾಂಡೆ ಲೈಕ್ ಡನ್ ಥ್ಯಾಂಕ್ ಯು ಅಕ್ಕ. ಗುಡ್ ಮಾರ್ನಿಂಗ್ ನಾಗರಾಜ್ ಎಂಜುಲರ್ ಇಜ್ಜೆ ಶಾಂತಕ್ಕ ಲೈಕ್ ಡನ್ ಥ್ಯಾಂಕ್ ಯು ಅಂದು ವನಿತಕ್ಕ ಅಶೋಕನ್ನ ಆವಲಿ ಮೌನ ತುಳುಪಾತಿರ್ನ ಕಲ್ತಲ್ ಮೌನ ಕನ್ನಡಮ್ಮ ಪ್ರಜ್ಜು ಪಿಲಿ ಒಟ್ರಾಸಿ ಓದು ನೀ ಪಿಲಿ ಕತ್ತಲೆ ಬರ್ಸ ಬರ್ತನ ಕಣ್ಣು ತೋಜ್ಜಿಗೆ ಸಾಧಾರಣ ಪಿಲಿ ಹತ್ತವ ಒಂದು ಓ ಪುಂಡಿ ಎಂಕು ಸುಕ್ಕನಾ ಸುಕ್ಕ ಇಂಕ ಆತಿಷ್ಟೆ ಮರುವೆ ಪುಂಡಿ ಮಾತ್ರ ಕನ್ನಡ ಮಾತನತೆ ಅಂಚ ಅಶೋಕನ್ನ ಬರ್ಸಕಲ ರೈಲ್ ಬರ್ಪುಂಡ ತೂಲೆಯ ಅವು ಬಿಗಿಲ್ ಬಾಡ ಬರ್ಪುಂಡು ಬರ್ಸ. ಹಾಯ್ ಮೇಡಮ್ ವಿದ್ಯಾಶ್ರೀ ಹಾಯ್. ಅವಂದು ಪ್ರದೀಪ್ ಓಲೇರು ಪ್ರದೀಪ್ ಇತ್ತೆ ಇಜ್ಜೆ ಆಯ್ ಮುದ್ದೆ ತಿದ್ದು ಬಂಜಿ ಗಟ್ಟಿಗೆ ಆಯ್ಗ ಸೋಬಕ್ಕಾಗ ಲೈವ್ಗೆ ಬರ್ರೆ ಪಲ್ನೆ ಎಂಕುಲು ಮೆರೇನು ಮಸ್ತ್ ಮಿಸ್ ಮಲ್ತೊಂದುಲ್ಲೋ ಮೌನ ಯಾನು ಲೆಪ್ಪು ಅಲ್ಲೇನು ಅಲ್ಲಿ ಬರ್ಪುಜಲ್ ನಾನು ಕರ್ದೆ ಆಯ್ತಾ ಮೌನ ಕಾಲ್ ಮಾಡಿ ಅವಳು ಹೇಳ್ತಾಳೆ ಶಾಲೆಗೆ ಬರುವಾಗ ಲೇಟ್ ಆಗ್ತದೆ ಅಕ್ಕ, ಮತ್ತು ನೈಟ್ ಮನೇಲಿ ಕೆಲಸ ಇರ್ತದೆ, ಮತ್ತು ಮಳೆಗೆ ವೈಫೈ ಇರುವುದಿಲ್ಲ, ಹಾಗೆ ಬರುವುದಿಲ್ಲ ಅಂತ ಹೇಳ್ತಾಳೆ. ರಾಗಿ ಮುದ್ದೆ ಮುದ್ದೆನಾ ರಾಗಿ ಮುದ್ದೆ ಡಾಯರ್ ಅಂದಿಗೆ ರಾಗಿ ಮುದ್ದೆ ತಿಂದ್ರೆ ಗೊತ್ತಿನ್ಗೆ ಅಂದೆ ಪಿಲಿ ಗ್ಲಾಸ್ ಉಂಡೆ ಇಜ್ಜಿ ಅಶೋಕ್ಯಾರ ಎಂಕ್ ಮನ್ಪಾವೋಡು ಮನ್ಪಾಡು ತೂಕ ಏ ಪುಂಡಿ ಎಂಕಲ ಇಷ್ಟ ಈರ ಮಲ್ತಂಡ ಎಂಕಲ ಪಾರ್ಸೆಲ್ ಮಲ್ಪೆ ಮಲ್ಪೆ ಪಾರ್ಸೆಲ್ ಹೇ ವನಿತಕ್ಕ ಮೌನ ಗುಡ್ಡು ಏಪಯ್ಯೇ ಗುಡ್ ಮಾರ್ನಿಂಗ್ ಆರು ಮೂಲತ್ತ ಆರು ಫಾರಿನ್ ದೇವ್ರು ಉಳ್ಳೇದ ಐಕಾರು ಗುಡ್ ಮಾರ್ನಿಂಗ್ ಮನ್ಪುನಿ ಗುಡ್ ನೈಟ್ ಅಂದಿಯೇ ಆಜರ ಅಲ್ಪ ಫಾರಿನ್ ಓ ದೇವಾ ಬರಂದೆ ದಾನಿ ಹತ್ತಿಗೆ ಬರಂದೆ ದಾನಿಯ ಹತ್ತಿಗೆ ಮೊಲ್ಲ ಹತ್ತಿಗೆ ಓಡ್ಬಿಡ್ತರು ಬರ್ಸಗ್ ರೈಲು ಬರ್ಪುಂಡು ರಾಗಿ ಮುದ್ದೆಲ್ಲ ಒಟ್ಟಿಗೆ ಬರ್ಪುಂಡು ಅಶೋಕ್ ಬರ್ಸ ಪೋಂಡಿಯಾ ಸಾದ ಜೋರಿತ್ತು ಅನ್ಪೋಂಡು ಬರ್ಸ ಮಾರ್ಲು ಬಾರ್ಪುಂಡು ಪೋಪುಂಡು ಆತಿ ರಭಸ ಆಯ್ತಾ ಅಮ್ಮ ಇರೇಗ ಪೋಡಿಗೆ ಆಪುಜಿ ಕತ್ತರೆಡು ಗುಲ್ವಾರ ಇಜ್ಜಪ್ಪ ಅಂಚ ಆಲ್ಡು ಗುಲ್ದೀನಿ ಉಲೈ ಟಿವಿದ ಪುರ ಕೆಬಿ ಕೊರ್ರೆ ಆಪುಜಿ ಪ್ರದಿ ಮುದ್ದೆ ತಿಂದ್ಯಾವಾ ಅಲ್ಲ ಪ್ರದೀಪ್ ಬರ್ತೀನಿ ಯಾನು ತುಳು ಅನ್ನನು ಮದ್ಮೆ ಆವೊಂದುಲ್ಲೆ ಅಲ್ಕೋಗೋಸ್ಕರ ತುಳು ಕಲ್ತಂದುಲ್ಲೆ ಕಲ್ಪು ಮೌನ ತುಳು ಪಾತೇರು ಎಂಗುಲ ಪಾತೇರು ನಿಂಡ ಬೇಗ ಮದಿಮೆ ಅಲ್ಲ ತುಳು ತಕಲೇನು ರಾಗಿ ಮುದ್ದೆದ ಜನ ಚಂದ್ರಯತಿ ಅಮ್ಮ ಲೈವ್ ಇತ್ತು ಜೈನಿ ಗೊತ್ತಿಜ್ಜಿ ವಿದ್ಯಾಶ್ರೀ ಇನಿ ಮಂದಿ ಜೇರ ಅಂದಾರು ಎಂಕ್ ನೋಟಿಫಿಕೇಶನ್ ಬೈಜಾರ್ನಾ ಪ್ರದೀಪ್ ಬ್ರೋ ಏಯ್ ಭಾವನಾ ನಮಸ್ಕಾರ ಏ ಪ್ರದೀಪ್ ದಾದ ಗೊತ್ತಡ ಪ್ರದೀ ಏಯ್ ಉಂಡತಾ ಒಯ್ತ ಮುದ್ದೆ ತಿಂದಿನಿ ಮುದ್ದೆ ತಿಂದಿನಿ ರಾಗಿದನ ಅತ್ತ ಮಿಕ್ಸ್ ಫ್ರೂಟಾ
ಈಕೆ ಹಾಯ್ ಎಂಚ ಉಳ್ಳಾರಕ್ಕ ಯಾನು ಸಾರುಲ ನಮಸ್ತೆ ಮಧ್ಯಾಹ್ನ ಮಲ್ದೇರು ಲೈವ್ ಅಮ್ಮ ಅಂದ ಬಕ್ಕ ಬೈಜಾತ ನಮಸ್ತೆ ನಮಸ್ತೆ ಪಾಪ ಆರು ರಾಗಿದ ಮುದ್ದೆ ತಿಂತೀನಿ ಏರು ಪ್ರದಿ ಅವು ಪಜ್ಜುನ ಬುಡ್ಡು ಎವೇ ಕಡ್ಲೆದನಾ ಕಡ್ಲೆದಾ ಅನುಷ ಭಟ್ ಚಾನಲ್ ಉಂಡಾ ಬರ್ಸುಂಡು ಬರ್ಸ ಭಾರಿ ಜೋರುಂಡು ಅನುಷನ ಊರು ಅಲ್ಪ ಅನುಷ ಭಟ್ ಏನು ಏಪ ಕೊಡ್ತೆ ಮಾರ್ರೆ ಬತ್ತಂದಿತ್ತಾರಲ್ಲ ಇವಾಗು ಬ್ಲೂ ಉಂಡು ಮಾರ್ರೆ ಅವು ಈರು ತಿನ್ಪಿನಿ ಕಡ್ಲೆದ ಆರು ದೂರ ಹೋದಿರ್ತೇವೆ ಅತ್ತಿಯ ಪ್ರದಿ ಈ ಇಂಡತ ಎಂಚ ಫ್ರೂಟ್ಸ್ ದನ ರಾಗಿ ಮುದ್ದೆ ಕಡ್ಲೆದನ ಯಾನ್ ಇತ್ತೀಜಿ ಮೂಜಿ ದಿನ ಹಲೋ ಹರೀಶ್ ಒಂದು ಲೈಕ್ ಕೊಡಾಯ್ತಾ ನಾನು ಇರಲಿಲ್ಲವಾ ನಾನು ಟಾಟಾ ಹೋಗಿದ್ದು ನಿಮ್ಮನ್ನೆಲ್ಲ ಬಿಟ್ಟು ಹೋಗಿದ್ದು ಟಾಟಾ ರಾಗಿ ದಾಂಡ ಅಡ್ಡೆಯ ವಿಟಮಿನ್ ಇ ವಿಟಮಿನ್ ಸಿ ವಿಟಮಿನ್ ಡಿ ಡಿ ಪ್ರೋಟೀನ್ ಪೂರ ಉಂಡಾಯ್ತು ಅಲ್ಪ ಕುಲೆ ಉಂಡು ಬಿದೈ ಕುಲೆ ತಮ್ಮೆಯಾನು ಕುಲೆ ತಮ್ಮೆಯಾನು ಓಡೆ ಕುಲೆ ತುಕ ಬರಡೆ ಎನ್ನೆದರು ಪಜ್ಜು ಹೋಗ್ತೀನಿ ಪುನಃ ಇರು ರಾಗಿ ಮುದ್ದೆಡು ಕಡಲೆ ಎತ್ತಿನ ಬಟ್ಟೆ ಕಡಲೆ ಎತ್ತಿನ ಓಡೆ ಅಜ್ಜಡೆ ಹೋತೀನಿ ಇಂದು ಏರಿಯಾ ಮುನ್ನಿಯ ಈ ಏರಿಯಾದು ಬೊಲ್ಲುತ್ತಲೇ ಮುನ್ನಿಯ ಪುಸತೀರವು ಹಾಯ್ ಮೇಡಮ್ ಯಾನೋರ ತಿನ್ಪುಜಿ ಪ್ರದಿ ಜಿಜಿ ತಿನ್ಪೈ ಹಾಯ್ ಮೇಡಮ್ ಹಾಯ್ ಹಾಯ್ ಸಬ್ ಡನ್ ಕೋಡೆ ಬಜ್ಜು ಕಂಡೋಡು ತಾರ್ದಿನಿಯೇ ಓಡಿ ಅಲ್ಲಿಂದ ಎರ್ತೀನಿ ಇರ್ಬೇಕಾ ಪ್ರದಿ ದಿರ್ತಿನೇರು ಸಬ್ ಡನ್ ಲೈಕ್ ಡನ್ನ ಯಾವ ಊರು ಮುರಾಣಿ ಬೇಗ ಬಾಕಿಲ್ ಪಾರ್ದರ್ ಮುರಾಣಿ ಬಲ್ತೀನಿ ಲೈ ಅವು 15 ಗಂಟೆ ಆದಿತ್ತು ಅವು ಪಕ್ಕಡೆ ಕುಸಲ್ಗೆ போயிನಿ ನಾನು ಅಮ್ಮೆ ಆವರ ಸಾಧ್ಯರೇ ಜಕ್ಕ ಅಪ್ಪ ಅಡ್ಡಾವಲಿ ಪನ್ಪುನಿಯಾ ಕುಲೆ ಎಡ ಕುಲಿ ತಮ್ಮೆ ಅಂದು ತಾರ್ದಿ ಜವೆ ಒಲೆ ಪ್ರದೀಪು ಹೆಂಗೆ ಡೌಟು ಪೇಪರ್ ಮಾತ ಬರ್ತಿತ್ತನು ಪ್ರಜ್ಜು ಅವರು ತಾರಿದ್ದಾರೆ ಕಂಡದಲ್ಲಿ ಹಾಲು ತಾರ್ದಿನ ಹಾಲು ನೆಂಚಿನ ಪೆಜ್ಜರೆ పోತೀನಿ ಹೆಂಚಿನ ಇದು ಪೆಜ್ಜರೆ పోತೀನಿ ನರ್ತೆ ಪೆಜ್ಜರೆ పోತೀನಿ ಹಾಲು ನರ್ತೆ ಕರೆಂಟ್ ಇಲ್ಲವಕ್ಕ ಉಂಟು ನಾನು ಹೊರಗಡೆ ಜಾಲಲ್ಲಿ ಬಂದು ಕೂತ್ಕೊಂಡದ ಕರೆಂಟ್ ಯಾಕೆ ನಾನು ಇಷ್ಟು ಕಂಡ್ರೆ ಸಾಕಾಗೋದಿಲ್ವಾ ಯಾವ ಊರು ಅನುಷ ಭಟ್ ಅವರದು ಎಂಕ್ಲೆಗ ಮುಲ್ಪ ಕುಲೆನೇ ಇಜ್ಜಿ ಅವೋ ದಾನೆ ನೀ ಕುಲೆ ಉಳ್ಳರತ ಕುಲದಯ ಬರ್ಪುಂಡು ಉಪ್ಪನಾಗ ಐ ಆಮ್ ಮುನ್ನಿಯಾ ಮೇಡಮ್ ಮುನ್ನಿಯಾ ಯಾವ ಊರು ವಿಚ್ ಪ್ಲೇಸ್ ಅರ್ಧ ಗಂಟೆದ ಬೊಕ್ಕ ಮಿತ್ತು ಒಯ್ತೀನಿ ಏಪ್ಪ ತಾರ್ದಿನಾಲೇನಾ ಎಡ್ಡಾಣ್ ಓ ಹಾಗೆ ಸೊಳ್ಳೆ ಉಂಟು ಈಗ ಸ್ವಲ್ಪ ಕಚ್ಚುತ್ತದೆ ಒಮ್ಮೆಮ್ಮೆ ಬಂದು ಕಚ್ಚುತ್ತದೆ ಒಮ್ಮೆಮ್ಮೆ ಬಂದು ನನ್ನ ನೋಡಿ ಹೋಗ್ತದೆ ನಗಡಿಕೊಂಡು ಹೀಗೆ ನಗರ್ತದೆ ನನ್ನ ಹತ್ರ ಬಂದು ಮಾತಾಡಿಲಿ ಕಿವಿಯಲ್ಲಿ ಗುಟ್ಟು ಹೇಳ್ತದೆ ಮತ್ತೆ ಒಂದು ಗಿಟಾರ್ ಬ್ಯಾಂಡ್ ಎಲ್ಲ ತಗೊಂಡು ಬಂದು ಬ್ಯಾಂಡ್ ಎಲ್ಲ ಬೊಟ್ಟಿ ಹೋಗ್ತದೆ ಇಲ್ಲಿ ಎಂತ ಜಾರ್ತದೆ ಮಾರೆಯ ನೀರುಂಟು ದಾದೇನು ತಾಲಾಪುಜದಿಂದ ರಜ್ಜು ಕಿರೀಟ ಬತ್ತನಾ ನಿಕ್ಕಿಜ್ಜಿ ಕಿರೀಟ ಎಂಚಿನ ಅರ್ಧ ಗಂಟೆ ಅಜ್ಜಿ ಬೆಡಿ ದಾದೇನು ಮಳೆ ಅಲ್ಲ ಸೊಳ್ಳೆ ಕಾಟ ಜಾಸ್ತಿ ಆಗಿದೆ ಇಚ್ಚಾರು
ಮನಸ್ಸು ಬಂತ ಜನ ಯಾಕಡೆ ಪಂಡಲ್ಗೆ ತರಕಾರಿ ದಾಯ್ ಮಗ್ಗ ಈ ರಡ್ಡಿದ ನಡು ಬಾರಿಗೆ ಕಾಸು ಬರ್ತಾನ ಬಾರಿ ಜೋರ ಆತ ಕರ ಕಾಸು ಬರ್ತಾನ ಬಕ ಕೊರ್ರಂಡು ಕೇನೀರು ಬಂಡ ಹೌದಾ ದೇಕೋನ ನೋಡ ಫುಲ್ ಬ್ಯುಸಿ ಹಾಗಿದ್ದೀರಾ ಸೊಳ್ಳೆಗಳು ಹಾಗಿದ್ದಾರೆ ಎಂತದ ಸೊಳ್ಳೆಗೆ ಯಾರನ್ನಂತ ಕಚ್ಚಿ ಬರೋದು ಆಗುದಿಲ್ಲ ಸೊಳ್ಳೆ ಒಂದೇ ಇರುದಲ್ಲ ಹಾಗೆ ಪ್ರದೀಪು ದೇಕೋನ ಓ ಪ್ರದೀಪ್ಗಿಲ್ಲವಾ ಪಜ್ಜು ಕಿರೀಟ ಈಗ ಪ್ರದೀಪಿಗೆ ಇಲ್ವಾ ಕಿರೀಟ ಅಶೋಕ್ ಅಲ್ಲಿ ನೋಡ ಅಶೋಕನ್ನ ದೇಕೋನ ಫಸ್ಟ್ ಕಿರೀಟ ಒಂದು ಏರ ಅನುಷಾ ಗೊತ್ತಿಜ್ಜಿ ಏನು ಸಬ್ ಒಂದು ಬ್ಲೂ ಕುರ್ತೆ ಚೆನ್ನಾലുಂಡ ಅನುಷಾಗ್ ಹಾಂ ರಜ್ಜು ರಾಗಿ ಮುದ್ದೆದ ಪೌಡರ್ ಓಲುಂಡು ಅವು ರಾಗಿ ಮುದ್ದೆ ಅತ್ತು ಅವಳೆ ರೈಲು ದಿಕ್ಕುನ ರಾಗಿ ಮುದ್ದೆ ಅರೇ ಓ ಅನುಷಾ ಲವ್ ಜೋರಾ ಪದ್ಯ ಉಂಡತ್ತ ಲವ್ ಜೋರ ಅರೇ ಓ ಅನುಷಾ ಲವ್ ಜೋರ ಪೌಡರ್ ಪವರ್ ಮಾರ್ರೆ ಓ ಅಂದ ಮತ್ ಅಮ್ಮ ಸರ್ ಓದೋದು ಬೋಬಿನಿ ಪೌಡರಾ ಸರಿ ಓಕೆ ಪವರ್ ಪೌಡರ್ ಆತ ಎಂತ ಮಾಡುದಾ ನಾನು ಎಂತ ಮಾಡುದು ನಂಗೆ ಇಲ್ಲಿ ಚುಚ್ಚುತ್ತದೆ ಇಲ್ಲಿ ಮೇಲೆ ಆಪುಜಿ ಅಂದಿ ಆಪುಜಿ ಮಂಡೆ ಪುರ ಹಾಳಾಗ್ತದೆ ದೇವಾ ಸಮಲಿಂಗ మే దీపు నెక్కిపోయినా అందు బోటుకు ప్రదీపు పిచ్చపాడి పోయే బల్తే ఆయన ఉంటు నాయకి పండుది పోయినాయి మే బైచ తెంచిన మళ్ళనాడత్తు ఆయన పుదరించిన దీపున రాధనుండు ఎంతదా మలబార్ పజ్జు ట్రైన్కి వ్యాసు కొర్ల పిలికి దాదమ్మ ఓ ಹೌದಾ ದೈನಿ ಅವು ನೆಕ್ಕಾಡ ಈ ಪೋ ಹಾಂ ಪೋ ಹೆಜ್ಜಿತ್ತೆ ಪೋ ಎಬ್ಬಾ ಕಣ್ಣಿಗೆ ಹಾಕೊಂಡು ಮಲಬಾರ್ ಐಸ ಲಕ್ಷಣನೆ ಎಂಚಿನ ಲಕ್ಷಣನೆ ವನಿತಕ್ಕ ಕಿರೀಟ ರಡ್ಡು ಫಸ್ಟ್ ಇತ್ತು ರಡ್ನೆ ಕಿರೀಟ ಅಂಡು ಪುಷ್ಪಕ್ಕ ಅಲೆಯ ಬರ್ತೀನಿ ಪ್ರದಿ ಪ್ರಜ್ಜು ಎಂಚಿನ ಪ್ರಜ್ಜು ಮುಲ್ಪ ರಟ್ಟೊಂದುಂಡು ನೀರು ಪ್ರಜ್ಜು ಬರಿಕ್ ಪೋ ದುಬ್ಬಿ ಒಂಚೂರು ಬರಿಕ್ ಪೋ ಬಾಯಿ ಕಟ್ಟು ಹಾಲು ಬರ್ಸರ್ ಜಾಸ್ತಿ ಅಲ್ಲಿ ಉಬ್ಬಿ ನೀರು ಅಟ್ಟ ಒಂದುಂಡು ಉಬ್ಬಿ ನೀರು ಅಟ್ಟ ಒಂದುಂಡು ದಾಯಿಗೆ ಲೈಟ್ ಒಂದು ಗೊತ್ತಾ ಬುಜ್ಜಿ ಕೆಂಪುದ ಒರೆಸ್ಲೆ ಹಂಗಿದ ಅಂದಿಯಾ ಇಂಚೆಂಚ ಒರೆಸು ಒರೆಸು
ಒರೆಸು ಧೂಮ್ತ ಧೀರೆ ಏ ಮೋಲ್ ಪೋಯಲ್ಲ అర్చన లైవాండ పాప నిద్ర దాలబల్లి గలి పిచ్చోనా ఎంచా ఒరే సెలబాన్ని ముసుంటును ದೊಡ್ಡನಕೋ ಉಂಡು ಐಟೆ ಒರೆಸಲಿ ರಜ್ಜು ಅತ್ತು ಪ್ರದಿ ದೊಡ್ಡನ ಅತ್ತಿಯ ಯಾನ್ ಪಂಡ ರೈಲ್ ದಗುಲು ಕೊರ್ಪಿನಿ ಮುದ್ದೆ ಪಂಡದು ಆರು ಮರ್ಕ ಗುಲೈ ದೀತೀನಿ ಪಂಡ ಪ್ರೀ ಉಲ್ಲತ ಪಂಡ ದೀತೀನಿ ಅಲೆಗೆ ಅಲ್ಲನೇ ಆಂಡು ಪಾಪ ಇಂಕ್ ಉನ್ನರ ಮನಸ್ಸಿಜ್ಜು ದಾದ ಪನ್ಪಾರ್ ಏರ್ನಿಲ್ಲ ಮರವಾಯತ ಪಜ್ಜು ಮರವಾಯ್ದ ಅಂಚಿಡ್ಕೋರು ನೈಟ್ ಆಂಡ್ಲು ಉನ್ಪೆ ಜೆತ್ತಲ್ಲ ಅದು ಪಾಪ ಅರ್ಸಿ ಪಾಡುವೆ ಬೋಡೆ ಏರೆಗ್ಲ ಹರಾಜಿ ಪಾಡು ಎಂಕ್ ಬರ್ಚಿ ಅಲ ಬರ್ತೀನಿ ಎಡ್ಡ ಉಂಡು ಮಾರ ಎಂಬಿಗು ಪ್ರಜ್ಜು ಇನಿ ಎಂಕ್ ಬಸಲೆ ನಿಕ್ಕು ಬಸಲೆ ರಾಗಿ ಮುದ್ದೆ ಊಟ ಪಾರ್ಸಲ್ ಮಲ್ಪಲೆ ಬರ್ಚಿ ಹೌದು ಎಂಕ್ ಬರ್ಚಿ ಅಲ ತುಲ ಬಸಲೆ ರಾಗಿ ಮುದ್ದೆ ಊಟಕ್ಕೆ ಬಸಲೆ ಬೆರಕದಾದಯ ಬಸಲೆಗೆ ಬೆರಕದಾದ ರಜ್ಜು ಯಾನ್ ಬೋಲೆ ಅವು ಹೆಂಗ್ ಒಯ್ಕಿಲ್ಲ ಸಮಾಧಾನ ಇಜ್ಜಿ ಸಂಬಂಧ ಇಜ್ಜಿಗೆ ಪಜ್ಜು ದಂಟುಂಡುಗೆ ಇಜ್ಜ ನಿಂಗು ಪ್ರತಿ ಬಸಲದ ಇರೇಪೊಡ ಇಟ್ಟು ಪ್ರೋಟೀನ್ ಬಸಲದ ಇರೇಪೊಡು ಪ್ರೋಟೀನ್ ಪಜ್ಜು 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 ಮೋರ್ಚಿ ಅಶಕರ ಬಸಲದ ಇರುಂಡಿಗೆ ಪ್ರೋಟೀನ್ ಈರು ತೂತಾರೆ ಅಶಕರ ರಾಗಿ ಮುದ್ದೆ పిలిసురు బల్తిని రాగి ముద్ద ఈరు తిల్లే ఎంకు మర్చి ఎంక ఆపుజి పోతున్న రాగి ముద్ద మತ್ತ తినొచ్చి పంతేరు డాక్టర్ ఎంకు మర్చి ఆల్బలి పులు ಆಯ ಬತ್ರ ಆಲ್ ಬಿಡ್ಚು ಐಟ್ ಬೆರಕೆದಾದ ಎತ್ತಿನಿಯಾ ಬೆರಕೆದಾದ ಐಟ್ ಮಲಬಾರು ಬೆರಕೆದಾದ ಬಸಲೆಗೆ ಪದಂಗ್ಯಾ ಪಜ್ಜು ಕಂಪ್ಲೇಂಟ್ ಕೊರೊಡ್ಚಿ ಪಜ್ಜು ತೋರ ಆತ ರಾಗಿ ಮುದ್ದೆ ಇಜ್ಜಿಯಾ ರಾಗಿ ಮುದ್ದೆ ತಿಂಡ ವೈಟ್ ಲಾಸ್ ಆಪ್ ಅಸೋ ಕನ್ನ ಏ ರಾಗಿ ಮುದ್ದೆ ತಿಂಡ ಸಪುರ ಪೇರು ವೈಟ್ ಲಾಸ್ ಆಪ್ ಎಲ್ಲ ಸ್ಪೆಷಲ್ ನೀವು ರಾಗಿ ಮುದ್ದೆ ಓಡಾಡ ಇತ್ತೇನೆ ಓಡಾಡ ಕೊರಡು ಫುಲ್ಲು ನೀರು ರಾಗಿ ಲೋಟೆಡ್ ಬರ್ಪಿನಾರ ಸ್ಟ್ರಾ ಪಾರ್ದು ಬರ್ಪಿನಾರ ಪದಿ ಪಜ್ಜು ಪಜ್ಜು ದಿನಟಿ ಏತು ಸಲ ತಿನ್ಪ ಓಡರ್ ಕೊರಟಿಗೆ ನೀರು ರಾಗಿ ಮುದ್ದೆ ಮಾದೇಶ ಅಲ್ಲಯ್ಯ ಪ್ರದೀಪ್ ನೀರು ರಾಗಿ ಮುದ್ದೆ ಓಡಾಡ ಕೊರಡಿಗೆ ನಮಸ್ತೆ ಅಕ್ಷಯ್ ಬತ್ತೇರು ಲಲ್ಲ ಡಾಕ್ಟ್ರ್ ಬತ್ತೇರು ಅಲ್ಲೇ ಡಾಕ್ಟ್ರೇ ಮಲಬಾರು ಬೆರಗೆ ಪಪ್ಪಾಯಿ ಎಡ್ಡ ಪಪ್ಪಾಯಿಲ ಬಸಲಲ್ಲ ಟೊಮೆಟೊ ನೀರು ಮತ್ತೆ ಪಾಡ್ದು ಜೇರ ಮಲಬಾರ್ ಗೋಲ್ಡು ಅಂದಿಯಾ ಒಯ್ದಾಯನ ತೂಲ ರಾಗಿ ಮುದ್ದೆ ನೀರು ರಾಗಿ ಮುದ್ದೆ ನಾವು ಆರ್ಡ್ರ್ ಮಾಡ್ಬೋಡು ಗ್ಯಾಗ್ ಏರೆಗೆ ಪಜ್ಜಿಗೆ ಬನ್ನ ಚೀ ಎಡ್ಡ ಪುಡಿಯಾ ಟೇಸ್ಟಿ ಊಟ ಸುಧಾಕರ ಹಾಯ್ ರಾಗಿ ಮುದ್ದೆ ಕೊರ್ಪಾರ ಕೊರ್ಪೇರು ಡಾಕ್ಟ್ರ ಏ ರಾಗಿ ಮುದ್ದೆ ಸತ್ಯ ಉಂಡು ಆರ್ಡ್ರ್ ಮನ್ಪಾರ ಮಲಬಾರ್ ದೀಪು ನಿಕ್ಕು ಆರ್ಡ್ರ್ ಬರ್ತದೆ ಒಂಜಿ ಮಲಬಾರ್ ಬಲ ಡಾಕ್ಟ್ರೇ ಹೆಲೋ
ಕಡಲ್ ನಿಕಲ ರಾಗಿ ಮುದ್ದೆ ತಿಂದ ಅಣ್ಣ ಮನಸ್ಸುಲ ಚೂರು ತಿನ್ಲಿ ಯಬ್ಬಾ ಅಕ್ಷಯ್ ಡಾಕ್ಟ್ರ್ ಗೊತ್ತಾಯ್ಜ ದಾದ ರಾಗಿ ಮುದ್ದೆ ಅಂತ ಪ್ರಜು ನಮಸ್ತೆ ಆಯ್ ಆಯ್ ನಮಸ್ತೆ ಡಾಕ್ಟ್ರೆ ಲೈಕ್ ಕೊಡ್ತಿದ್ಜ ಆತ ಡಾಕ್ಟ್ರಿಗೆ ಗೊತ್ತಿಜ್ಜ ಓ ರಾಗಿ ಮುದ್ದೆ ಪನ್ಪುನ್ ಪ್ರದಿಂದ ಲೈಕ್ ಕೊಡ ಯಾರಾದರೂ 24 ಆಗಿದೆ ಡಾಕ್ಟ್ರಾಯ್ ಲೈಕ್ ಕೊಡಿರಾ ಯಾನ್ ಬಿದ್ದಡುವೆ ಉಂಟು ಚೂರುಂಟು ಪ್ರಜ್ಜುನ ಫೇವ್ರೆಟ್ ಆತ ಅಂದು ಲೈಕ್ ಡನ್ ಥ್ಯಾಂಕ್ ಯು ಅತ್ತತ್ತು ಅಲ್ಲ ಮಲಬಾರ್ ನಿನ್ನ ರಾಗಿ ಮುದ್ದೆಗೆ 8 ಜನ ಆರ್ಡ್ರ್ ಕೊಡಿ ಡಾಕ್ಟರ್ ದೀಪಿದ ಪೊನ್ನಿಯಾರ್ ಅದು ನಮಸ್ತೆ ಅಶೋಕಣ್ಣ ಚೀ ಡಾಕ್ಟ್ರೇ ರಾಗಿ ಮುದ್ದೆದ ತೊಟ್ಟೆಡು ಪ್ರಚುರ ಫೋಟೋ ಮಾಡ ಅಂದಿಯಾ ರಾಗಿ ಮುದ್ದೆ ಕವಾಡ ಪಜ್ಜುರು ತೊಟ್ಟೆ ಮುದ್ದೆ ಮಾಡಿಗೆ ಫೋಟೋ ಜಸ್ಟ್ ಬರ್ಪ ಕೋಟ್ಯಾನ್ ಮಂಜು ಜೋರುಂಡು ಹಾಯ್ ವನಿತಾಕು ಈ ಓಲಿತ್ತೈತ್ ನೈಟ ಒಂಜಿ ಮುದ್ದೆಗೇತು ಮಲಬಾರ್ಡಕ್ಕೆ ನೋಡು ಮಲಬಾರ್ ಓಲ್ಲ ಕೈಟ್ ರಾಗಿ ಮುದ್ದೆ ಪತ್ತೊಂದಿನ ಅವು ಕೈಟ್ ಪತ್ತ ಡ್ರಾಪುಜ್ಜಿಯ ಕೋಪುಡಿಂಚ ಪತ್ತರು ರಾಗಿ ಮುದ್ದೆದ ಅಡ್ವರ್ಟೈಸ್ಮೆಂಟ್ ಅಂದೈಕ ಐತಾನೆ ಪ್ರದೀಪು ಒನಸಾತಿಜಿ ನಾನು ಅವಡಾತೆ ಉಂತಲೆ ಪ್ರದೀಪ್ ಪನ್ ಅಲ್ಡ ಪನ್ ಪಜ್ಜುಕು ಮಲಬಾರ್ ಒಂಚೂರು ಬಲ ಮಾರ ರಾಗಿ ಮುದ್ದೆಗೆ ಏತಿಗೆ ಮುಲು ಆರ್ಡ್ರಕ್ಕೆ ಏನೊಂದುಲ್ಲೇರದ ರಾಗಿ ಮುದ್ದೆದ ಸ್ಟೋರಿ ಪಲ್ಯವರ ಹೆಂಗ್ ಮುರ್ಚಿ ಮಾರಯ ಪ್ರದಿ ಹೆಂಗ್ ಕ್ಯಾಪು ಜೀವನ ಸಾಡಿ ಕೂಟಿಯನ್ ರಾಗಿ ಮುದ್ದೆದ ಪಂಡ ಐಟು ಕೆಲವರು ಚಿಕ್ಕಿದ ಒಪ್ಪುಂಡು ಕೆಲವರು ಪರಂದು ತಿನ್ಪೇರು ಕೆಲವರು ಕಡಲೆ ತಿನ್ಪೇರು ಕೆಲವರು ಕೋಡುಬಲೆ ಅಂಬಡೆ ಚಟ್ಟಂಬಡೆ ಬಕ್ಕ ಕೆಲವರು ಒಂದೊಂದು ಥರದ ತಿನ್ಪೇರು ಹೆಜ್ಜಿ ವನಿತಾಯಿ ನಾಂಡ ಆಯಿರ ಜೊತೆನ ಮನಸಾಂಡೆ ಕೋಟಿಯನು ಪ್ರದೀಪ್ ಬ್ರೋ ಇದೀಗ ಕಂಪ್ಲೇಂಟ್ ಆಂಡ್ ಇತ್ತೆ ಬರ್ಪುಡು ಪೊಲೀಸ್ ಬಕ್ಕ ವಿಶೇಷ ಪಜ್ಜು ಇಜ್ಜಿ ಕೋಟ್ಯಾನು ರಾಗಿ ಮುದ್ದೆ ಮಂಡೆಗೆ ತರ್ಪೋಡು ಪ್ರದೀಪ್ ಅಂತ ಸಮೋಸದ ಹುಡುಗಿರು ಸಮೋಸ ಉಂಡು ಬಕ್ಕ ಬನ್ಸ್ ಉಂಡು ಸಮೋಸ ಬನ್ಸ್ ಬಕ್ಕ ಸಮೋಸಡು ಬಟಾಣಿ ಕಡ್ಲೆ ಮತ್ತು ಉಪ್ಪುಂಡು ಲೈಡ್ ಚಿಕ್ಕಿ ತಿಂಡ ಕಡ್ಲೆ ಉಪ್ಪುಂಡು ಸಮೋಸಡು ಬಟಾಣಿ ಕಡ್ಲೆ ಬಟಾಟೆ ನೀರುಳ್ಳಿ ಪೂರ ಉಂಡು ಟೊಮೆಟೊ ಪೂರ ಕಲರ್ಫುಲ್ಲು ಮುದ್ದೆ ಬಂಜಿಗ ಬಾಸೆಜ್ಜಿ ಪೋಡು ರಜತನ್ನ ಪನೋಡು ರಜತನ್ನ ವಿದ್ಯೆ ಡಾಕ್ಟ್ರೇ ಎಕಡೆ ವಿದ್ಯೆ ಬರ್ತೀನಿ ಅವು ಏರವು ನಿಗುಲ್ಪ ನೋಡು ಯಾನ್ಕೆ ನೋಡು ವಿದ್ಯಾ ಹಾಯ್ ಪಂದ್ ಮೇಡಮ್ ಲಕ್ಕಡೆ ಇವೆರಡು दा सौडायनी नायना नाया अत्तबा बलता बलता निंची लक नाही दादा सौंड बरबर पर्र मोल गोब्बुना दीपत्ते ನಾಯಿ ಮಾರ್ರೆ ಸಾವು ಪೋಡಿ ಕಟ್ಟ ಉಂಟು ಪಿದಿಪೆನ ಇದೆ ಬಾಸೆ ಜದಿನ ಮಾಂಡ ಸರಿ ಜದಿನ
ಬಟಾಣಿ ಕಡ್ಡೆ ಪಜ್ಜುಗು ಚೂರು ಬಂಗ ವಾಗ್ಯಾರ ಅಬೇ ಅಶೋಕನ ಸೇರಿ ತುಲೆ ತುಲೆ ಹೋಲೇರು ಆರ್ಲ ಡಾಕ್ಟರ್ ಏ ಓ ದೇವ ದೋಸೆ ಉಂಡು ತಿಲ್ಲೆ ತಿಲ್ಲೆ ದೋಸೆ ಗಮ್ಮತ್ತರು ಅವು ಡಾಕ್ಟರ್ ವಿದ್ಯಾ ಅಂದ ಅಶಕ್ ಬ್ಲೂ ಕೊಡ್ತವೆ ಮಾರೇನ ಅಶೋಕನ್ನ ದಾದಿ ಅಲ್ಲಿ ನಾಯಿ ಅಲ್ಪರ್ದು ಬತ್ತನ ಗೊತ್ತ ನಾಯಿ ಪಿರ್ಚು ಏನ್ ಪಿಲಿಗೆ ಪಿಲಿ ಹತ್ತು ಬಂಡೆ ನಾಯಿ ನಾಯಿ ಹೌದಾದಿ ಪಾಸಾಯಿನ ತೀಮಿಟ್ ನಾಯಿ ಬರ್ತಾ ಬರ್ತಿದ ಲೋಕೊಂಡ ಪಿರ್ಚು ಏನ್ ಬರ್ಸ ಜೋರುಂಡ ಬರ್ಸ ಪೋಂಡು ಕೂಲಿ ಬೇನೆ ಆಯ್ತ ಅಂಚ ಪನ್ನಿನಿ ಪ್ರಜ್ಜು ಅಂದ ಅಗ್ಗೆರ ಪಜ್ಜು ಪ್ರದೀಮ್ ಲಕ್ಕುಡಿಗೆ ಲಕ್ಕುಡಿಗೆ ಓಡಿ ಲಕ್ಕುನು ಪರಬಿಜ್ಜಿ ವನಿತಾ ಗೋರಿಲದಾದೆ ಅನ್ನ ದೀಪತ್ತೆ ಕೂ ಪಿಲಿಗಿಯಾನ್ ಬ್ರೆಡ್ ಪಿಲಿಗಿಯಾನ್ ಬ್ರೆಡ್ ಪಾಡೊಂದುರ್ಲೆ ಪಿಲಿಕ್ ಬ್ರೆಡ್ ಪಾಡ್ಗೆ ಏನದಾದಗೆ ಅನಂತರ ಆಯ್ಕು ಹಾಯ್ ನಮಸ್ತೆ ಹಾಯ್ ಅಮ್ಮ ನಮಸ್ತೆ ಈರ್ನ ಪಿರಿಯಡ್ ದಾದೆ ಎರ್ನ ಪಿರಿಯಡ್ ಗೋಡೆ ಡಾಕ್ಟ್ರೆ ಬಂಡ್ರೆಜ್ಜ ಅಂಚ ಏಯ್ತು ಮೇರ್ ಬತ್ತೀರು ನಮ್ಮ ಅಕ್ಷಯ್ ಡಾಕ್ಟರ್ ಬತ್ತೀರು ಬರ್ಪಿ ಬಂದು ಪೋಯಿರುತ್ತೆ ಈರು ಪಂಡರತೆ ಲಕ್ನ ಅಂತ ಐಕ್ ಬನ್ನಿ ಪ್ರತಿ ಲಕ್ಕೊಡಿಗೆ ಮಾಡೋದು ನಾಯಿಗೆ ಬನ್ನಿ ಮಾರ ಸಂತೆ ಪಿಲಿತ ಬ್ರೆಡ್ ಪಜ್ಜು ತಿನ್ನುವಲ್ಲ ಜಾಗ್ರತೆ ಅಲ್ಲ ಪೂರ ಪ್ರಜ್ಜಿಗೆ ಕೊರ್ಪುನು ಪಿಲಿತ ಬ್ರೆಡ್ ಪಿಲಿಕ್ ಬ್ರೆಡ್ ಮಾಡುವಾರ ಮಂಗ ಪಿಲಿಕ್ ಮಾಸ ಕೋರಿ ಚಿಲ್ಲಿ ಕಬಾಬ್ ಮಾತ ಪಾಡ್ವೇರು ಪಿಲಿಕ್ ಕಬಾಬು ಚಿಲ್ಲಿ ಬಕ್ಕ ಮಸಾಲ ಗೀ ರೈಸ್ ಪೂರ ಪಿಲಿಕ್ ಪಾಡ್ವೇರು ಮಾರ್ಲ ನೀ ಕಲೆಗೆ ಬಜ್ಜು ಅನಂತ ನಾಯ್ಕ್ ದಾದದು ಓದನು ಮಾರ್ರೆ ಬಾಯಿ ಮುಚ್ಚಲಿ ಪೆರ್ಗುಡೆ ಪೋ ಪದಿ ರಜ್ಜು ಪಂಜಿ ಆತ ಐಕ್ ಬ್ರೆಡ್ ಜಪ್ಪು ಜಂದಂದು ಪಿಲಿಕ್ ಕೂಲಿ ಬೇನೆಗೆ ಐಕ್ ರಾಗಿ ಮುದ್ದೆ ತಿನ್ಪುನು ಐಕ್ ರಾಗಿ ಮುದ್ದೆ ಮಾಡ್ನು ಏರಿಗೆ ಎಂಕು ಕೂಲಿ ಬೇನೆ ಇಜ್ಜಿಯ ಹೇಗು ಮೈಸೂರು ಪರ್ಂದದ ರಾಗಿ ಮುದ್ದೆ ಎನ್ನ ಮೈತಿದಿ ಪ್ರಜ್ಜುಗು ಮಂತ್ ಕೊರಡು ಪಂದುಲ್ಲೆ ಭಾರತಕ್ಕ ಪ್ರದೀಪರೆ ವನಿತಕ್ಕರೆ ವಿದ್ಯಾಕ್ಕ ನಿಖುಲ್ ಪೂರ ನಿಖಲ ರಾಗಿ ಮುದ್ದೆ ಕೊರಡು ರಾಗಿ ಮುದ್ದೆ ತಿರಮಿಸ್ ಐಸ್ ಕ್ರೀಮ್ ಲೆಕ್ಕ ಕೊರಡು ಮಾದೇವ ದೀಪು ಪ್ರಜ್ಜುಗೆ ಮೆರ್ರ ಬತ್ತನು ಅಬ್ಬಾ ಮುಲ್ತೂಲಯ ಮಲಬಾರ್ ಅಬ್ಬಾ ನರಕ್ಕವಾದಿ ಪ್ರದಿ ಅಲ್ಲಿಗೆ ಒಂಜಿ ಕೊರು ಐಸ್ ಕ್ರೀಮು ತಿರಮಿಸ್ ಐಸ್ ಕ್ರೀಮ್ ಲೆಕ್ಕ ಕೊರಡಿಗೆ ಎಂಚ ಲೇಯರ್ ಬಾಡ್ನು ವನಿತ ಕಲೆ ಅತ್ಯದೀಪ ಎಂಚಯ್ಯ ಲೇಯರ್ ಬಾಡ್ನು ಮಂಗ ಪಜ್ಜು ತೂಯನಾ ನಿನ್ನ ಮಿತಿ ಏತೊಂಜಿ ಮೋಕೆ ನಿಕ್ಕು ಪೂರ ರಾಗಿ ಮುದ್ದೆ ಕೊರ್ರೆ ತರ್ದೇರು ವನಿತಾ ಬೊಕ್ಕ ವಿಶೇಷ ಪೂರ ಎಂಕ್ ತೋಜಿ ಮೆಸೇಜ್ ಸಾರಿ ಕಣ್ಣು ಸಾರಿ ಇಜ್ಜಿ ಮಲಬಾರು ಮಲ್ಲಜ್ಜಿ ಯಾನು ಓದಿಯೆ ನಾಲೆಜ್ಜಿ ಕೋಟೆ ಅನು ಯಾನು ಓದಿಯೆ ಪಾಪಯ ರಾಗಿ ಮುದ್ದೆ ಗಡ್ಬಡ್ ಕೊರ್ಲಿ ಏ ಅಂದಿಯ ರಾಗಿ ಮುದ್ದೆ ಗಡ್ಬಡ್ ಆಪುಂಡು ಐಕೊಂತೆ ಕೊರಂಟ್ ಮಾತ ಇಜ್ಜಿನ ಕಡ್ಲೆ ಬೂರು ಉಂಡತ ಕಡ್ಲೆ ಏ ಸ್ಟ್ರಾ ಪಾರ್ದು ಕೊರ್ಕ ಪರ್ರೆ ಎಡ್ಡೆ ಆಪುಂಡವು ಬರ್ಸ ಮುಲ್ಪ ಜೋರುಂಡ ಬರ್ಸ ಓಕೆ ಬಾಯ್ ಅಂಜಪ್ಪು ಉಂತು ಮಾರ ನಿಕ್ ದಾನೆ ಪತೊಂದು ಎನ್ನಿದ್ರ ದಾನೆ ಪ್ರದಿ ಉಂತುಲೆ ಇರಿಗೆ ಬಲ್ಪ ಉಂತು ಎಡ್ಡಾಡ್
దూరిపోపుడు జింక్ చిక్కు బజ్జు ನರಕಮೇ ಪ್ರದೀಸುತ್ತೆ ಬರ್ಪುಂಡಿತ್ತೆ ಅಚ್ಚು ಬರ್ಪಾಲ್ ಅಚ್ಚು ಬರ್ಪಿದೆ ಅಚ್ಚು ಜತ್ತಾಲ್ ಮೋಲ್ ಬರ್ಪಾಲ ಅಂದಕ್ಷ ಪೋಯ ನಿದ್ರೆ ಬರ್ಪು ಪೋಪಿಕಾಲದರ ನಿದ್ರೆ ಏರುಳ್ಳೇರು ಬಂದು ನಿಕ್ಕಿ ನಿದ್ರೆ ಬರ್ಪಿನ್ ಪಜ್ಜು ಪಜ್ಜು ಪನ್ನೊಜ್ಜಿಗೆ ಅವ ಏ ಕಡಲ್ ಮಗೆ ರಾಗಿ ಮುದ್ದೆ ಉಂಡಾ ಇದಾದ ತಿಂತೀನಿ ದಾದ ತಿಂತೀನಿ ಆಯ ಮೀನು ತಿನ್ಬಿನ್ ಮಾರ ಸರಿಟು ಮೀನು ಕೋರಿ ಮಾಸ ಅವೇಪುನು ಪಜ್ಜು ಬಡ ಹಾಪುಂಡೆ ಪಜ್ಜು ನಮ್ಮ ದೋಸ್ತಿ ಆತ ಅರ್ಷಿ ಬಲ ಮುಲ್ತೂಲ ಪಜ್ಜುಗು ದಾದ ಬನ್ಪುನು ಪ್ರದೀಪು ಬಕ್ಕ ಅಶೋಕು ಬಕ್ಕ ಮಲಬಾರ್ ಗೋಲ್ಡು ಬಲ ಬಲ ದಾದ ಬನ್ಪುನು ಐಸ್ ಕ್ರೀಮು ನೀರು ಅದು ಬುಲ್ದು ಅದು ಕಲರ್ಫುಲ್ ಹಾಪುಂಡು ಐಸ್ ಹಾಪುಂಡು ತಿನ್ನಾಗ ಚೀಪ್ ಹಾಪುಂಡು ಐಸ್ ಕ್ರೀಮ್ ಅಂತ ಎಂಚೊಪ್ಪುಂಡು ಅತ ಪ್ರದಿ ಐಸ್ ಕ್ರೀಮ್ ಎಂಚೊಪ್ಪುಂಡು ಪ್ರದಿ ಮಲಬಾರ್ಗ್ ಒಂಜಿ ರಾಗಿ ಮುದ್ದೆ ಕಲತ್ ಪರ್ಪಲಂಚಿ ಬಜ್ಜಿ ನಾಲ ಬಂತಜಿ ನೀರು ಇರಿಯಪ್ಪ ತಿಂತೀನಿ ಏಯ್ ಪ್ರದಿ ಯಾನ್ ತಿಂತಿಜಿ ಯಾನ್ ಪೂರಲ ಬಿಡ್ತೆ ಯಾನ್ ದಾಲ ತಿನ್ಪುಜಿ ಎಂಕ ಐಸ್ ಕ್ರೀಮ್ ತಿಂದ ದೊಂಡ ಬೇನೆ ಹಾಪುಂಡು ರಾಗಿ ತಿಂದನೆ ಎಂಕ ಆಪಿನೇ ಇಜ್ಜಿ ದಮ್ಮು ಕಟ್ಟು ಪೂರ ಬಿಡ್ತೇನೆ ಪ್ರದಿ ಅಲ್ಲಿಂತಲ కదా ಪ್ರದಿ ಬರಡುಂಟು ಅಪ್ಪಂಡ ದುಂಬು ತಿಂತಾರ ಇಜ್ಜಿ ನಾನು ತಿನ್ನಲ್ಲ ಏಯ್ ನಾಯಿಂಡ ಮೂಣು ಬರ್ಪು ನಿಂಚದಿತ್ತೆ ಮಾಂಡ ಸರಿ ಜದಿನ ಪುರ ಅಶೋಕದ ಆಯ್ ಬ್ಯುಸಿ ಇಲ್ಲೇ ನಮ್ಮ ಮಲಬಾರ್ ಗೋಲ್ಡ್ ಎಂದ್ರೆ ಮೋನೆ ಪ್ರಜ್ಜು ಖಾಲಿ కదా ప్రజ్జు కలి కూలి బేన సరి అంటకేన మారే ఖాళీ బేన ఐస్ క్రీము ఉప్పు పాడు జరా ఇజ్జి పాడువేరు పండ్రాపుజి కెలవ పాడువేరు పాడంచి సంతే మలబారు బతున్నాలు ఏమంట వెచ్చ పాకాడేజుడు అలా ಎಡ್ಡಂಡಿ ಬತ್ತಿಂದಿಲ್ಲ ಔಷಧಿಲ್ಲ ಈ ಬರಟು ಕುಗ್ದಿದ್ರೆ ಪ್ರದೀಪರೆಗ್ ಉಷ್ಣಗೆ ಸೊ ಅರ್ನ ರಾಗಿ ಮುದ್ದೆ ತಿರಮಿಸ್ ಐಸ್ ಕ್ರೀಮ್ ಪ್ರಜ್ಜು ಅಗ್ಗೆರ ತಿಕ್ಕೊಂಡು ಚೂರು ಅನಿಬೋದು ತಿಲ್ಲೆ ಪ್ರಜ್ಜು ಇರ್ನ ಕಣ್ಣುಗ ಎಡ್ಡೆ ಏರುಂದು ಪ್ರದೀಪ ಬಂಡ ಪ್ರದೀಪೇರು ಅವಳು ತೂಲಯ್ಯ ಪ್ರದೀಪ್ ಅತ್ತೆ ಪ್ರದೀಪಗೂ ಇಷ್ಟಾಗೆ ಅಂಚ ರಾಗಿ ಮುದ್ದೆ ತಿರುಗಿಸ್ತಾ ತಿಂದಾಗ ಅಗ್ಗೆರ ದಿಕ್ಕುಡಿಗೆ ಬಾಬಾ ಎಂಚಿನ ಮಾರೆ ಯೋಜ್ಜಿ ಸಾಕು ಪ್ರಜ್ಜು 2 ದಿನ ವರಸ ಅಲ್ಲನ ನರಕದ ಪ್ರಜ್ಜು ಅದ ಪ್ರಜ್ಜು ನೀರು ಉರಿಸ್ಯಾರ ವೈರಸ್ ಕೂಡ ಮಲಬಾರ್ ಗ್ಯಾರಂಟಿ ಸತಿ ಮಾಡುವಲ್ಲ ಮಲಬಾರು ಗ್ಯಾರಂಟಿ ತೂಲ ಹೆಂಗ್ ಗೊತ್ತಿಜ್ಜಿ ಮಲಬಾರು ಅಲ್ಲಿ ತೂಲ ಅವಳು ಯಾನಿಜ್ಜಿ ಮಗ ತೂಲ
ಇತ್ತೆ ಪ್ಯಾರಾಗ್ರಾನ್ ಗ್ರಪ್ ಮಲ್ತಂದುಲ್ಲೆರ ಅಂದು ಬಲಬಾರು ಏನ್ ಕೂಸ್ನ ಅಜ್ಜನ್ನ ಇಜ್ಜ ಆಯ್ ಬಣ್ಣತ ಪ್ರಜ್ಜು ಅಶು ಪ್ರತಿಭೆ ದೀಪು ಉಸ್ನಾಗೆ నీకు ఉష్ణత అంచ అగ్గినాక గట్టి గట్టి ఆపుండు ఐస్ క్రీమ్ తిరమిస్ బంది అంటాడు కళ్ళు కళ్ళు దిక్కుడా ಎನ್ನಿಗೆ ಪಜ್ಜು ಒಂಚೂರು ಕಲ್ಲರ್ ಓವಿಯಾ ಪ್ರದಿ ಮಲಬಾರ್ ದೀಪು ಕಲ್ಲರ್ ಓವು ಕಲ್ಲರ್ ಓಪುಂಡು ತಿರಮಿಸುದ ಬೀಜದ ಐಸ್ ಕ್ರೀಮ್ ಉಂಡ್ಗೆ ಅವು ಆಯ್ ಮಲಬಾರ್ ಮಂತ್ ಕೊರ್ಪೆ ಆಯ್ ಫೇಮಸ್ ಆಯ್ತು ಪುರ ಈರು ಕುಲ್ಲೆಯೇ ಹೊರ ಮಲಬಾರ್ ಟ್ರೈ ಮಲ್ದೇರ ಅಂದ ಎಡ್ಡೆ ಎಕ್ಸ್ಪ್ಲೈನ್ ಮಲ್ತಂದುಲ್ಲೇರು ಅಂದವೇ ಓ ಐಸ್ ಕ್ರೀಮ್ ಅನ್ನ ಅವು ಐಸ್ ಕ್ರೀಮ್ ಐಸ್ ಕ್ರೀಮ್ ಪ್ರಜ್ಜು ಬೊಕ್ಕ ಏನಿಗೆ ಫೇಸ್ ಪ್ಯಾಕ್ ಅಂದು ಎನ್ನ ಎಲ್ಲದೆಲ್ಲ ಉಸಿರಾಕಿ ಮುದ್ದೆ ಯೂಸ್ ಮಾಡಲಿ ಸ್ಕಿನ್ ಗ್ಲೋ ಆವು ಬಟ್ ಚೂರು ಯೂಸ್ ಮಾಡಲಿಗೆ ಅಲ್ಲ ಅಲಯ್ಯ ಮಲಬಾರ್ ಅಕುಲ್ಕೇನು ನಿನ್ನ ಐಸ್ ಕ್ರೀಮ್ ಎಂಚೊಂಡಿಗೆ ಬೀಜದ ಐಸ್ ಕ್ರೀಮ್ಗೆ ಯಾ ಮಲ್ಪುಜಿ ಮಲಬಾರ್ ಮಲ್ಪುನು ಮಲಬಾರ್ನ ಮಲ್ಲ ಫ್ಯಾಕ್ಟ್ರಿ ಉಂಡು ಐಸ್ಲ್ಯಾಂಡ್ ಪಂಡದೊಂದು ಫ್ಯಾಕ್ಟ್ರಿ ಉಂಡು ಆಯ್ ಮಂತ್ ಕೊರ್ಪೆ ಪೂರ ಪ್ರದಿ ಈ ಪನ್ಪತ ನಮ್ಮ ದೀಪು ಏತು ಪೊರ್ಲುಲ್ಲೆ ಗೊತ್ತುನ ಬೊಲ್ದು ಬೊಲ್ದಾದ ಯಾವೇನೇ ಪಾಡ್ನು ಐಕ್ ಟ್ರೈ ಮಲ್ಪಲೆ ಪನ್ಪುನೆ ಮಂಗೆ ಪ್ರಜ್ಜು ಮುಲ್ತಾನ್ ಮಿಟ್ಟಿ ಓ ಎನ್ನ ಅಕ್ಕದ ಕುಲೆ ಅಲೆ ಬಜ್ಜು ಮುಲ್ತಾನಿ ಮಿಟ್ಟಿಗೆ ಯಾವ ಬನ್ನತ್ತು ಪ್ರದೀಪ್ ಅಂಡಿನಿ ಪ್ರದೀಪ್ ಅಂಡಿನಿ ಮುಲ್ತಾನಿ ಮಿಟ್ಟಿಗೆ ತೂಲ ತೂಲ ಪವರ್ಫುಲ್ ಟ್ಯಾನ್ ಮುಲ್ತಾನಿ ಮಿಟ್ಟಿ ಆಯ್ ಬೊಲ್ದಾತಿರ ಅಂಚ ಆಯ್ ಬೊಲ್ದಾತಿರ ಅಂಚ ನಿಕ್ಲೆ ಗೊತ್ತಿಜ್ಜಿ ಬೊಲ್ದು ಬೊಲ್ದಾತೆ ಆತ ಮಲಬಾರು ಬೊಲ್ದು ಬೊಲ್ದಾತ ತಾಯಿ ಆಯಾವು ಹತ್ತು ಪುರ್ಲು ಮಲಬಾರ ಆಯ್ತು ಪುರ್ಲು ಮಗ ಪ್ರದೀಪು ಯಾಂದಾಲ ಬಂದಿಜ್ಜಿ ಮುಲ್ಟಾನಿ ಮಿತ್ತಿ ಬನ್ನಿ ಪ್ರದೀಪ್ ಬನ್ನಿ ಯಾನ್ ನೆನಪೆ ಬಂದಿಜ್ಜಿ ತೂಲ ಒಂಜೊಂಜಿ ನೋಡೋದು ಗೊರ್ಪಿನಿ ದಿಕ್ಕಲ ದಿಕ್ಕಲ ಬೊಕ್ಕ ಅಬ್ಬ తెలియవచ్చు తర వేదము నీకు తిక్కల బొక్క ప్రదీప్ పోయినా ప్రదీప్ పోయినాయి అవి బొక్కల ఇవి బర్రెజ్జావులు అవి అడ్డగట్టు వేరు ಬೊಲ್ದು ಇಪ್ಪುನ ಎಡ್ಡೆ ಅವು ಆಯಮ್ಮೆ ಕೊರ್ಪೆ ಬೇರೆ ನಮ್ಮ ದೀಪುಡುಂಡು ಬೊಲ್ದಾಪಿನ ಬುರ ಅವು ಏರಿಯೇ ಕೇನ ದೀಪುಡು ಇಪ್ಪುನ ಪೊನ್ನು ಏರಿಂದು ಬಜ್ಜು ಬಜ್ಜು ಓ ಎನ್ನ ಅಕ್ಕನ ಕುಲೆ ಬಲೆ ಎನ್ನ ಸಪೋರ್ಟ್ಗೆ ಏರ್ಲಿ ಇಜ್ಜೇರ್ ಪನಿ ಆರ್ಚಿ ಪಜ್ಜು ಯಾನ್ ಡಾಕ್ಟರ್ ಪ್ರದಿ ಯಾನ್ ಡಾಕ್ಟರ್ ವನಿತಕ್ಕೆ ನಾವು ಏರಿಂದು ಏರಿಯೇ ಡಾಕ್ಟ್ರ ಯಾರದು ಎಂಗೆ ಕೇಂದಿಜಿ ಮಾರ ಕೇಂದಿಜಿ ಕೆಳಗೆ ಪೊಂಜವೇ ಓ ಅವು ಮದಿಮೆ ಆಪುನಾರು ವನಿತಕ್ಕ ಓ ದೇವ ಪ್ರಜ್ಜು ಎಂಕುಲುಲ್ಲ ಪಿಡಿಯೋಚಿಗೆ ಆಯ್ತುಲ್ಲ ಓ ಅಂದ ಮದುವೆ ಆಪಿನ ಪೊನ್ನುಗೆ ಬಾರಿ ಶೋಕುಂಡು ಸೂಪರ್ ಸೂಪರ್ ಓ ಅಂದ ಇನ್ನ ಪುದರ್ ಎಂಚ ಎನ್ನ ಪುದರ್ ಭಾರತಿ ಪಂಡದು ಚೆನ್ನಲ್ದ ಪುದರ್ ಕುಟ್ಲ ಬಿರುವಸ್ ಪಂಡದು ಈರು ತೆಪ್ಪು ಗುದ್ದಾರ ಪ್ರದಿ ತೆಪ್ಪು ಗುದ್ದಾರಾಗ ಪ್ರದಿ
ಪರ್ಲುಲ್ಲೆ ಡಾಕ್ಟರ್ ಶೋಕುಲ್ಲೇರು ಪ್ರಜ್ಜು ಎಂಕುಲಿಲ್ಲ. ಓಕೆ 10 ಮಿನಿಟ್ ರೆಸ್ಟ್ ಬೋರ್ಡ್ ಪ್ರಜ್ಜು ಎಂಕ್ ಎನ್ನ ಮುಲ್ತಾನಿ ಮಿಟ್ಟಿ ರಾಗಿ ಮುದ್ದೆ ಖಾಲಿ ಆಡು ಅಸಗನ್ನ ಎದುರು ಬಲೆ ಥ್ಯಾಂಕ್ ಯು ಮರಿದಕ್ಕ ಇರ್ಬೋಲೆ ಬಲವರ್ ಇರಗಿಲ್ಲ ಥ್ಯಾಂಕ್ ಯು ಅಕ್ಕ. ಓಕೆ ಓಕೆ ಸೂಪರ್ ಜೋಡಿ ಎಡ್ಡೆ ಉಂಟು ಶ್ಯಾಮೇರು ವಿದ್ಯಾಶ್ರೀ ಬತ್ತೇರು ಮಾರ್ರೆ ಯಾ ಬ್ಲೂ ಕೊರ್ತು ಜಾತಾರೆಗ್ ಚಕ್ ಗೊತ್ತಾಯ್ತು ಎಂಕಿ ಏರ್ ಪಂಡದು ವಿದ್ಯಾ ಡಾಕ್ಟ್ರಿಗೆ ಆಯ್ತಾ ಪ್ರೀತಮ್ ಬತ್ತೇರು ಖಾಲಿ ವಿದ್ಯಾ ಪ್ರೀತಮ್ ಬಂದೆ ಬತ್ತೇರು ವಿದ್ಯಾಶ್ರೀ ಅಂಡ ಕುಡಂಜಿ ಬತ್ತೇರು ವಿದ್ಯಾ ಪಂಡದ ಪ್ರಜ್ಜುಗಳ ಒಂಜಿ ಆನು ನಾಡೋಡು ನಾಡ್ಲೆ ಜೋಡಿ ಸೂಪರ್ ಉಂಡು. 10 ಮಿನಿಟ್ ಬ್ರೇಕ್ ರಾಗಿ ಮಲ್ತಾನೆ ಬಿಟ್ಟು ರಾಗಿ ಖಾಲಿ ಆದೊಂದಿಗೆ ಬಾರಿ ತೆಕ್ಕ ಐಸ್ ಕ್ರೀಮ್ ಕೊರ್ಪಾರ ಬಾರಿ ತೆಕ್ಕ ಐಸ್ ಕ್ರೀಮ್ ಕೊರ್ಪಾರಾಗೆ ಐಸ್ ಕ್ರೀಮ್ ನಮ್ಮ ಅತ್ತಿಯೇ ನಮ್ಮ ದೀಪುಡ ಕೇಳ್ನೆ ಥ್ಯಾಂಕ್ ಯು ಅನ್ನಿದಕ್ಕ ದೀಪುಲ್ಲೆತ ನಮ್ಮ ಮಲಬಾರ್ ಐಸ್ ಕ್ರೀಮ್ ಮಾರ್ವಿ ಯಾನ್ ಲೈವ್ಡು ಬನ್ನಗ ಎಡ್ಡೆ ಮಾತ್ರ ಪಾತಿರೋಡು ಅವ ಇಂಚಪುರ ಪಾತಿರೊಚ್ಚವೆ ನಾಯಿ ಬೇ ಎಂಕ್ಲೆ ಪನ್ಪುಂದುಲೆಗೆ ದೀಲೆಗೆ ಪ್ರತಿ ಒಂಜಿ ಬೆಟ್ಟಾಯಗ್ ಎಂಕ್ ಬರ್ಚು ಡಾಕ್ಟ್ರೆ ಯಾನು ಸನ್ಯಾಸಿ ಐಸ್ ಕ್ರೀಮು ಆದಿಪ್ಪು ಚೇ ಅಕ್ಷಯ್ ಐಸ್ ಕ್ರೀಮ್ ಬೇತೆಕ್ ಪನ್ಪುನು ಮಾರೆ ಈ ಪನೊಡ್ಚವು ಮಲ್ಲ ಮೇರು ಅತ್ತಿಗೆ ಮುಡ್ಪುಜಲ್ಲ ಅಲಿಸತಿ ಮಲಬಾರ್ ಗೋಲ್ಡು ಪ್ರಜ್ಜು ಒರಿಯಾನುಲ್ಲಿ ಎಡ್ಡೆ ಜನ ನೇಮು ಚೇತನ್ ಪಂಡ ದಾನುಂಡಿಗೆ ಪ್ರಜ್ಜು ಬೇ ಆಯನ್ ಕೆರ್ಲೆ ಮರ್ಲಾನು ఆయన ಕೆರ್ಲೆ ಮರ್ಲಾನಿಗೆ ದಾದಕ್ಯ ಪಾ ಅಲ್ಲಿತ್ತ ಆಪು ಜಲ್ಗೆ ಯಾರು ಪೂರ ಕಲ್ತದ ಮಾತು ಆಯ್ಬೇಕು ಆಪನ್ಗೆ ಅಲ್ಲಿ ಕಲ್ಪರುಂಡಿಗೆ ಅಕ್ಷಯ್ ಬ್ರೋ ಇನ್ನ ಮದಿಮೆಗ್ ಎನ್ನ ಲೆಕ್ಕಡ ಐಸ್ ಕ್ರೀಮ್ ಅವೇ ಒರಿಜಿನಲ್ ಐಸ್ ಕ್ರೀಮ್ ಕುಸರತ್ತು ಅಬ್ಬಾ ಭಾರಿ ಹುಷಾರಿ ಅಲ್ಲ ನಿನ್ನ ಕಡೆಗೆ ಏನು ಬತ್ತಿ ಐಸ್ ಕ್ರೀಮ್ ಪೂರ ಪನ್ಪುನ ಇಂಚೆ ಕೆರ್ಲೆ ಎಂದು ಆಯಂದ ಆಯ್ದು ಈತಿನ ಮಾರ ನಿಕ್ಕಲು ನನ್ನಲ್ಲ ಉಲ್ಲೇನಾ ಅಕ್ಷಯ ಆಸ್ಪತ್ರೆಡಾಯೆ ಎಂಕ ಅಂಚ ಸಯ್ಯಾರ ಇಷ್ಟ ಹೆಜ್ಜಿ ಕೊಚ್ಚಿ ಈ ಐಸ್ ಕ್ರೀಮ್ ಕೊರ್ಲೆ ಅಲ್ಲ ಮಲಬಾರ ನಮ್ಮ ಸುಧಾಕರ್ಗೆ ಒಂಜಿ ಐಸ್ ಕ್ರೀಮ್ ಬೋರ್ಡ್ಗೆ ಕೊರು ಪಾರ್ಸೆಲ್ ಅಡ್ರೆಸ್ ಕಡುಪುರು ಅಪ್ಪಗ ಮಲಬಾರ್ ದೇ ಮೇರೆಗೆ ಒಂಜಿ ಐಸ್ ಕ್ರೀಮ್ ಕೊರ್ಲೆ ಎಕರ್ದಿಂಚಿ ಈ ಜನ ಬಾತು ಸುಧಾಕರ್ ಬಾತು ಐಸ್ ಕ್ರೀಮ್ಗೆ ಏನೊಂದು ಇಲ್ಲೇರು ಐಸ್ ಕ್ರೀಮ್ ಕೊರ್ಲೆ ಎಂದು ಮಲಬಾರ್ ಐಸ್ ಕ್ರೀಮ್ ಕೊರ್ಲ ನಮ್ಮ ಸುಧಾಕರ್ಗೆ ಒಂಜಿ ಐಸ್ ಕ್ರೀಮ್ ಬೋರ್ಡ್ಗೆ ಬೇಗ ಪಾರ್ಸೆಲ್ ಎಕ್ಕರ್ದಿಂಚಿ ಕೇರೊಂದುಂಡು ಆ ಜನ ಎಕ್ಕಡೆ ಐಸಿರುಲ್ಲೆ ಉಸಾರ ಒಂದು ಲೆಕ್ಕ ಶೆಕ್ ಆಯೆ ಉಸಾರ ದಾದ ಮನ್ಪೆರೆ ಮಾರೆ ಪಾಪ ಒಂಜಿ ಪೊನ್ನು ಪೊಯ್ಜ ಮಾರೆ ಇತ್ತೆ ಏರ್ಲಾಯ್ತು ಸುದ್ದಿಯೇ ಪಾತಿರ್ಜೇರು ಫಸ್ಟ್ ಸೈಡ್ ಕೆರ್ನೆ ತರ 2-3 ದಿನ ಮಾತ್ರ ಇನ್ಸ್ಟಾಗ್ರಾಮ್ ಒಂಜಿ ಬತ್ತನ ಮಾರೆ ಫುಲ್ಲು ಓಪನ್ ಮಂತನ ಫುಲ್ಲು ಆಯನನಿ ಇತ್ತೆ ಅಕ್ಕನ ಸುದ್ದಿ ಇಜ್ಜಿ ಪಾಪ ಅವಳು ಅಮ್ಮ ಬುಲ್ತೊಂದುಂಡು ಅಕ್ಕಲ ಅಮ್ಮ ಇರ್ಲ ಪನ್ಪೇರು ಆಲೆ ಇಜ್ಜಲ್ ನಾನು ಆಯಂದ ಆಯ್ದೀತೀನಿ ಒಂಜ ಗಲ್ಲು ಪಾಡ್ಲೆ ಎಂಕುಳು ಬಿಡ್ಪುಜ ಆಯ್ಗೆ ಏರು ಸಪೋರ್ಟ್ ಕೊಡ್ತೀರು ಅಕ್ಲಿಗ್ಲ ಪಾಸಿ ಪಾಡ್ಲೆ ಎಂದು ಪನೊಂದುಲ್ಲೇರು ಇಂಚಿನ ಡಾಕ್ಟರ್ ಆರು ಕೊರ್ಪಿನ ಐಸ್ ಕ್ರೀಮ್ ಬೊರ್ಚಿ ಮಾರ ನರಕದ ಜನವು ಐಸ್ ಕ್ರೀಮ್ ಪಂಡದಾದನ ಗೊತ್ತು ಜಾಡಕೇನು ಆಯ್ ಪೂರ ಪೊಕ್ಕಡೆ ಬನ್ನಿ ಡಾಕ್ಟರ್ ಯಾನ್ ಬರ್ಪ ಎಲ್ಲ ಹಾಸ್ಪಿಟಲ್ ಕೆರ್ರೆ ಪೋ ಇಸುರು ಪೋ ಒರಿಜಿನಲ್ ಐಸ್ ಕ್ರೀಮ್ ಡಾಕ್ಟರ್ಗೆ ಮಾತ್ರ ಬೊಕ್ಕ ಪೂರ ಎನ್ನ ಓನ್ ಐಸ್ ಕ್ರೀಮ್ ಬೆಚ್ಚಗಿರ್ನ ಐಸ್ ಕ್ರೀಮ್ ನೀರು ಆಪುಜಿ ಬೆಚ್ಚಗಾಯಿನ ಐಸ್ ಕ್ರೀಮ್ ನೀರು ಆಪುಜಿಗೆ ನಾಯಿ
ಅವಳು ತೂಲ ನಿಕ್ಕೆ ಸುಧಾಕರ್ ಕೇರೊಂದಿಲ್ಲ ಐಸ್ ಕ್ರೀಮ್ ಕೊರು ಡಾಕ್ಟರ್ ಐಸ್ ಕ್ರೀಮ್ ಕೊರ್ಲೆಗೆ ಓ ಅಲ್ಲ ನಿಕ್ಕೆ ಆರ್ಡರ್ ಬರ್ತಾರೆ ಒಂಜಿ ಮುಲ್ ಬನ್ನಗನೆ ಓ ದೇವ ತೂಲೆಗೆ ಅಕ್ಕ ಮಲಬಾರ್ ಅಂದು ಮಂಗೆ ಆಯಿ ಅದಕ್ಕದೆ ಓ ಇತ್ತ ಅರ್ಥ ಆಂಡೆಂಕ್ ಸಿ ಅವೇನೇ ಪಂಡಿನಿ ಮಾರಯ ಈ ಜನಲ್ಲ ಒಂಜಿ ನರಕ್ಕ ಅರ್ಸಿ ಉಂಡು ಅರ್ಸಿ ಚೋಚ ಚೀಪು ಅರೆ ಕೊರ್ಲೆ ಐಸ್ ಕ್ರೀಮ್ ఎక్కడ దించి బతుకు ఐస్ క్రీమ్ కొరలే కేర్ ఉందిలే మలబార గుంజి కెబిలకే నుంచి ఫస్ట్ వాటర్ బన్న బుడ్ర బల్లియా ದೀಪು ರಪ್ಪದ ಎತ್ತದ ಕೊರು ಅರ್ಸಿ ಚೋಚ ಅಚ್ಚಿ ಚೋಚ ಹೌದಾನೆ ಬೇಗ ಚೋಚ ಪಂಡ ಬೇಲೆತ್ತು ನಂದು ಲೈವ್ ಇತ್ತು ಹೆಣ್ಣು ಮಂದು ಜತ್ತಲ್ಲ ಒರಿಜಿನಲ್ ಐಸ್ ಕ್ರೀಮ್ ಡಾಕ್ಟರ್ಗು ಮಾತ್ರ ಐಡಿಯಲ್ದು ಕಂತು ಕೊರಪೆ ಡಾಕ್ಟರ್ ಆಯಪುರ ತುಲ್ಲು ಬನ್ಪುನು ಬೆಚ್ಚ ಐಸ್ ಕ್ರೀಮ್ ಉಂಡು ಬೆಚ್ಚ ಚಾಯ್ ಕೊರ್ಪೆ ಮಲಬಾರ್ದು ತುಲ್ಲೆ ಫಸ್ಟ್ ವನಿತಕ್ಕ ಆರ್ಡರ್ ಕೊಡ್ತೇವೆ ಬಿಕಾಸ್ ಡಾಕ್ಟರ್ ಎಂಕ್ ರೆಸ್ಪೆಕ್ಟ್ ಉಂಡು ಈಗಲ ತಿನ್ನೋಡ್ಚಿ ಮಲಬಾರ್ ಈಗಲ ಒಟ್ಟಿಗೆ ತಿನ್ನೋಡು ಐಸ್ ಕ್ರೀಮ್ ಏನ್ ಮದುವೆ ಅಪ್ಪನ ಅಲ್ಲ ಡಾಕ್ಟರ್ ಒಬ್ಬ ತೂಲೆಗೆ ಏನು ರೆಡಿ ಮಾಡ್ತಂದು ಬಿಳ್ಳರಿಗೆ ಉಂತಲೇ ಓ ಮಲಬಾರಿ ಪ್ರಜ್ಜೆಗೂ ಒಬೇ ಐಸ್ ಕ್ರೀಮ್ ಉಂಡು ಮಲಬಾರಿ ಪಜ್ಜಿಗೂ ಒಬಿ ಐಸ್ ಕ್ರೀಮ್ ಉಂಡು ಏರು ವನಿತಕ್ಕ ಅಲ್ಲ ವನಿತ ಮಲಬಾರ್ ಅಶೋಕಣ್ಣ ಚೂರು ಮದತಿತ್ತು ನರೇಗ ಕರ್ಮ ಅಂದು ಮಲಬಾರು ಅಬ್ಬ ಆಯುರ್ವೇದಿಕ್ ಅಂದ ಆಮಲಿ ಮಾರೆ ಆಯಗಲ್ಲ ಒರಿಜಿನಲ್ ಕೊರ್ಪಾರ ಐಸ್ ಕ್ರೀಮು ಅಲಯ ಮಲಬಾರ್ ಆಯೆ ಸುದ್ದಕ್ಕರ್ ಎಕ್ಕಡ ದಿಂಚಿಕೆ ಏನೊಂದಿಲ್ಲ ಐಸ್ ಕ್ರೀಮ್ ಕೊರತ ಕೊರು ಮಾರಯವರ ಓ ಅಂದ ಮಲಬಾರ್ ಜಾಬ್ಡುಲ್ಲೇರಾ ಮಲಬಾರ್ ಆಜು ತಿಂಗಳು ನೀರುಡುಪ್ಪುನು ಆಜು ತಿಂಗಳು ಭೂಮಿ ಬಿತ್ತುಪ್ಪುನು ಶೇ ಎಗ್ಲೆ ಗೊತ್ತಿಜ್ಜಾಂಡು ಪಜ್ಜು ಅರೆಗೆ ಕೇನ್ಲಿಯೇ ಹೊರ ಇಂಜೆಕ್ಷನ್ ಕೊದ್ದು ಜಪ್ಪಡವೆ ಮಲಬಾರಿಗು ಕೀರ್ತನ ರಾವ್ ಹೂ ಇಸ್ ದಿಸ್ ನವೀನ್ ಅನ್ನ ನಾಲ ಲೈವ್ ಆ ಒಂದುಂಡು ಏರು ನವೀನ ಅಣ್ಣನಲ್ಲ ಲೈವ್ ಆ ಒಂದುಂಡಿ ಏರು ನವೀನನ್ನೇ ಅಶೋಕಣ್ಣ ಸುಧಾಕರನ್ನ ಒರಿಜಿನಲ್ ಐಸ್ ಕ್ರೀಮ್ ಕೊರೋಲಿ ಆಯ್ಕೆ ಏರುದಿಲ್ಲ ಕೊರುಮಾರ ಬೆಚ್ಚ ಬೆಚ್ಚ ಅರ್ನ ರೆಡಿ ಆತಿ ಜಾದಿಪ್ಪು ಐಸ್ ಕ್ರೀಮು ಅಂಚ ಲೇಟ್ ಮಲ್ತೊಂದುಲ್ಲೇರು ಇಜ್ಜಿಗೆ ಬಸಳೆದ ಐಸ್ ಕ್ರೀಮ್ಗೆ ಮಲಬಾರಿಗೆ ಎಡ್ಡೆ ಜಾಬ್ ಉಂಡು ಡಾಕ್ಟ್ರೆ ಅಂದು ಅಪಂಡ ಪ್ರಜ್ಜಿಗೂ ಒಂಜಿ ಆಯುರ್ವೇದಿಕ್ ಐಸ್ ಕ್ರೀಮ್ ತುಂಬ ಮಾಡ್ಲಿ ಅಲ್ಲ ತೂಲ ಯಾರತ್ತವ ತೂಲ ಚೂರ್ನ ಬಾರ್ದಿನಾಗೆ ಮಂದ ಕೋರುಡ ಕ್ಯಾನ್ ಯು ಸ್ಪೀಟ್ ಆಫ್ ದ ಸ್ಪೀಚ್ ಅಬೌಟ್ ಎಜ್ಜೇನು ಅಪ್ಪಗ ಎಡ್ಡೆ ಕಾಸು ಇಪ್ಪು ಅತ್ತ ವನಿತಕ್ಕ ಭಾರಿ ಕಾಸು ಉಂಟಾಯ್ಡ ಐಸ್ ಕ್ರೀಮ್ ಬೇಗ ಕೊರ್ಪೆ ಬಲಬಾರ ಅಡ್ರೆಸ್ ಕಡೆ ಪ್ರದೀಪ್ಗೆ ಫಸ್ಟ್ ಕೊರ್ಲೆ ತಿನ್ನಡಂಚಿ ಮಾರಿ ಉಂಡುಗೆ ಪ್ರಜ್ಜುಗೆ ಅವನು ಕಂದೆ ಕೊರ್ಪೆ ಐಸ್ ಕ್ರೀಮ್ ರಾಗಿ ಮುದ್ದೆ ಮಿಕ್ಸ್ ಸ್ಯಾರಿ ಮಿಕ್ಸ್ ವಿಟಮಿನ್ ಮಿಕ್ಸ್ ಆಗಿ ಅಲ್ಲ ಅಲ್ಪ ಸುಧಾಕರ್ಗೆ ಏನೊಂದಿಲ್ಲೇರು ಮಾರ್ರೆ ಓ ಸುಧಾಕರ್ ಕೊರ್ಪೇರವೆ ಒಂಚೂರು ವೆಯ್ಟ್ ಮನ್ಪುಲೆ ఆయన ಬುಧರ್ ದೀಪಕ್ ಪನಂದು ಡಾಕ್ಟ್ರೆ ಅಂದ ఆయన ಬುಧರ್ ದೀಪಕ್ ఆయన ಎಟ್ಟು ಮಲಬಾರ್ ಗೋಲ್ಡ್ ತೀತೀನಿ ವಲ್ಲ ಜನತಲಕ ಆಯ ಅಂಚೆನೇವೆ ಡಾಕ್ಟ್ರೆ ಆಯ ಅಂಚೆನೆ ಈ ಟೆನ್ಷನ್ ಮನ್ಪೊಡ್ಚಿ
ఆయన తంచేనే ఆ ఆజ్ తింగోలు మాತ್ರ ಭೂಮಿ మీద ಮಿತ್ತುಪ್ಪುರು ಐಕಾಯ ಅಂಚವನ್ಪುನು ಎಂತವ ಬಂದದ ಇಲ್ಲೆಲ್ಲ ಅಬ್ಬಾ ಅದೇ ಓ ದೀಪಕ್ ಒಂದು ರಿಯಲ್ ನೇಮ್ ದೀಪಕ್ ರಿಯಲ್ ನೇಮ್ ವನಿತಕ್ಕ ಕಾಸಿಜ್ಜಿ ಹನುಮಂತಾಂಡ್ರು ಇಲ್ಲಡೆ ಬದ್ದದು ಇತ್ತಿಂದ ಜಿ ಪೇ ಮನ್ಪಲೆ ఏంది పాడు ఎంచిన ಗೊತ್ತುನಾ ಎಂಚಿನ ಎಗ್ದಾದ ಬಂದ ಪೇರು ಮಂಡೇ ಎನ್ನ ಮಂಡೇ ನಿಜ ಅಂಚನ ನೆನಪುಲ ಬರ್ಪು ಜೈಂಕ್ ದೀಪಕ್ಗೆ ಮಲ್ಪುನ ಪೂರ ಪಂತು ಪಾಪ ಅಂದು ಬುಡಿಪೆ ತೂಲ ತೂಲ ಐಸ್ ಕ್ರೀಮ್ಗೆ ಉಪ್ಪು ಪಾಡ್ಬೇರು ಉಪ್ಪು ಪಾಡ್ದು ಕೋರವ ಒಯ್ಕೆ ಐಸ್ ಕ್ರೀಮ್ಗೆ ಉಪ್ಪು ಪಾಡ್ದು ಕೊರ್ಪುನ್ಗೆ ಅರ್ಶಿ ಇಜ್ಜಂದೆ ಎಡ್ಡೆ ಅಪ್ಪುಜ್ಜಿ ಆ ಪೊನ್ನಗು ನೆರ್ರೆ ಎಡ್ಡೆ ಅಪ್ಪುಜಿಗೆ ಒಂದೇ ಎಂಕು ಪದ್ದೆ ಬೊಕ್ಕ ಯಾನ್ ಪಾಡುವೆ ಒಂದೇ ಎಂಕು ಪಾಡ್ನಾಲು ಬೊಕ್ಕ ಯಾನ್ ಪಾಡುವೆ ಉಪ್ಪತ್ತು ಮಣ್ಣು ಆಗ ಉಪ್ಪು ಬಾರ್ದು ಕೊರಡಿಗೆ ಐಸ್ ಕ್ರೀಮ್ಗೂ ಅತ್ತ ಮಾರಯ್ಯ ಇದಾದಂದೆ ಇನ್ನದ ಬಲಬಾರು ಪ್ರದೀಪೇರ್ನ ಸಾಲ್ಟ್ ಲೆಮನ್ ಜ್ಯೂಸ್ ಬೋಡೆ ಪ್ರಜು ಆಯ್ತು ಅಯ್ಯೇರೇರ್ನಕ್ಕೆ ಅಪ್ಪ ಐಕ್ ಸ್ಟ್ರಾ ಪಾರ್ದಿಲ್ಲ ಸ್ಟ್ರಾ ಪಾರ್ದು ಯಕ್ಷ ಲೈಕ್ ಡನ್ ಥ್ಯಾಂಕ್ ಯು ಐಸ್ ಕ್ರೀಮಿಗೂ ಉಪ್ಪು ಖಾರ ಪೂರ ಪಾಡುವೇರು ಅರೆ ಗೊಂಚಿಗೊಂದು ಕಡಪುರ್ಲೆ ಹೇಗಿದ್ದೀರಿ ಚೆನ್ನಾಗಿದ್ದೀರಾ ನಾನು ಚೆನ್ನಾಗಿದ್ದೇನೆ ಊಟ ಮಾಡಿದ್ರ ಊಟ ಸಹ ಆಯಿತು ನಮ್ಮದು ಹಾಗೆಯೇ ಗೊತ್ತಿಲ್ಲ ನರಕದ ಜನ ಐಡಲ್ಲಿರೋರು ಬಂದು ಲೈಕ್ ಮಾಡಿ ಅವರಿಗೆ ಸಪೋರ್ಟ್ ಮಾಡಿ ಸೂಪರ್ ಸ್ಟಾರ್ ಥ್ಯಾಂಕ್ ಯು ಯಾ ನಾಲ್ಕು ಪತ್ತರೇನು ಅವರದ್ದು ಪಟಿಕೆ ಬೋಡ ಒಂದು ಕೇರಳದ ಅಯ್ಯೋ ಅಕ್ಷಯ್ ಆ ಯಾವೇನಕ್ಕೆ ಏಂದಿನಿ ಮಂಗೆ ದೇವ ಆ ಯಾವೇನಕ್ಕೆ ಏಂದಿನಿಯಾ ಪ್ರದೀಪನ ಉಪ್ಪು ಸೋಡ ಲಿಂಬು ಲೈಮ್ ಸೋಡಗೆ ಉಪ್ಪು ಮಾಡ್ದಿನ ನರಕ್ಕ ಇಲ್ಲ ಶೆಕೆ ಸೂಪರ್ ಆ ಮಲಬಾರಿಗೊಂಚಿ ಏರ್ಲ ವಿಷ ಮಾಡ್ದು ಕೇರಳೆ ಮಲಬಾರಿಗೆ ವಿಷ ಮಾಡ್ದು ಕೇರಳಿಗೆ ಇಂಡಕ್ಷನ್ ಕೋರು ಅಲವತ್ತಿನ ಅರ್ಶಿ ತೂಲ ಹಸಿ ಅಂದಾಲ ಪಂತಿ ಜವ ಪ್ರದೀಪಂಡೆವ ಪ್ರದಿಲ ಹಸುಕೇರಿ ಪಂಡೇರು ಬಕ ನಮ್ಮ ಮಲಬಾರ್ ಗೋಲ್ಡ್ ಉಳ್ಳತ ಆಯ್ನೆ ಬನ್ನಿ ನೀವು ಹಲೋ ಅರ್ಸಿಗೂ ಪರ್ಪಲೆ ಅರ್ಸಿ ಲೈಮ್ ಜ್ಯೂಸ್ ಬೋಡೆಗೆ ಬತ್ತಲು ಎನ್ನಕ್ಕ ಟೀಚರ್ ಬತ್ತೇರು ಹರ್ಷಿಗೂ ನನಗೆ ಬಲ ಮಗ ಓಲ್ಲ ದೀಪ ಬಲ ಪಜ್ಜುವನ್ನ ಸಣ್ಣ ದಾದೇನಿಕಲ್ಲ ಎಲ್ಲ ತೂಲಗೆ ಪ್ರದಿನ ಓ ದೇವಾ ಪ್ರದೀಪರಿಗೆ ಶುಗರ್ ಇಷ್ಟ ಇಜ್ಜಿ ಶುಗರ್ ಲೆಮನ್ ಜ್ಯೂಸ್ ದಿಕ್ಕದು ಬಜ್ಜು ಏ ನರಕ ಮಾರಾಯಿ ಮೂಲು ಏನು ಸರಿ ಅಲ್ಲಯ್ಯ ಒನ್ನಾಯಿ ಅದಾದ ಬಂದರೆ ಪ್ರಜೆ ಪೂರ ಪ್ಲೇಟ್ ಚೇಂಜ್ ಪೂರ ತಿರ್ಗಾಯಿರಿ ಬಜ್ಜಿ ಉಂಟದಾಗೆ ಎನ್ನಲ್ಲಿ ಮಾರಿ ಏನ ಲಿಂಬುಗೆ ಎಣ್ಣೆ ಇರುತ್ತೆ ಮಾರಿಲು ಅತ್ತಿಯ ಮಲಬಾರ್ ಪಜ್ಜು ಬರ್ಪನೆ ಪ್ರದೀಪುರ ಉಪ್ಪುದ ಸೋಡೊಂಡಿಗೆ ಲಿಂಬೆ ಮಾರಿ ಸಕ್ಕರೆ ಬರ್ಪುಚಿಗೆ ಅಬ್ಬಾ ದೇವ ನರಕರಿ ಮಾತಾಡ್ದಾಯ ಒಳ್ಳೆ ಮಲಬಾರ್ ಬಲ್ತೆ ಆಯ ಬಿಡ್ಸು ಅಮ್ಮ ದೇವ ಪಜ್ಜು ದಾದಾ ಅಂಡಿ ತೂಲ ಪಜ್ಜು ಬಂದು ಲಿಂಬುದಾಯ ಸಾಕು ಅಮ್ಮ ಲಿಂಬುದಾಯವು అమ్మా ఇంకా ఆపు చేయాలి అరక్క పచ్చి దాదా అండి
ನಿಮ್ಮದಾಯಿ जाऊ का काढूना यान पोपिते पूरा प्लेट चेंज पूरा काही नाही पंचर पूरा काही नाही दादा का दाखवलो चेक कर्म निकालला आहे पुरा मला बरं म्हणते आणत दीप म्हणतीन तुला ಡಾಕ್ಟರ್ನ ಲಿಂಬು ಕಣ್ಣೀರು ಎರಡುಂಡು ಗೊತ್ತಿಚ್ಚಿ ನಾಯಿ ಹಾಕಿದಿಲ್ಲ ಎರಡು ಬೆಟ್ಟಿ ಎರಡಲ್ಲ ಒಂದೊಂದ್ಸಂಡೆ ಅಕ್ಕ ಹೆಚ್ಚಿನ ಕಜಿಪ್ಪಿ ಹೆಂಗೆ ತೌತೆ ಓ ರಾಮ ಡಾಕ್ಟರ್ ಹಂಗೆ ಚೇಂಜ್ ಮಾಡಿದ್ ಮಲ್ದಿನ ಡಾಕ್ಟರ್ ಹಂಗೆ ಚೇಂಜ್ ಆಗ್ತದೆ ಹೆಂಚಿನ ಸಾವಿಯೇ ಬಲವರ ಆ ಅಂಚೆನೆ ಯಾನ್ ದೂಪೇದೊಂದು ಏರು ಕೆಂಪು ಹಂಗಿದ ಪೊಸಾತ್ ಪಂಡದು ಎಡ್ಡೆ ಇಜ್ಜ ಅರ್ಶಿ ಪೊಸಾತ್ ಶರ್ಟ್ ಒನಸಂಡ ಅರ್ಶಿ ಸಿಸ್ಟರು ಓ ಕಪಲ್ಸು ಮದುವೆ ಅಪ್ಪನಾಗೆ ದಾಲ ಗೊತ್ತಿಜ್ಜತೆ ಪ್ರದಿ ಪೋದಾಂಡದ ಬಾದಾರ ಎಂಬರ್ನ ಒಟ್ಟಿಗೂ ಉಂತುದೇರು ಆ ಮದುವೆ ಆಪನಾಗೆ ಪ್ರಜ್ಜು ಕೂಲಿ ಸರಿ ಆಡೆ ಹೌದಾ ಅರ್ಶಿ ಅವರೇ ಮಲಬಾರ್ ಉಸ್ ಆಯ್ಚೆ ಉಲ್ಲಿನ ಡಾಕ್ಟರ್ ಸ್ಟಾಪ್ ಪೆಂಡ ಯಾನ್ ಸ್ಟಾಪ್ ಆಪೆ ಕಲ್ಲಡ ಹಾಕಿ ಕೆರ್ಪೆ ಪ್ರದಿ ಏನಿಗ್ಲಿ ಗೊತ್ತಿರುತ್ತೆ ಪಜ್ಜು ಒನಸಾಡ ಪಜ್ಜು ದಾದ ಮರ್ವಯ್ಯ ಕಜಿಪು ಎಡ್ಡೆ ಹೆಂಗೆ ಇಷ್ಟಯ್ಯ ಮರ್ವಯ್ ಇದಾಯ ಕರೀತಿಲ್ಲ ತೊಂದಿತ್ತೀನಿ ಅಕ್ಷನು ಡಾಕ್ಟರ್ ದಮ್ಮಯ್ಯ ಸ್ಟಾಪ್ ಅಲ್ಲಿ ಪ್ಲೀಸ್ಗೆ ಈ ಡಾಕ್ಟರ್ಗೆ ಮರ್ಲು ಡಾಕ್ಟರ್ಲ ಮರ್ಲು ಮಲಬಾರ್ಗೆ ಜೋರು ಮರ್ಲು ಸರಿ ಹತ್ರ ರಡ್ಡೆಕ್ ಎಕ್ಕಡ ತೂತೋಡು ಮೊಕ್ಕಲ ಈ ರಾಗಿ ಮುದ್ದೆ ರಾಯಿಜ್ಯ ಮಾರಿ ఇప్పుడు పక్కన అప్పుడు మన వారు కంటిన్యూ ఎలా తూల సపోర్ట్ ఉండే డాక్టర్లా డాక్టర్ పాటలే ఏరులేదు తిని అన్నారు అర్షి పజ్జులెత్తుంది తిని అక్కడ అక్కనొకరు ఓర్లేరు భలే ఏం కాపుచ్చి స్టాప్ అన్నారు ఇజ్జి ఏర్లలో ఇచ్చి డాక్టర్ అన్న లింబు తిక్క ಮರಳು ಮಾರ ಏಯ್ ಪುಡ್ಪಜಿಗೆ ರಾಗಿ ಮುದ್ದೆ ಇಟ್ಟು ಮುಲ್ಲೆಗೆ ಅಂಬಿ ರಾಗಿ ಮುದ್ದೆ ಓವಿ ಯಾರ್ಸಿ ರಾಗಿ ಮುದ್ದೆ ಓವು ರೈಲ್ದ ಬಟ್ಟೆ ದೀದು ಪೋಪೇರತ್ತ ಕಪ್ಪುದ ಮಂಜಾಲ್ದ ಕೆಂಪುದ ಬಟಾಣಿ ಕಡ್ಲೆದ ಬುರ ಅವೇನು ಬರ್ತೀನಿ ರಾಗಿ ಮುದ್ದೆ ಬೊಕದಾದ ಹತ್ತು ಎಲ್ಲ ಎಲ್ಲರೂ ಸುದ್ದಿ ಬರೋದು ಸಾವು ಆಯ್ತು ಬಾಕಿ ತೆಗೆದು ಬಾತೇನು ಆ ಚುಳ್ಳೆತ್ತಿ ಮುಲ್ಪ ಮಿಸ್ ಮಾಡ್ತಂದಿತ್ತೇರಂದು ಜಪ್ಪುಲ ನಾನ ಮಲಬಾರ್ ಅಂಚೆನೆ ಹೆಚ್ಚಿನ ಮರಲಿ ನಿಕ್ಲಿಗೆ ಸಾವು ನಿಕ್ಕಲ ಲಿಂಬು ಕೋಡೆ ಕಸಂಜಿ ದಿನಕ್ಕೆ ದೆಂಗು ದೀತೇರು ಅವೇ ಬಾದಿ ಪೊಡು ಅಂದು ಅವಳು ದೆಂಗು ದೀತೇರು ಅವು ಎನ್ನತ್ತು ಮಲಬಾರ ಆದಿಪ್ಪು ಅರ್ಶಿ ಪೋಲೆ ನಾಡ್ಲಿ ಅಂದಿ ಅರ್ಶಿ ನಾಲ್ಕು ಕಥನ ಮುಸುರು ದಕ್ಕು ಶ್ರೀಗೆ ಬೋಲ್ದಾದ ಅಕುಲು ನಿಕ್ ಮುದ್ದೆ ದಾದ ಬಂಪುನು ಅವತ್ತು ರೈಲ್ ಪಾಡಂ ಪೋಪೆರತ್ತ ಅಂಬಿದ ಮುದ್ದೆ ಅಕುಲು ಶೀಬೇ ದೇವರೇ ಒಗಲೆ ದಾದ ಆತದೀವಿ ಹೆಂಗೆ ಬರ್ಚಿ ಬೊಡ್ಡಪ್ಪ ನಾಟ ಈಚಿನ ಕಾಡು ದೊಂಕಡತ ದೊಂಕುದು ñakke ಮನ್ಪಾಡವೇನು ಮಲಬಾರ್ನ ಅವೇ ಯಾಕಂದ್ರೆ ನಮ್ಮನೆ ಅಬತರ ಕಟ್ಟರು ಇಜ್ಜಿದ್ದು ಅಬ್ಬಾ ಇಂಕ ತರವೇನ ಜಾಸ್ತಿ ಹೇಳ್ತಿಲ್ಲ ನಾರಕ್ಕ ಕೆಸರು ದಾಯಿ ಕೊಡುಪೇರೇನಾ ಬಿತ್ತು ಬಾರ್ದಿನ ಆದಿಪ್ಪು ಆಯನ ಆದಿಪ್ಪು ಬಾರ್ದು ಪೇರು
आता मला बरं आई ही बाला आई पंते बक्का लईव आता ಅಂದಾಗ ಪಂತೇರೆ ಅಲ್ಲಿ ಮನೆ ಪಜ್ಜಲ್ ಲೈವ್ ಆತ 4 ಜನ ತೂವೇರು ತಿರ್ಗದು ಅಕ್ಕ ಒಂದು ಲೈವ್ ಇಂಚೊಂಡು ಬಂದದು అయిపోయేత ಭಾರಿ ಜೋರುಲೆ సాధారణ ఇజ్జే ಬಾ ఇంక ధర వేనండు ఆయన ಒಂಜಿ ಐಸ್ ಕ್ರೀಮ್ ಲಾಯ್ಜಿ ರಾಗಿದ ಮುದ್ದೆ ರಾಯ್ಜಿ ಏರು పోయి ಅలా ಬತ್ತೀನಿ ಎನ್ನ ಲೆಮನ್ ಜ್ಯೂಸ್ ಕಲ್ಲುಂಡು ಸೊ ಪ್ರದೀಪ್ ಸಾಲ್ಟ್ ಲೆಮನ್ ಜ್ಯೂಸ್ ಕೊರ್ಕ ಪಚ್ಚ వాడైతే మారెల బత్తిరి ఈ లైవ్ జోకులు అత్తండు నాన్న ಬರೆದು ಪಾಡೋಡು ಚಿನ್ನ ಆಯ್ ತೂಲೆ ಆ ಇಜ್ಜೆ ಬಂದು ಎನ್ನು ಮಾರ ಆಯ್ ಬರ್ಪಿನ ತನೆಟೆ ಯಾರು ಪಜ್ಜಿ ಏಪ ಬನ್ಪಲ್ಲ ಪಾಡು ಬಂಡ ಆಯ್ ರೆಡಿ ಇಲ್ಲ ಅವಳು ತೂಲ ಮರ್ಲಿ ಕಾರ್ ಪ್ರದಿಜ್ಜೆ ಪ್ರದಿ ಬಿರ್ಚು ಪ್ರದಿ ಬೋಲಯ್ಯ ಪ್ರದಿ ಓ ಪ್ರದಿ ಬಲ ಬಲ ಮುಲ್ತೂಲ ಡಾಕ್ಟರ್ ನ ಕೊರ್ಲೆ ಹೆಲ್ತ್ ಇಪ್ಪು ಏನ ಸಾವು ಮಾರ್ರ ಇಂಚಿನ ಮರ್ಲು ಬೆತೂಲಯ್ಯ ಪ್ರದಿ ಹರ್ಷಿ ಡಾಕ್ಟರ್ ನ ಕೊರಡುಗೆ ಹೆಲ್ತಿ ಆದಿಪ್ಪುಡುಗೆ ದಯ ಡಾಕ್ಟರ್ ಮಾತ್ರ ತಿನ್ಪೇರಾ ಡಾಕ್ಟರ್ ಮಾತ್ರ ತಿನ್ಪೇರಾ ಯಾಬಾಪಗೆಲ್ಲ ಎನ್ನ ಮುದಿರಿ ದಯ ಲಾಸ್ಟ್ ಡಾಕ್ಟ್ರು ಏರ್ಲಾಯ್ತಿರ ಸೀದಾ ಡಾಕ್ಟ್ರಿಗೆ ಅಶ್ವಿತ್ ಈ ಓಲು ಮಾರಯ್ಯ ಆಯ್ ಡಾಕ್ಟರ್ ಸುದೀಪಿಗೆ ಡಾಕ್ಟರ್ ಮುಸ್ಲಿಂದೀಪಿಗೆ ಬಾ ಡಾಕ್ಟರ್ಗು ಟೆನ್ಷನ್ ಮಲ್ಪ ಒಡ್ಚಿ ಅರ್ನ ಲೆಮನ್ ಮಿಸ್ అది బిజీ బిజీ ఇదాನೆ బిజీ అశ్వత్ ನೀ ಯಾಕೆ ಬಿಜಿ ಲೈಕ್ ಕೊಡೆ ಬರ್ಪರ ತುವರ ಹರ್ಷಿ ಮರ್ರಲೆಕ್ಕ ಸಾವು ಈ ಹರ್ಷಿ ಮೋಲು ಪ್ರಜ್ಲೆ ಎತ್ತಿರಿ ಬಡದು ಮೋಲು ಬರ್ತೀನಿ ಬೋಡನಿಕ್ ಏನು ಬರ್ಪುಜಿ ಅವೇನು ಕರ್ಮೋಗು ತೂಪಿ ನನವತ್ತಿಜೆರಡ ಯಾವ ಮಲಬಾರು ಕರ್ಮ ನರಕದಾರು ಬಜ್ಜಿ ಈ ಬರ್ರೆ ಬಲ್ಲಿ ಪನ್ಪ ಆಯೋಲ್ ಬರ್ಪೆ ಅವೇನು ಲ್ಯಾಬ್ ದಿಲೆ ಡಾಕ್ಟರ್ ಎಂಚಿದೆಯ ಯಬಾ ಮೆಂಟಲ್ ಹಾಸ್ಪಿಟಲ್ಗೆ ಹೋದ ಅದು ಕರ್ಮ ಎಲ್ಲ ಕೂಡ ಉಂಡು ಮೆಂಟಲ್ ಆಸ್ಪತ್ರೆ ಟೈಪ್ ಮಾಡ್ತಂದು ಇಪ್ಪೋಡು ಮರಲಿ ಹರ್ಸಿ ಚೆಕ್ ಒಕ್ಕಲು ಏರು ನರಕ ಬೆದುಲ ಪ್ರದೀಪ್ ಇಡೇಟು ಆಯ್ ಭಾರಿ ಉಸರುಲ್ಲಿ ಆಯ್ ಎಲ್ಲಿದ್ದ ಕಲ್ಲು ದಕ್ಕುನು ಗೊತ್ತಾನ ದೂರಡು ಅವೇನು ಈ ಮಲಬಾರ್ ಗಟ್ಟಿ ಬತ್ತೊಂದು ದಕ್ಕುನು ಪೂರ ಆಯ್ ಮಣಿಪುರಜ್ಜಿ ಪ್ರದಿ ದೂರಡು ಕಲ್ಲು ದಕ್ಕುನು ಗೊತ್ತೆಲ್ಲ ಮರ್ಲು ನರಕ ದೈಕ್ ಒಂಚೂರು ಮರ್ಲಾತಂದು ಪೂರೆಲ್ಲ ಮರ್ಲಾತಂದು ನರಕಾಯ್ಜಿದಲ್ಲ ಕರೆಕ್ಟ್ ಬಂಡೇರು ವಾರದಕ್ಕ ತೂಲ ಬಂಡಿ ಜನ ಪೂರ ಮಲ್ ಪ್ರತಿ ದಕ್ಕುನು ಮೆಲ್ಲ ಆಯವಾಗ ಇಜ್ಜೆ ಆಯ್ತಪ್ಪ ಅವರು ಎನ್ನ ಮಿಸ್ ಆಗ್ತಿಜ್ಜಿ ಬಾರ್ರೆ ಓ ಲ್ಯಾಬ್ ಟೆಸ್ಟಿಗೆ ಕಡಪುರದೇರಿಗೆ ಡಾಕ್ಟರ್ ಕಮ್ಮಿದತ್ತು ಪ್ರದಿ ಓಲೆ ಇಜ್ಜೆ ಈತ ಕೂಡ ಬಂದು ಆಯ್ತು ದಾಂಡಲ ಒಂಜಿ ಪತ್ತೊಂಬತ್ತು ಗೊತ್ತದ ಪ್ರದಿ 19 ಮೂರು ಒಂಚೂರು ದಕ್ಕುನು ಹಿಂಬೆ ಓಲುಪೇನ ದಾದ ಏರು ಮಲಬಾರ್ ಪಾರ್ ಬರ್ಪೇದ ಲ್ಯಾಬ್ಲ ಬರ್ಚಿ ಓಡೆಗ್ಲ ಬರ್ಚಿ ಐಡುಲ್ಲೆರಾರು ಕಲ್ವೆ ಅಂದು ದಾದ ಪನ್ ಪೇರು ಕಿವಿ ಬರ್ಪಿರಿ ಬೊಕ ಈ ತುದ್ದ ಮೆಸೇಜ್ ಮಂತ್ ಪಾಡ್ನು ಕನ್ನಡಡು ಆಯ್ ದೀಪು ಪೋಯಿನ ಅಂದು ಗಡಿ ಗಡಿ ಬರ್ಪಿ ಮಂಗೆ
నీళ్ళ గెరడ్డు పెట్టి అక్షయ్ ఇంజక్షన్ ఉండా టీచర్ లేదు అలా తులా అవి గొత్తించదులేక బర్పునావా టీచర్ లేరుగే గడిగడు దెంగుదుగులు ఉన్నాయే దెంగుదుగులు నిల్కును నీకు లేక నాలుగు పాడోడు ఎంకత్ దీపు అవ దీపు ఉండదా మనీపు చేయగొత్తడ అవి కొంచెంచి కళ్ళు తక్కువే ಬಾ ದೇವರ ಯಾ ಮಂಡಿಜನ ಡಾಕ್ಟರ್ನ ಒಂಜಿ ಲೆಮನ್ ತಿಕ್ಕುದುಂಡು ಉಪ್ಪು ಮುಂಚಿ ಪಾಡುದು ತಿನರಂದು ಬೋಡ ಬರತಕ್ಕ ಇರೆಗು ಅಡ್ಡ ಎಕ್ಕದ ಇಕ್ ಏಯ್ ಮಂಗ ದೀಪತ್ತೆ ಎನ್ನ ಮುದಲು ಬತ್ತಿನ ಮಾರಿ ಪಾಡುವೇರು ಮಾರು ಮೇರು ಟೀಚರ್ ಉಳ್ಳೇರು ಬಂದು ಮಾರಿ ಪೊಡುವೇರಿಗೆ ಬಾ ಇದಾದಯ ಚೀ ಹೌದಾದ ಕುಕ್ಕು ಅಲ್ಲ ತೂಲ ತೂಲ ಈ ಪ್ರದೀನ್ ತೂಲ ಹೌದಾದ ಕುಕ್ಕುದ ಮುಡಿಯಾಗೆ ಎನ್ನ ಅಮ್ಮ ಅಮ್ಮ ಅವು ಕೋರು ಮೊಬೈಲ್ ಎನ್ನಲ ಮಂದ ಮಿತ್ತು ದಾಯ ಕಣ್ಣು ಸಾವು ಗೊತ್ತಾಪುಜಿ ವೇಟ್ వా దేవ ಹೊಸ ಟಾಪಿಕ್ ದೆಪ್ಪಗ ಅರ್ಸಿನ ಮನಸ್ಸಂಡ ಪ್ರಜ್ಯೂರ್ನ ಮನಸ್ಸಂಡ ಓ ಇತ್ತೆ ಜೀವಾಯಿರು ಡಾಕ್ಟರ್ ಅರ್ನ ಮುದೇಲಿಗೆ ಬಂದಾಗ ಅಂದಂದು ಮಲ ಬರ್ತಲ್ಲ ಪೋಪೆಗೆ ಟಾಪಿಕ್ ಚೇಂಜ್ ಮಾಡಿ ಆಯ್ತು ಬಿಳಿಗೆ ವನಸ್ ಆಂಡು ಡಾಕ್ಟ್ರೆ ಇರ್ನ ಆಂಡೆ ವನಸ್ಸು ಎನ್ನ ಚೂರು ಲಾಸ್ಟ್ ಪಜ್ಜು ದಾದ ಸ್ಪೆಷಲ್ ಇರೇಗು ಪೋಲೆ ಹಂಚಿ ಹೊರ ಅರ್ಸಿಗೆ ಹಾಕೊಡು ಫಸ್ಟ್ ದಾಯಗು ಎನ್ನವನ ಸಾಂಡು ಚೂರು ಪೊರ್ತಾತುಂಡು
ಕೊಕ್ಕಡು పొట్టు నిక్కల సావు కక్కడు తాతుండు కక్కుದು పొట్టు కక్కుదేనదా కక్కిని ಎಂಕ ಮರವ ಇರೆಗ್ದದೆ ಹಾಕುನು ಇರ್ ನಜ್ಜೆರೆಗೆ ಯಾರು ಇಟ್ಲ ಇಜ್ಜಿ ಇತ್ತೆ ಬತ್ತೀನಿ ಅಂದ ಅಲೆ ದಾಲ ಗೊತ್ತೇ ಇಜ್ಜಿ ಅವಂದರ್ಸಿ ಪಾಪ ಅರ್ಸಿಗೆ ದಾಲ ಗೊತ್ತೇ ಇಜ್ಜಿ ಬಾಕ ಲಾಸ್ಟ್ಗೂ ಅಲೆ ಸುದ್ದಿ ಅಲ್ಪ ಬೊಬ್ಬೆಗೆ ಎಣ್ಣೆ ಬತ್ತೀನಿ ಎಂಕಿ ವೆಜ್ ಪ್ರಜ್ಜು ದಾನೆ ವೆಜ್ ಅತ್ತ ಅಕ್ಷಯ್ ಈತ ఆయన ಬುಟ್ಪೇರ ఆయనకు ಬೇಲಾಪುಡ ನಮ್ಮ ಚೇತನ್ಗೆ ఇంక వెజ్ ప్రది సత్యదీప ఓన్లీ ప్రది ಅಲ್ಲ ತುಲ ಯಾ ಮಂಡೆ ಜನ ಪ್ರದಿ ಪೂರ ನೋಡ್ಸೋದು ಕೊಡ್ಲಿ ಮನಸ್ಸು ಆಯ್ನ ಹಾಕ್ಲೆಗೆ ಐಸ್ ಕ್ರೀಮ್ ಕೊರ್ಲೆ ತೂಲ ಪಿರಸುರಾಂಡು ಅಂದು ಆಯ್ನೆ ಪ್ರಜ್ಜಿ ಮರವೇ ಆಸೆ ಹಾಕೊಂಡು ಐಸ್ ಕ್ರೀಮ್ ರಾಗಿದನ ಏಯ್ ಮೇ ತೂಲೆ ಸಂತೆ ಪ್ರತಿ ಐಸ್ ಕ್ರೀಮ್ ಹೀರು ಸುರುಕುದಿಲ್ಲೆ ಅಂದೆ ವನಿತಕ್ಕ ಅಕ್ಷಯ್ ಆಗಿ ಬೇಲ್ ಮನ್ಪೇರಾ ದಾದನಕ್ಕ ಎಂಕ್ಲೆಗ್ ದಾಲ ಗೊತ್ತಿಜಿ ಮರ್ದು ಕೊರ್ನ ಪನ್ನೊಂದು ಉಲ್ಲೇರು ಮರ್ದು ಕೊರೋಡು ಉಲ್ಲೆ ಬೊಕ್ಕ ದಾನಂದು ಗೊತ್ತಿಜಿ ದಾದನಕ್ಕ ಎಂಕ್ಲೆಗ್ ದಾಲ ಗೊತ್ತಿಜಿ ದಾದನ ಪಾಪ ಅಲ್ನ ಅಪ್ಪೆ ಅಮ್ಮೆ ಮತ್ತೆ ಏತು ಬುಲ್ತೊಂದುಲ್ಲೇರ ಎಂದಿಯರ ಬಲ್ಲಿಂದೆ ಪನ್ನೊಂದುಲ್ಲೇರು ಓ ಪ್ರದೀನ್ ದಕ್ಕೊಡು ತೋಡುಗು ಆ ಸಂತೆ ಬರೊಂದು ಕೂಡ ನಿಕ್ಲೇರು ಶುರು ಅಂತ ಪ್ರದೀಪ್ರು ಅಂದ ಮಾರೆ ಆ ಪೊನ್ನಾಗ ಒಂಜ ನ್ಯಾಯ ಕೊಡ್ತಾರೆ ಮಾರೆ ಒಂದು ಆಪಿನೇ ಇಂಚೆ ನಾನು ಒಂತ ಸಮಯ ಆಗೇರ ಕಾಸು ಕೊಡ್ತೇರ ದಾದನ ಇಂಚೆನೆ ಮನ್ಪುಲೆ ಪಂಡದ ನಾನು ಒಂಜಿ ಪೊನ್ನನ ಜೀವ ಪೋತುನು ಮಾರೆ ಇತ್ತೆವಾ ಇನ್ಸ್ಟಾಟ್ಲೆ ಇಜ್ಜಿದಾಲ ಇತ್ತೆ ಹೋರಾಟ ಮನ್ಪನಕ್ಲು ಏರ್ಲೆ ಇಜ್ಜೇರು ಅಕ್ಲೆ ಸಾಕಂಡು ಹೊರಗಕಲ್ಲ ಯೂಟ್ಯೂಬ್ ಪಾಡ್ವೇರು ಚಾನಲ್ ಪಾತೇರ್ವೇರು ಏತು ಜನ ಬೋಡು ಪಾತೇರ್ರೆ ಅಕಲನೆ ಒಂಜಿ ಲೈವ್ಗೆ ಕೂಡ ನಿಕ್ಲೆ ಗೊತ್ತುಂಡೆ ಬಿ ಸಿ ರೋಡ್ ಒಂಜಿ ಮರ್ಡರ್ ಆತಂಡು ಒಂಜಿ ಪೊನ್ನಗ ಅನ್ಯಾಯ ಆತಂಡು ಅಲ್ಲೇ ನ್ಯಾಯ ತಿಕ್ಕೋಡು ಆಯನ್ ಕೆರೋಡು ದೀವೋಡು ಬಂತೇರು ಓರ ಬೊಕ್ಕ ಆಕುಲ ಬೇತಿನ ರೀಲ್ಸ್ ಮಂತ ಪಂಡ ಆಕ್ಲಿ ವ್ಯೂಸ್ ಬರೋಡು ರೀಲ್ಸ್ ಒಂದಾವೋಡು ಪಂಡ ಆಕ್ಲಿ ವ್ಯೂಸ್ ಚಾನಲ್ ಪಣ್ಣಿನಕುಲು ಮಲ್ಲ ಜನ ಆಯ್ನಿ ಮಾರ್ರೆ ಎಂಚಿನ ಕರ್ಮನ ಮಾರ ಮಕ್ಕಳನ್ನ ಅಂದಿಯೇ ಪೊನ್ನಗು ನ್ಯಾಯ ಕೊರೋಡು ಅಂದು ಆಯೆ ಮಲ್ತೀನಿ ಸ್ಟೆಬಲ್ ಜಾಂಡ ದಾದ ಮನ್ಪುನು ಇತ್ತೆ ಏರ್ಲ ಸುದ್ದಿ ಪಾತೆರ್ಜೇರು ಮಾರೆ ಪೂರ ಹೋರಾಟ ಪೂರ ಮಂತೇರು ಅವೇ ಒಂಜಿ ಆನೆ ಬೇತೆ ಪೊನ್ನು ಬೇತೆ ಜಾತಿ ದಾತನ ಈತು ಕೊರ್ತಲ್ ಕೋಮು ಗಲ ಬೇದು ಅಲ್ಪ ಒಂಜಿ ಜೀವದ ಎರಡು ಮೂಜಿ ಜೀವ ಪೋತು ಇರೇಗೆ ಫಸ್ಟ್ ದರ್ಪೋಡು ಪ್ರದಿ ಮಾರ್ಲೇನಾ ಅಂದ ಮಾರ ಶೇ ಒಂಜಿ ಪೊನ್ನನ ತುಲ ಯಾನು ಆಯನ ಬದುಕದೇರಿಗೆ ಬಿದಾಯ ಬದುಕೋಡು ಆಯ್ತಾ ಆಯ್ಗೆ ಇಷ್ಟ ಇತ್ತು ಅಲ್ಲಿ ಮದುವೆ ಆಪ ಜೊನೆಗೆ ಅಲ್ಲಿನ ಕಿರಿಯತ ಅಂಚನೆ ಮೇಲೆ ಅಲ್ಲಿ ನೊಟ್ಟು ಪೋಡತ ಇನ್ನು ಯಾನ್ ಅಕಲ್ಲ ಒಂಜಿ ಪಾತೇರ್ನ ತುಯ್ಯ ಯಾನ್ ಏರ್ನ ಆ ಪೊನ್ನನಲ ಅಮ್ಮ ಆ ಪೊನ್ನನ ಅಕ್ಕಲ ಅಮ್ಮ ಅಂಚ ಪಾತೇರ್ನ ಗುಂಡತ ಅಪ್ಪೆ ಅವಳು ಅರಬೇ ದೀಪಿನಿ ಆ ಪಲಿಬಂಡಲು ఆయన కేరోడు ఆయకు గల్లు శిక్ష ఆవోడు బక్క ఆయకు సపోర్ట్ పోదు ఏరాండల కోర్టు పోదు ఆయకు ಬೇಲು ಮಂತನ ಅಕ್ಲೇಗಲ ನಿಕುಲು ಗಲ್ಲು ಶಿಕ್ಷೆ ಪಾಡ್ಲೆ ಆಯಗು ಆಳು ಅಂಚಿದ್ದು ಬರ್ಪುನೇ ಗೊತ್ತಿಜ್ಜಿಗೆ ನಡತಂದು ಒಂದು ಏರಾ ಪಂದು ಕೊಡ್ತೀನಿ ಆಳು ಇಂಚಿದೆ ಬರ್ಪಿನ ಏರು ಪಂತಿನ ಪಂಡು ನಾಡುದು ಪನೋಡು ಅಕ್ಲೇಗಲ ಗಲ್ಲು ಶಿಕ್ಷೆ ಆವೋಡು ಆ ಪೊನ್ನುಲ್ಲ ಮೇ ಮುಟ್ಟಾರೆ ಬಕ್ಕ ಪೋಡಿಡಕುಲು ಒಂದು ಇಂಚೆ ಟುಸ್ಸ ಅಂಡ ದಾದಾಪುನ್ ಗೊತ್ತಿನ ಕುಡೋರಿಲ್ಲ ಅಂಚೆನೆ ಮನ್ಪುನು ಒಂತೆ ಸಮಯ ಯಾಲ್ನ ಮರ್ಲೇರ್ಲಕ ನಾಟಕ ಮನ್ಪೆ ನಾಟಕ ಮಂತನ ಏನಲ್ಲ ಬುಡ್ಪೇರು ಪನ್ಪಿನ ಒಂಜಿ ಅಕ್ಲಿಗೆ ಒಂದು ತೆಪ್ಪುಂಡು ಪಂಡ ಏನಲ್ಲ ಬುಡ್ಪೇರು ಅಂಚೆನೆ ಪಂಡ ಅಂಚೆನೆ ಮನ್ಪೇರು ಬೊಕುಲು ಅಪ್ಪಗಪ್ಪಗನೆ ಎಂತ ಸೀಕಡುಲ್ಲೇತ ಒಂಜಿ ಪಾರ್ದು ಕೆರ್ರೆ ಅಪ್ಪ ಜಾ ದಾಯ ಪಕ್ಕಡೆ ನಾನ ಒಂಜಿ ಪೊನ್ನನ ಲೈಫ್ ಹಾಳು ಮಂತದು ಇಡೀಗೆ ಫಸ್ಟ್ ಹುಡುಗೆ ಆಯ ಆಸ್ಟ್ರೇಲಿಯಾಗ ದಾಯಗ ಉಳ್ಳೆ ಅಂದು ಮಾರೆ ಸೈತಿ ನಾನಿ ಅಮ್ಮಡ ಕೇಂದಿರತ ಎಂಚ ಫೀಲ್ ಆಪುಂಡು ಮರ್ಲತ್ತ ಚಾನೆಲ್ ದಕ್ಲೆಗ್ ಅಂದ್ ಮಾರೆ ಅಕಲ್ಡಕ್ಕೆ ಏನು ನಿಕ್ಲಿಗೆ ಎಂಚ ಅತಿ ಏರಾಂಡ ಅಕ್ಲು ದುಕ್ಕೊಡುಲ್ಲ ಅವೇನು ಕೂಡ ಅಕಲು ಚಾನಲ್ ಒವ್ವೊವು ಚಾನಲ್ ದಕ್ಕಲು ಕಾಸು ಮನ್ಪರ ಬರ್ಪುನು ನಿಕ್ಲಿಗೆ ಎಂಚಾಂಡು ಅಂದ ಮಾತಿರಿಗ್ಲ ಗೊತ್ತುಂಡು ಏನು ಆಯೇ ಅಲೆನು ಕರ್ತು ಕೇರ್ತೀನಿ ಕುಡಕ್ಕೇನು ಐತ ಕೆರಿಯೇ ಅತಿ ಎಂಚ ಕೆರಿಯೇ ಪಂಡದು ಮೊಕ್ಲೇನು ಕರ್ತದ್ದು ಕೆರ್ದಾಗಬೇಕು ಮಾಡೋಡು ಇಂಚ ಕೆರಿಯೇ ಪಂಡದು
ಕುಡ್ಡೊಂಜಿ ಚಾನಲ್ ದಾಖಲು ಬರ್ಪುನು ನಿಕ್ಲಿಗೆ ದಾದ ಹಾಪುಂಡು ಅತ್ತ ಒಂಜಿ ಬೇಜಾರ ಒಂದುಂಡು ಮೊಕುಲು ದಾದ ಮನ್ಪೋಡು ಈ ಹೋರಾಟನು ಆನನ್ ಗಲ್ಲಿಗೆ ಏರ್ಸೋನ ಮುಟ್ಟ ಈ ಹೋರಾಟ ಮನ್ಪೋಡು ಅವು ಬಿಡ್ದು ಆನ ನಡೆ ಪೋವಂದೆ ಪೊನ್ನ ನಡೆ ಬರ್ತದ ಆಲ್ ಎಂಚ ಸೈತೀನಿ ಆಲ್ ನಿಕ್ಲೆ ಫೋನ್ ಮಂತಲ್ಲ ಆಲ್ ನಿಕಲೆಗ್ ದಾದೆ ಬಂಡಲು ಆ ಲಾಸ್ಟ್ ಏತ್ ಪಾತೀರಿ ಆಲ್ ಎರಡ ಪಾತೀರಿ ಅವೇನಕ್ಕೆ ಇನ್ನತ್ತ ನಾವು ಆನಂದ್ ದಾಯ ದೀತೇರಿ ನನಾಂಡಲ ಆನಗು ಮಾತಿರಲ್ಲ ಊರು ಬುದ್ಧಿ ಬಡ್ ಬಂದು ಕೆರ್ರ್ಯಾಪುಜ ದಾಯಿಗೆ ಹಂಚಿನ ಪೂರ ಕರ್ಮ. ಊಟ ಆಯ್ತಾ ಸುಜಿ? ಆಯ್ ಪಾಯ್ಸನ್ ತಿನ್ನದಾನೆ ಬದುಕದೇತ ಮೋಲ್ ಕತ್ತಿ ಬೂರ್ದು ಸೈತು ಜಲ ಅಕ್ಲೆಗ್ ಇಜ್ಜಂದಿನ ಮರ್ಲು ಸಾ ಒಂದು ಒಂದ ಕರುಣಾಕರ್ ಎಲಿಪಾಸನ ವಾ ಪಾಯ್ಸನಿಯ ಅಂದು ಎಲಿಪಾಸನ ಪಾಯ್ಸನ ಹತ್ತು ಪಾಯ್ಸನ ಎಲಿಪಾಸನ ಹೊರಗೆ ಮಾತ್ರ ಬಕ್ಕ ಕಕ್ಕದ ಬಡ ಸಾರಿ ಸೈಪು ಜೇರು ಆಯ್ ಪಂಡ ಯಾನ ಸೈಯೊಂದೇ ವಿಷ ತಿಂತಿನ ಅಂದ್ ಪಂಡಿ ಆಂಡದಾಯ ಸೈತುಜಿ ಆಯ್ ವಿಷದ ಎತ್ತೊಂಡ ಅಂಚನೆ ಕಡಕ್ಕದ ಇಜಿನ ಬುಚ್ಚಿ ಆಯ್ ವಿಷದ ಎದ್ದೆತ್ತ ನೀ ಇತ್ತ ಆಯ್ ಅಲೆನ ಏಕಿರ್ಲಿ ಆತ ಅಲ್ಪನೆ ಆಯ್ನ ಕೈಟ್ ಬಿಸತ್ತಿತ್ತು ಕೆಕ್ಕಿಲ್ಗಿಂಚ ಪದ ಪಗನೆ ಸೈಪುನತ ಆಮೆ ತಕ್ಲೆಗ್ಲ ಬೇಜಾರು ಜೀಮೆ ತಕ್ಲೆಗ್ಲ ಬೇಜಾರು ಜತ ಬೇ ಬಲಿಪುನಿಗೆ ಬೇ ಅಂಚ ಸೈಪುನಾಂಡ ಆಯ್ ಕೇರ್ದು ದಾಯ ಬಲಿಪೋಡು ಅವಳು ಉಂತು ತೊಡಿತು ನಂದು ಯಾನೆ ಕೇರ್ನಿ ಇಂದ ಬಿಸತಿ ಬತ್ತ ನಾನು ಕೇರ್ಲೆ ಬಂದು ಎಡ್ಡೆ ಲವರ್ಸ್ ಎಡ್ಡೆ ಪ್ರೇಮಿ ಅಂಡ ಪತ್ತದು ಜನ ಆಯನೆ ಕೆಕ್ಕಿಲ್ ಕರ್ತದ ಹೊಡಿತೀನಿ ಆಯನೆ ಕಾಡ್ಪೊಡಿತೀನಿ ಅವು ಅಣ್ಣ ಮಕ್ಕಳು ಒಂಜಿ ಎಡ್ಡೆ ಪ್ರೇಮಿ ಹಾಕಲು ಮಾರ್ರೆ ಮಕ್ಕಳು ಅಮರ ಪ್ರೇಮಿನ ಹಾಕಲು ಒಂದು ಪಂತುವೆರತ ಕಾರ್ಮ ಸೈಪಿನ ಡೌಟ್ ಪಂಡ ಉಸಾರ ಒಂದುಲ್ಲಿ ಓಹೋ ಕರ್ಮ ಬದುಕು ನಾಯೆ ಸೈಯುಡಾಯೆ ಈ ಚಿಂದುದಾದನ ರಾಂಗಾಪು ಮೂಲು ಪೊನ್ನನ ಅಪ್ಪೆಮ್ಮೆ ಕಣ್ಣೀರ್ಡು ಕೈದೆ ಕೊಡು ಒಂಜಿ ಪೊನ್ನನಿ ಅನ್ ಕಲೆ ಉಂಡೆ ಪನ್ಪುನ ಅವಲಾಯೆ ಬದುಕೊಂದುಲ್ಲೆಗೆ ರೆಡ್ ಪಾಯ್ಸನ್ ಫಸ್ಟ್ ದಾಲ ಆಪುಜಿ ಸ್ಲೋ ಆ್ಯಂಡ್ ಡ್ಯಾಮೇಜ್ ಆವೊಂದು ಪೋಪುನ ಆಂಡಲ ಡಾಕ್ಟರ್ನಕಲು ಸರಿ ಮಂತೊಂದುಲ್ಲೆರತ ಗುಲ್ಗುಸ್ ಮಾತದ ಇದು ಆಯ್ನ ಮೇಟಿತ್ತಿನ ವಿಷನ್ ಪೂರ ದೆತ್ತೊಂದುಲ್ಲೆರತ ದಾದ ಒಂಜಿ ಆಸ್ಪತ್ರೆ ಸೇರೆ ಬಲ್ಲಿತ್ತಿನ ಆಯ್ನ ಇಲ್ಲಡ ಒಂಜಿ ಕಾರ್ಡು ಕೊಂತಿ ತುಳಿತಿನತ ಅತಿ ಹೆಚ್ಚಿನ ಆನು ಎಂಚಿನ ಆತನ ಮಾರ್ರೆ ಈ ಜನಕ್ಲೆಗ್ ಈ ದೇಶಕ್ಕೆ ದಾದ ಆತಂಡು ಇಂದು ಮಿನಿ ಬೇತ ಕೊಡ್ಡು ಮಿನಿ ಆತನ ಆಯ್ನ ಆನ ನಾರ್ದು ಬರ್ತದ ಆಯ್ನ ಇಲ್ಲದ ಕುಲು ಕೆತ್ತುವೇರು ಅತಿ ಆ ಪನ್ಪುನಂಜಿ ನರಮನಿಯ ಕೇರಡು ಬಂದಿಜ್ಜಿ ದೇವೇರು ಒಂಜಿ ಆಯ್ಗ ಒಂಜಿ ಹಾರ್ಟ್ ಅಟ್ಯಾಕ್ ಕೊಡ್ದು ಸೈತು ಕೆತ್ತುವೆರಡ ದೇವರಿಗೆ ಶಕ್ತಿ ಇಜ್ಜ ಆ ಪೊನ್ನನ ಒಂಜಿ ಲೈಫ್ ಹಾಳಾತನ ಮಾರೆ ಎಲ್ಲ ಪಲಿನಕ್ಲೆ ಮದಿಮೆ ಅದು ಅಕ್ಕಲ ಒಂಜಿ ಖುಷಿ ತೂದು ಮೊಲ್ಲ ಒಂಜಿ ಬೆಂದು ಎಡ್ಡೆ ಸ್ಥಾನಡು ಉಪ್ಪೊಡು ಪನ್ನಗನೆ ಮೇನ ಮುದ್ದೆಲಿ ಮಲ್ಲ ಮುದೆಲೆ ಕರ್ತ ಪಾಡಿರು ಅವರ್ಜೆ ನನ್ನ ಎಂಕ್ಲೆಗೂ ಹಾಕುವೆರಂದು ಪೂರ ಡಾಕ್ಟರ್ ಊರುಡು ಬೆಟ್ಟು ದಾಯ ಬದುಕೈನಿ ಆಯ್ ಸೈಪುನ ಆ್ಯಂಡ ಸ್ಟ್ರಾಂಗ್ ದನ ದೆತ್ತೊಂದುವೆ ಪಾಯ್ಸ ನಂದು ఆయన ಪೊಪ್ಪ ಅಮ್ಮೆರ್ನ ಪಾತೇರು ತೋಜೋಡು ಸೈಯೋಡ ದಾದನ ఆయన ಅಪ್ಪೆರ ಅಮ್ಮ ಪಾತೇರ್ನ ಅತ್ತು ಆಯಗ್ ಕೆರ್ದಾಯ ಬಕ್ಕ ಪಶ್ಚಾತ್ತಾಪ ಪಡೆತೆ ಇಂಕ ಫೋನ್ ಮಂತದೊಂದು ಬಕ್ಕ ಏರ ಪಂಡೆ ಇನ್ನು ಯಾನೊಂದು ಲೈವ್ ತೂಯೆ ಅಕುಲು ಕೇಂಡೇರು ಇರೇಗ್ ಆಯ್ ಫೋನ್ ಮಂತದೇನ ಇರ್ನ ಮಗಲ್ ಸೈತಾಲು ಪುನಃ ಕೊನೊಲ್ಲೆ ಬಂದು ಆಯ್ ಆಕುಲು ಬಂದಿರು ಎಂಕ್ಲೆಗ್ ಓವುಲ ಕಾಲ್ ಬೈಜ್ಜಿ ಅಲ್ಲಿಗೆ ಒಂಚೂರು ಪೆಟ್ಟಾತಂಡು ಆಸ್ಪತ್ರೆ ಸೇರ್ಪಾದ ಹುಷಾರು ಉಳ್ಳೇರಿಂದ ಪಂಡೇರಿಗೆ ಆಲು ಸೈತಲ್ಲಿ ಬಂದು ಸುದ್ದಿ ದಿಕ್ಕಿನೇ ರಾತ್ರಿಗೆ ಮೊಕಲು ಫೋನ್ ಆಗನೆ ಗೊತ್ತಾಯನಿಗೆ ಅವಳು ಬೇಕಡೆ ಅಂತೂ ಒಂಜಿ ನೆಟ್ಟು ಡಾಕ್ಟ್ರೇ ಅಂದ ಪ್ರಜು ಯಾನು ಬ್ಯಾನರ್ ಪಾಡು ಡಾಕ್ಟರ್ ಅಕ್ಷಯ್ ಕುಮಾರ್ ವೆಲ್ಲಾಕ್ದ ಡಾಕ್ಟರ್ ಯಾನ್ ಬಂದು ಅಂದಂದು ಹೆಜ್ಜಿನಲ್ಲ ಬೊಕ ಪುದರ್ ಬರ್ಪಿನಿ ಡಾಕ್ಟರ್ ನಕ್ಲೆಗ್ ಎನ್ನ ಫ್ರೆಂಡ್ ನಕ್ಲೆ ಪನ್ಪುನ ಲಂಚೆನೆ ಸ್ಲೋ ಪಾಯ್ಸನ್ ಇಂಜೆಕ್ಷನ್ ಕೊರಡು ಕೊರ್ಲ ಅಂದು ಮಲ್ತೆ ಅಂದು ಕೊರ್ಲೆ ಡಾಕ್ಟ್ರೇ ನಿಕ್ಲೆಗ್ ಮರ್ಲ ಮಾರ್ರೆ ಸಾವು ಗೊತ್ತಾ ಒಂದಿಲಕ್ಕ ಅಂದು ಮೆಲ್ಲ ಫುಡ್ ಮಿನಿ ಇಂಜೆಕ್ಷನ್ ಪರಂದಿಡು ಏಡನ ಕೊಡ್ದು ಏರಡನಕಲ ಪೇರೆಸ್ ನಕಲ ಕೊರ್ದು ಕಡುಪುರ್ಲಿ ಪರಂದಿಡು ಪಾಯ್ಸನ್ ಪರಂದು ತಿನ್ನಡೇ ಅವು ಸೈತನಲ ದೂರ ಎಂಕ್ಲೆಗ್ ಬದುಕನಲ್ಲ ದೂರ ಎಂಕ್ಲೆಗೆ ಬದುಕನ ಮಾತ್ರ ನಿಕ್ಲೆಗ್ ದೂರು ಸೈತನ ಮಾತ್ರ ಪೊನ್ನ ಪಾಟ್ರಿ ಮಾತ್ರ ಖುಷಿ ಪಡಪೇರು ದೇವರಾಯಿಗೆ ಎಡ್ಡೆ ಶಿಕ್ಷೆ ಕೊರಿಯರು ಬಂದು
ನಿಕುಲು ಕೆರಿಯರ್ ಪಂದ್ ಬರ್ಪುಜಿ ಆಯ ಮಂತಿನ ಕರ್ಮ ಆಯ ತಿಂಡೆ ಪಂದ್ ಬರ್ಪುಂಡು ನಿಕ್ಲೆಗ ಆಪುಂಡು ಒರೆ ಡಾಕ್ಟರ್ ಎಂಕುಲು ಸಪೋರ್ಟ್ ಉಲ್ಲ ಇರೆಗ್ ಇಜ್ಜಿ ಇಮೇನ್ ಕೆರ್ರೆ ಕೆರ್ಲೆ ಡಾಕ್ಟರ್ ಎಂಕುಲು ಸಪೋರ್ಟ್ ಉಲ್ಲ ಇರೆಗ್ ಅಂಚ ಪೂರ ಕೊರ್ರೆ ಆಪುಜಿ ಎಂಚಿನ ನಾನ ತಂಡ ಆಪುಂಡವ ಇಂಚೆನ ಅವಡು ಅಕಲ ಅಲ್ನ ಅಮ್ಮನ ಅಕುಲು ಬುಲಿಪುನನೇ ಬತ್ತುಂಡು ಅಕುಲು ಪಶ್ಚಾತ್ತಾಪ ಮೇನಕೊಂದು ಬೇ ಹುಷಾರಾಪೆ ಮೇನ ಕೋರ್ಟ್ ಪ್ರೊಡ್ಯೂಸ್ ಮನ್ಪೇರು ಜೈಲ್ಡ್ ಒಂಜಿ 2 ವರ್ಷ ಕುಲ್ಲಾವೇರು ಜೈಲ್ದ ನುಪ್ಪು ತಿನ್ಪೆ ಆಯನ ಸೇಪಾದ ಒಂಜಿ 2 ವರ್ಷ ಪೂರ ಮದತದ ಮಾತ ಆಪುಂಡು ಅಪಗ ಅಕಲ ಮಂಡೆನೆ ಅಲ್ತು ಬಕ್ಕ ಒಂಜಿ 2 ವರ್ಷ ಮೋಲು ಖುಷಿ ತಿಪ್ಪುನ ಟೈಮ್ ಪೂರ ದೇತದ ಮೊಕ್ಕಲು ಇಂಚ ಮದುವೆ ಮಂತ್ ಕೊರ್ಪೆರ ನಾಚಿಗೆ ಆಪುಜಿ ಮೊಕ್ಕಲಿಗೆ ಮಾರ್ರೆ ನಿಕ್ಲಿಗೆ ಜಾಲಿ ಡಬಲ್ ಧಮಾಕ ಡಾಕ್ಟ್ರೆ ಆಯನ ಕೆರೋಲಿ ಡಾಕ್ಟ್ರೆ ದಾಪುಜಿ ಅಂದು ಅಂಚಿನ ಮೆಲ್ಲ ಕುಡು ಏತು ಸೈಪೇರು ಮಾರ ಇಂಜೆಕ್ಷನ್ ಡಾಕ್ಟರ್ ಬೊಕ ಫೇಮಸ್ ಆಪರ್ ನಿಖಿಲ್ ಪನ್ಪರ ದಾಲ ಆಪುಜಿಂದು ಅಕಲ್ನ ವಿಷಯ ಉಲೈ ಉಲೈ ದಾಲ ಇಪ್ಪು ಪನ್ ಪನ್ ಕೊಪ್ಪನ ಅಣ್ಣನ ಏರೇ ಗೊತ್ತು ದಾದನ ಗೊತ್ತಿಪ್ಪುಜಿ ಯಾನ್ ಫೇಮಸ್ ಆಪುಜಿ ಎಂಕಿಷ್ಟಜ್ಜಿ ಜೋಲಿ ಸಾವರ್ಸಿ ಪೊಕ್ಕಡ ಇಜ್ಜಂದಿನ ಇಜ್ಜಂದೆ ಇಜ್ಜಿದಲ್ಲ ಯಾನ್ಕೆ ಇನ್ನು ದಾಯಕಿಂಚ ಎಲ್ಲಿಗೆ ಬಂತು ಲೈವ್ ಇಲ್ಲಿಗೆ ನಾನು ಅಲ್ಲಿ ಕೂತ್ಕೊಂಡಿದ್ದೆ ಮೇಲೆ ತನಕ ಬಂತು ಲೈವ್ ಪೊನ್ನು ನಾನು ದಾಲ ಇಪ್ಪುಯೇ ಪೊನ್ನು ಆನನ ಬಂಡಾಬೆ ಆಯ ಲವ್ ಮಂತಂದಿದ್ದೆಗೆ ಒಂದು ಸೈಡ್ ಲವ್ ಮೊಲೆಗೆ ಲವ್ ಇಜ್ಜಿಗೆ ಎಲ್ಲಿಗೆ ಬಂತು ಲೈವ್ ಇಲ್ಲಿ ತನಕ ಬಂತ ಯಾನ್ ದಾಲ ಕೆತ್ತಿಜಿ ಮಾರ್ರೆ ಉಡುಪಿ ಬಸ್ ಸ್ಟ್ಯಾಂಡ್ಗೆ ಬಂತು ನಿಶಾಂತ್ ಆಗ ಇಲ್ಲಿತ್ತು ಸುರತ್ಕಲಲ್ಲಿ ಈಗ ಅಲ್ಲಿ ತನಕ ಬಂತು ಯಾತೆ ಎಂಡ ಮಿನಿಯರ್ಲಕ್ಕೆ ಎಂಡ ಬನ್ಪೆ ಅನ್ಯಾಯ ಮಂತೇತ ಅದೆತ್ತು ಬಿಡ್ಲಿ ಹಾಲು ಇಜ್ಜಲ್ಗೆ ಅಲ್ನ ಅಪ್ಪೆಮ್ಮೆಗೆ ಹಾಲು ಇಜ್ಜಲ್ ಮೇನ ಅಪ್ಪೆಮ್ಮೆಗೆ ಬೆದಾಯ ನಾನು ದಾಯ ಒಂಜಿ ಮಗಲು ಉಲ್ಲತ ಪಾಡಂಚಿ ಬೆದಾಯಗೆ ಬರ್ತಿಗ ನಾನು ಬೇವಾ ಸಂಸಾರ ಮನ್ಪೆರ ನನ್ನ ಮದಿಮೆ ಅದು ಬೇಗೇನು ನನ್ನ ಪೊಣ್ಣು 2 ವರ್ಷ ಅದು ಜಲ್ದುಲೆ ತೋರ ತಿಂದಾದ ಬರ್ವಿ ಮಾತೇರ ಬೇಡ ದೀವರ ಬಲ್ಲಿ ಮಾರ್ರೆ ಅವೇ ಮೀನಿ ಪಿದೈ ಊರುಡು ಮೀನಿ ಅಂಚಿ ಮೀನಿ ಬಾಂಗ್ಲಾಡು ಬಕ್ಕ ಮುರಣೆ ಆಂಡತ ಪೊನ್ನನ 13 ಜನ ಏರ 30 ಜನ ಕೇರಿ 13 ವರ್ಷದ ಪೊನ್ನನು ಕೆರಿಯೇರು ಅಲೆನು ಹಾಲು ಮಂತಿರುವ ಅಪಗಾಕ್ಲೇನು ಎಂಚ ಕೇರಿ ಅಕಡಿಯೇರು ಅವೇ ಲಕ್ಕ ಮೂಲ ದಕ್ಷಿಣ ಕನ್ನಡ ನಮ್ಮ ಅಂಚ ಆತುಂಡ ಬಕ್ಕ ಆನುಲು ಒರಿಯನ್ನು ಮುಟ್ಟದೆ ಪೊಡಿವೇರು ಯಾನು ತುಯ್ನೇಟಕ್ಲೆಗು 2 ಜನಕ್ಕೆ ದುಂಬು ಲವ್ ಇತ್ತುಂಡು ಬ್ರೇಕಪ್ ಆತುಂಡು ಕುಡ್ಡ ಇಂಬೆ ಲವ್ ಮಲ್ಪುಂದು ಪಿರ ಬೂರಿನಿ ಆಲು ಬೊರ್ಚಿ ಪನ್ನೆಕ್ ಇಂಬೆ ಮೆಂಟೆಲ್ಲ ಕಾತಿನಿ ಇಜ್ಜಿಗೆ ಅಕಲ್ನ ಲವ್ ಕ್ಲೋಸ್ ಆದ 4 ವರ್ಷ ಅಂಡಿಗೆ ಅಲ್ಲ ಅಪ್ಪೇನೆ ಪನ್ನಡು ಅದು ಅಲ್ನ ಪಲಿ ಪಂಡಾಳು ಸುದ್ದಿಗೆ ಇಜ್ಜಲು ಫೋನ್ ಮಂತ್ ಕೇನದ ಅಲ್ಲ ಇಜ್ಜನ್ನ ಆಕಳು ನೆರೆದಿತ್ತೇರಿ ಅಂಚಾಯ್ ಬರೊಂದು ಇತ್ತಿಜಿಗೆ ಯಾಕಂದ್ರೆ ಸುದ್ದಿ ಇಟ್ಟಿಜಿಗೆ ಬೊಕ್ಕ ಅಂಬೇಗ ದಾದ ಮರ್ಲು ಸುರಾಯಿ ನಾಲ್ನ ಅಂದ್ ಗೊತ್ತಾವೊಂದು ಇಜ್ಜಿ ಹಾಲು ಮದಿಮೆ ಆಪೆ ಪಂತಲಿಗೆ ಆಯನು ಬುಕ್ಕ ಆಯಿ ಕೈಕಾರು ಪತ್ತದಿಗೆ ಅಲೇನು ನಿನ್ನನು ಎಡ್ಡೆಡು ತೂಪೆ ಅಂದು ಆಲಾಂಡಲ ಬೊರ್ಚಿಂದು ಬಂಡಲ್ ಆದಿಪ್ಪು ಬೊರ್ಚಿಂದು ಬಂಡಂಬಿ ಈ ಆಯ ನಿಜವಾದ ಪ್ರೀತಿ ಮಂತಿನ ಬೊರ್ಚಿಂದು ಬಂಡಿಬೇಕ ಮೊಲೇನ್ ಕೆರ್ಪುನ್ನತ್ತು 1-2 ಜನ ಸೈಯೋಡು ಆಲ್ಲ ಸೈತಲ್ಲ ತಂಬೆಲ್ಲ ಸೈಯೋಡು ಮೆದೆ ಬದುಕದ ಆಸೆದಟ್ಟುಗುಲ್ದೆ ಬೇಗ ಬಂಜಿಗೆ ಉಪ್ಪು ನೀರು ಪೋಂದಿಜ್ಜ ಅಲ್ಪ ಅವಳು ಉಪ್ಪು ನೀರು ಇಜ್ಜಂದ ಆಕಲು ಅಪ್ಪಮ್ಮನ ಹಾಕಲು ಸೈಯೊಂದಿಜ್ಜಾರ ಅಲ್ನ ಬೇ ಅಂಚ ಎಡ್ಡೆಂದಿನ ಆಂಡ 1-2 ಪಾತೆರ ನೆರ್ತೋಡು ನಿನ್ನ ಎದುರು ಯಾನು ಪೊನ್ನನು ಎಡ್ಡೆ ಪೊನ್ನನು ಮದಿಮೆ ಆದ ತೊಜಪವೆ ಯಾನು ಏರು ಬಂದು ತೊಜಪವೆ ಅಂದು ಬೇ ಪಂತೊಡಿತೀನಿ ಅಲ್ಲೇ ಬುರ್ದು ಅಂಬೆ ಅಲ್ಲನ ಎದುರು ಲಕ್ಕದು ಉಂದು ತೊಡಿತೀನಿ ಮೆನ್ನ ಪನ್ಪೆತ ಚಕ್ಕರ್ದ ಕಡೆ ಅಲ್ಲಿಗೆ ಡಿಸೆಂಬರ್ 15 ಮದಿಮೆ ಫಿಕ್ಸ್ ಅಂಡು ಬುಕ್ಕ ಆಯಿ ಪಿಚ್ಚು ಲೆಕ್ಕ ಮನ್ಪೆರೆ ಸ್ಟಾರ್ಟ್ ಮಂತಿನ ಮದಿಮೆ ಈಗ ಅಕ್ಲೆಗ್ ಪಲ್ಲಿನಕ್ಲೆಗ್ ಪೂರ ಮದಿಮೆ ಆಯ್ತು ಜಾನ್ದು ಅಲ್ಲಿಗೆ ಮೂಜಿ 2 ಪಲ್ಲಿನಕ್ಲು ಮೋಲ್ ಮೆಗ್ದಿ ಹಾಯ್ ಅಕ್ಕ ಹಾಯ್ ಕಾವ್ಯ ಯಾರು ಊಟ ಆಯ್ತಕ್ಕ
ಊಟ ಆಗಲಿಲ್ಲ, ಇನ್ನು ಆಗಬೇಕು. 2 ಜನల ಫ್ಯಾಮಿಲಿ ಸಪರ ಒಂದೊಂದು ವನಸಾಂಡೆ ವನಸಾತಿಜಿಯ ಬತ್ತೆ ಪ್ರದಿ ದಾದಾಡಲ್ಲ ಪಾತೆರಡು ಪ್ರದಿ ತೆತ್ತದ ಬೀಜ ದಕ್ಕು ಎಡ್ರೈಲ್ದ ಬಟ್ಟೆ ಪಜ್ಜು ಹಾಯಿಗೆ ಲೈಕ್ ಡನ್ ದಾದ ಗೊತ್ತುಂಡ ಆಕಲ ಅಮ್ಮೆ ಪನ್ಪಿನ ಆಯನ ಎಂಕು 2 ಜನ ಪೋದು ರಾಕಲ್ನ ಕಡೆ ಪಾತೆರಡು ತಪ್ಪಾಯಿನ ಆತಂಡು ಪಂಡದು ಪಾತೆರಡುಗೆ ಅಂಚ ದಿಪ್ಪರೆ ಇಜ್ಜಿ ಸುದ್ದಿ ಪುಂಡು ಹೊರಾನೆ ಲಕ್ಕರೆ ಮರ್ಲ ಮಾತ ಕ್ಲಿಯರ್ ಆಗಿ ಬಕ್ಕ ಲಕ್ಕುನು ಎಂಕ್ ಎಣ್ಣೆಕ್ ಪಜ್ಜು ವನಸ್ ಮಲ್ತಾರೆ. ಪುತ್ತೂರು ಪುತ್ತೂರು ಗೊತ್ತಾಯ್ತು, ಕಾರ್ತಿಕ್ ಪುತ್ತೂರು ಅರೆಗೆ ಪಾಪದ ಅಲ ಗೊತ್ತಿಜ್ಜಿ ಪಾಪದ ಬಾಲೆ ಪ್ರದಿ ಪಾಪ ಪ್ರದಿ ವನಸಾಂಡು ಮರ್ವ ಇದ್ನಾಂಡೆ ಪ್ರದಿ ಅಬ್ಬಾ ಪಾಪತ ಪ್ರದಿ ಇತ್ತೆ ಬತ್ತಿನ ಪ್ರದಿ ಅಗಜಿಂದ 2 ಜನ. ಓ ದೇವಾ, ಅಲ್ಲಿ ಕರೆಂಟ್ ಲೈಟ್ ಸಿಕ್ಕಿಸಿದ ಅಲ್ಲಿ ಎಂತ ಬಾ ಈರು ದೂರೆ ಪೋತಾರು ಸುದ್ದಿಜ್ಜಿ ಅಂದು ಬತ್ತೆ ಓಡೆ ಪೋಂಡು ಓಡೆ ಪೋದಿತ್ತಾರೆ ಪ್ರದಿ ದಾದನ ಮಕ್ಳೇರ್ದು ಎಂಕ್ಲೆಗ್ ನೆಮ್ಮದಿಜ್ಜಿ. ರೇಷ್ಮಾ ಶೆಟ್ಟಿ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್. ಓಕೆ ಗುಡ್ ನೈಟು. ಯಾನಿತ್ತೆ ಬತ್ತೀನಿ ಬೇಗ ಲೈವ್ ಐದೆರಾ ಅಂದು ಅಂಕೆ ಕಾಡು ಇದೆ ಯಾನು ಏರಾ ಎನ್ನ ಲೈಕ್ ಎತ್ಕೊನಿ ಯಾರ ಕೊಂಡಾದದು ನನ್ನ ಲೈಕು ಕೊಡಿರಾ. ಈರು 24 ಗಂಟೆಲ ಕೂಡ ನೆಮ್ಮದಿಜ್ಜಿಗೆ ಪದಿಪು ಇನ್ನು ನೋಟಿಫಿಕೇಶನ್ ಬರ್ಪುಜಿ ಲೈವ್ದ ಹಬ್ಬ ಡಾಕ್ಟರ್ನ ಮಾತಾ ನಂಬೋಡ ಅವು ಇದನ್ನ ಪತ್ತ ಬ್ಯಾಸಿ ಮನಿಪ್ಪಂದಗುಳ್ಳೋಡು ಅಶೋಕನ್ನ ಉಂಡರಿ ತೂಲಯ ಮೇನು ದಾಲ ಗೊತ್ತಿಜ್ಜತ ಚಟ್ಟದಿಲೆ ಪ್ರದಿಗ್ ದಾಲ ಗೊತ್ತಿಜ್ಜಿ ಮಂಗಗ್ ಪೂರ ನೆನಪಾವಡು ತಿರ್ಗದೀನೆಟ್. ಹಲೋ ಜೋಕುಲೆ ಬೇರು ಮಾರ್ರೆ ಅಲ್ಲ ಜೋಕುಲೆಗೆ ಇದು ಯಾರು ಜೋಕುಲೆ ಓಕುಲೆ ಅಚ್ಚಿಜ್ಜೇರಾ ಇಜ್ಜೇರಿಯಾ ಪಾಪ ಬಾಲೆ ಮುದ್ದೆ ಬಾಲೆ ಪ್ರದೀಪು ಏರಿಗೂ ಚಟ್ಟ ಅಲ್ಲಿಗೆ ಆಯ್ಗು ಪ್ರದೀಪ್ಗೂ ಪ್ರದಿಗೆ ಚಟ್ಟ ದಿಗೋಡಿಗೆ ಆಯ್ವತ್ತು ಒಂಜೊಂಜಿ ಒಕ್ಕೊಂದುಲ್ಲೆ ತವೇಕು ಪ್ರದಿಗೆ ಚಟ್ಟ ದೀಲೆಂದು ಡಿಗುಲು ಕುಲ್ಲೆ ಜಪ್ಪುನು ಕುಲ್ಲೆ ಮೂಲು ಕುಲೆ ಮೂಲು ಕುಲ್ದುಂಡು ಒಂದು ಏರು ಅಜ್ಜೇರು ಅಮ್ಮ ಏರು ಗೊತ್ತಜ್ಜಿ ಮಿತ್ತದ ಮೆಸೇಜ್ ರೀಡ್ ಮಲ್ ಬಂದೆ ಜೋಕ್ಲಿಂದ ಪನ್ಪೆರ ಓಯಾ ಚಟ್ಟದೀಲೆ ಅಂದು ಬಂಡೇರು ಅವು ಏನು ಗೊತ್ತಜ್ಜಿ ಹಲೋ ಜೋಕುಲೆ ಅಂದು ಬಂಡೇರಾರು ಏರವು ಗುಡ್ ನೈಟ್ ಆಲ್ ಅರ್ಷಿ ಗುಡ್ ನೈಟ್ ಪಾಪ ಬೇಲೆ ಬೋಡದಲ್ಲ ರಜ್ಜು ಚೋಚಿ
ಜೆಪ್ಪರಾಶಿ ವೆರಿ ಗುಡ್ ನೈಟ್. ಪ್ರದಿನ ಮುಂಕು ಮುಸುಂಡು ದಾರಿ ಹೊಡಿತ್ತೆ ಅದಾಗ ಇತ್ತಿನ ಇತ್ತಿನ್ನೆ ಬಾಯಿ ಬಿಡ್ಪೇರು. ಟೀಚರ್ ಗುಡ್ ನೈಟ್. ನಿಕಲ್ನ ಮುದ್ದೆ ಲಿಂಬು ಮಾತ ಎಳ್ಳೆ ಕಾಂಡೆ ಅಜೋದೆ ಬರ್ಪೆ ಪನೋಡು ಅದಾಗ ಅದಾಗ ಕೊರ್ಲೆ. ಗುಡ್ ನೈಟ್ ಹರ್ಷಿ. ಗುಡ್ಡು ನೈಟು ಗುಡ್ಡು ನೈಟು. ಯಾನ್ ತೂಪುನಿಯ ಯಾನ್ ಇಂಚ ಪತ್ತದ ಮೊಬೈಲ್ నుంచి ಆಡ್ದಾಗ ಈ ಮೆಟ್ಟು ಎನ್ನ ನೀರಲ್ಲಿ ಆಡೊಂದುಂಡು ಮಾರ್ರೆ ಅಂತ ಆಗೋದು ನಾವೇನು ಅರ್ಸಿ ಅಂದಾಲ ಪಂಡ ಬುಕ್ಕ ಇಂಚ ಪಂಡೆ ಅಂದ ಆಪುಂಡು ಅವೇಕ್ ಮನಿ ಪೂಜಿ ಅಚ್ಚು ಬೈಜೇರ ಲೈವ್ ಅಚ್ಚು ಬೈಜ ಛೆ ಇನ್ನ ಲಿಂಬು ಮೆಲ್ಲ ಡಾಕ್ಟರ್ ಲ್ಯಾಬ್ಗೆ ಜ್ಯೂಸಾವು ಪೋಲೆ ಮನಿ ಪಂದ ಜೆಪ್ಪುಲೆ ಈ ಅರ್ಸಿಲಂಚನೆನಾ ಏ ಅಕ್ಷಯ್ ಡಾಕ್ಟ್ರೆ ಆ ಲಿಂಬುಡೆ ಅನ್ನ ಚೇತನ ಮಂಡೆಗೆ ದೀಲೆ ಎಂತದಾ ಇಲ್ಲಿ ಸೌಂಡ್ ಬರುದು ಅಕ್ಕನಾಯಿ ನಮಗೆ ಕುಂಡಣ್ಣು ಗೇಟ್ ಬಾರ್ದು ಜೈ ಬಕ್ಕೆ ಅಂದಾದ ಅನ್ಬೋಡು ತರಕಾರಿ ಮನ್ಬೋಡು ಬಕ್ಕ ದಾದ ಹಾಂ ಅಂಚನ ಮನಿ ಪೋಚು ದಾಲವು ಹಾಂ ಎಡ್ಡೆ ತಿನ್ನರು ದಾದಾನ್ ಬೇರೆ दाये इर परपराशी लक्नाई प्रदीप लक्नाई प्रदीपत्ति ಅಲ್ಲಿ ಪುಚ್ಚಲ ಕೊಬಲ್ ತಿಂತೈಕೆ ಬತ್ತಿನುಲೆ ಜ್ಯೂಸ್ತ ಅಂಗಡಿ ಉಂಡೆ ಮುಲ್ಪ ಉಪ್ಪುಡು ವ್ಯಾಕ್ ಅಕ್ಷಯ ತೆಲ್ಪುನು ಇರ್ನ ನಾಯಿಗಿತ್ತೆ ಶೂಟ್ ಮಲ್ಪ ಪ್ರದೀಪ್ ಅಲ್ಪ ಲ್ಯಾಬ್ ಟೆಕ್ನಿಕ್ಲಿನ ಬಾಯಿಗೆ ಅಬ್ಬಾ ಏಯ್ ಚೂರ್ನೆಲ್ಲ ಅಲ್ಲೇ ಜ್ಯೂಸ್ ಬೇಡ ಕೊರ್ಲೆ ಡಾಕ್ಟರ್ ಎಂಚ ಇತ್ತುಂಡ ಟೀಚರ್ ಈಟು ಬಂದಿನಿ ನಾನು ಯಾನ್ ಬಾಯ್ಗೆ ಪಾಡಿನ ಚಿಪ್ಸ್ ಪರ್ಪಜಿ
ಕೇನುಜಿ ಸೌಂಡ್ ಇಜ್ಜಿ ಕೇನುಜಿ ಮ್ಯೂಟ್ ಆತನ ಪುಂಜವೇ ಓ ಯಾನ ಅರ್ಶಿ ಎಂಕ್ ಅರ್ಶಿ ಇಂಚ ಪೂರ ಪಾತೆರ್ನಾಗ ಅರ್ನ ಹಸ್ಬೆಂಡ್ನ ಮಂಡ ಬೆಚ್ಚಾಪುಡು ಶೆಕ್ ಚೂರು ಪಜ್ಜು ಕೂರ್ಲೆ ಚಿಪ್ಸ್ ಬೋಡ ಆ ಪಜ್ಜು ವ್ಯಾಕ್ ಚಿಪ್ಸ್ ಸೊಕನ್ನ ಬಟಾಟದ ಚಿಪ್ಸ್ ಎನ್ನ ಹಸ್ಬೆಂಡ್ ಬತ್ತಿಂದ ನಿಕ್ಲಿಗ್ ಮಂಡೆ ಬೆಚ್ಚಾವು ಒಲ್ಪ ಅಂದು ಪೋ ಬಾಲೆಗ್ ತಿನ್ನರೆ ಚಿಪ್ಸ್ ಉಂಡೆ ಬಾಲೆಗ್ ತಿನ್ನರೆ ಚಿಪ್ಸ್ ಉಂಡು ಪಜ್ಜಿಗೆ ಕೂಲಿ ಇಜ್ಜದ ಪಜ್ಜಿನ ಕೂಲಿ ಪೋತುಂಡದ ಬಾಲೆಗ್ ತಿನ್ನರೆ ಚಿಪ್ಸ್ ಕೂಡ ಬಾಲೆಗ್ ಇವರ ಸಂತು ಮಸ್ತ್ ಪೊರ್ಲು ತೋಜೊಂದುಲ್ಲಾರು ಬಾರದಕ್ಕ ಮೌನ ನೀನು ಎಲ್ಲಿಂದವ ತುಳು ಕಲ್ತದ್ದು ಎಲ್ಲಿಂದ ತುಳು ಕಲ್ತದ್ದು ಈಗೇನ ಚಂದ ಮಾತಾಡಾಯ್ತಾ ದಿನ ಬಾಲೆ ಪೋಂಡು ಬೇಜಾರದು ಅಜ್ಜಗಕ್ಕೆ ಎಂತ ಕೊರೋಡು ಇರೇಗ ತೌತೇಡು ಸನ್ನಿ ಹಿಂಗೆ ಬರ್ಚಿ ತೌತೆ ಬಾ ಮನ್ಪರೆ ಮಂತದೆ ಹಿಂಗೆ ಬರ್ಚಿ ಅಮ್ಮ ಬಣ್ಣಿನಿ ತೌತೆ ಮನ್ಪ ಕೊದ್ದೇಲು ಕೊದ್ದೇಲು ಮನ್ಪು ಕೊದ್ದೇಲು ಮನ್ಪು ಕೊದ್ದೇಲು ಮನ್ಪು ಹಿಂಗೆ ಕೊದ್ದೇಲು ಪನ್ನಗನೇ ಮಂಡೆ ಬಚಾತ್ರ ಹಿಂಗೆ ಬೇರೆ ಕಿಜ್ಜಿ ಎಬೆ ಅಶೋಕನ್ನ ಎಣ್ಣ ಹಣ್ಣು ಕಲ್ಪದು ಕೊಡ್ತೀನ ತುಳು ಭಾಷೆ ಓ ಸೂಪರ್ ಮೌನ ಸೂಪರ್ ಸೂಪರ್ ಹ್ಯಾಯ್ ಮ್ಯಾಂಗ್ಳೂರು ತುಳು ಬೇಗಂ ಎಂತದ ಲೈಕ್ ಕೊಡ ಸುಮ್ಮನೆ ರಾಗಿ ಮುದ್ದೆ ಬಡಿ ಏಯ್ ಪ್ರಾದಿ ಹೆಂಗೆ ಬರ್ಚಿ ಈ ದಿನ ಪಜ್ಜು ಗೊರು ತೂಲ ಪಜ್ಜು ಆಯ್ ಪ್ರದಿ ನೋಡೋದು ಕೊರ್ಪುನಿ ಪಜ್ಜು ಪಜ್ಜು ಕುಲ್ದು ದಾದಾ ಐ ಕೊಜಪಾರ್ದ ಅಣ್ಣ ಬಂತದು ಎಡಜಿ ಯಾರು ಉರ್ದು ಮಾತ ಪಾರ್ದು ಮಂತದಿ ನಾವು ಒಗರ್ನ ಪಾರ್ದು ತುಳು ಬರ್ಪುಣ ಮೇಡಮ್ ಇಜ್ಜಿಜ್ಜಿ ಹೆಂಗೆ ತುಳು ಬ್ಯಾನ್ ಮನಸ್ಸು ಅನ್ಪುಜಿ ನೀ ಚಿಪ್ಸ್ ತಿನ್ಪೇಂದು ಒಂಜಿ ರಡ್ಡ ತಿನ್ಪೆ ಬೆಚ್ಚ ನೀರು ಪರ್ಪುನ್ ಚೋಚನಿ ಹೆಂಗೆ ಬಚ್ಚಿ ಡಬ್ರದಿ ಪಕ್ಕದ ರಾಗಿದ ಮುದ್ದೆಡು ಮಂಡೆಡು ಹಾಕುವೆ ನಿಕ್ಕ್ಯಾನ ಹೆಂಗೆ ಬರ್ಚುವಲ್ಲಗೇನು ಯಾನ್ ತಿನ್ಪುಜ ಹೆಂಗೆ ತಿಂಡ ಬಲ್ಲಿ ಬಂದೇವು ಡಾಕ್ಟ್ರು ಏನು ತಿನ್ನಜ್ಜಿ ಅಮ್ಮ ಯಾನು ಒಂತದಾರೆ ಬಾದ್ ಮಂದಿನಿ ಮನಸ್ಸು ಬರ್ಪು ಪ್ರದೀಪ್ ಸತ್ಯ ದರ್ಪೈತೆ ಚುಪ್ ಮನಸ್ಸು ಬರ್ಪು ಅಶೋಕನ್ನ ಪಾತೆರಿಗೆ ಬರ್ಪುಜಿ ರೇಗತೆ ಹಾಂ ಪಾತೆರಿಗೆ ಬರ್ಪುಜಿ ರೇಗತೆ ಏರಿಗೆ ಎಂಕ ಪಾತೆರ ಬರ್ಪುಜಿ ಎಂಕ್ ಪ್ರದಿಗ ಕೂರು ಅಂತೆ ಪಂಜು ಈ ಕೂರವ ಪ್ರದಿಗ ಹೇಳ್ತದಾದ ಬುಲ್ಪುಗು ರಾಗಿ ಮುದ್ದೆನಾ ಏಯ್ ಯಾನು ಎಲ್ಲ ಅರಿತಾ ಪುಂಡಿ ಮನ್ಪೆ ಈ ಜನ ಕಿರೀಟ ಬುಡ್ದು ಹೂ ಪೂಜೆ ಮಾರ್ರೆ ಏರಿಗೆ ವನಿತಡಪ್ಪುನು ಬೊಕೊಂಜಿ ಪ್ರದಿರುಂಡು ಬೊಕ್ಕ ಮೂಜಿನಿ ಕಿರೀಟರುಂಡು ಪ್ರಜ್ಜುರುಂಡು ಇಂದೇರಿಯಾ ವನಸ್ಸು ಮಾಂತ್ರಿಕ ಸೋಮಪ್ಪ ಒನಸು ಊಟ ಮಾಡಿದ್ರ ಅಂತ ಕೇಳಿದ್ರ ಒನಸು ಮಲ್ತಾರ ಅಂದ ಒನಸಾಂಡು
దాదయ్య పండిని కిరీట పజ్జుడెజ్జి ఏ ఉండు మూజిన కిరీట పజ్జుడు ఆయన తక్కేనా ఆయన దాద బండి మంగి మనసు మాంత్రిక బండి పజ్జుడు మూజిన కిరీట అలా ముందేరు సంపి సోంపి ఆయన సావు సోంపన అవార్ష అడిగి పడియాలి టీచర్ ఐడి వాళ్ళ అడిగి వాడిని నా హర్షి ಯಾರು ಪ್ರದಿನ ಬ್ಲೂ ದೆಪ್ಪೆ ಅಡಿಗೆ ಪಡ್ವನ ಪ್ರದಿನ ಅಡಿಗೆ ಪಡ್ವನ ಭಾರಿ ಬಾತೀವ್ರಿ ಮುದ್ದೆಗೆ ಇದು ಅಜ್ಜು ಯಾರು ಪ್ರದಿನ ಐದು ದೆಪ್ಪೆ ಬ್ಲೂ ದೆಪ್ಪೆ ಅಡಿಗೆ ಪಡ್ವನ ಪ್ರದಿ ಭಾರಿಯಾಗಿ ರಾಗಿ ಮುದ್ದೆ ನೆನಪರ್ಪು ಇನ್ನು ಅಜ್ಜಗೂ ಎಂತವಾ ಮೆಲ್ಲು ಎಂತವ ಮೆಲ್ಲುದು ಅಲ್ಲಯ್ಯ ಪ್ರದಿ ಜೋಕುಲ ಅಲ್ಲೇ ನರೇಂದ್ರ ಮೋದಿ ಬರ್ತೀನಿ ಓಟ್ ಮಾಡ್ಲಿಕ್ಕೆ ಓ ಚಿಪ್ಸಾ ಅದು ಮೆಲುವುದಾ ನರೇಂದ್ರ ಮೋದಿ ಬರ್ತೀನಿ ನರೇಂದ್ರ ಮೋದಿ 2 ಸಲ ಪಾಡ್ರೆ ಬಾರ ಕಾಸು ವೈಜಿ ಅವು ಏರಿ ಹರ್ಷಿ ನರೇಂದ್ರ ಮೋದಿ ಪ್ರದ್ಯತ್ ಮಾರ ಓ ಪರಬ ಮೋದಿ ಬರ್ತೀರಿ ಹರ್ಷಿ ಈಗಲ್ಲ ಮೋದಿ 2 ಸಲ ಯಾಕೆ ಹಾಕಲಿಲ್ಲ ನಮ್ಮ ಅಕೌಂಟಿಗೆ ನಾನು 1 ಲಕ್ಷ ಮಾಡುವೆ ಮಾತೇರಿಗಳ ಸುರುಗೆ ಹೆಂಗೆ ಮಾಡಲಿ ಸುರುಟ್ ಹೆಂಗೆ ಬರಡು ಏರಿಯಾ ಹರ್ಷಿ ಏರಿಯಾವು ಮೂಲ ದಕ್ಕುನಿ ಆಡ್ಬಾರ್ದು ಓಟ್ ಮಾಡಿ ಏರಿಯಾವು ಟೈಮ್ ಔಟು ಅಡಿಗೆ ಮಾಡಿ ಎಕ್ಕಡೆ ಸಚ್ಚಿ ಬಂದು ಬರ್ತೇತ ಅಂದ್ಯ ಅವು ಏನು ಗೊತ್ತು ಸಚಿನ್ ಅಂದು ಪಂಡದು ಬರ್ತೀನಟ ಆಯ್ನೇಮಿ ಓ ಮೊಕ್ಕಳು ವಾನಮ್ಮನ ಐಡಿ ಅಂತ ಬರ್ಪೇರಿ ಮಕ್ಕಳಿಗೆ ಎಂಚ ಪೂರದು ಬರ್ಪಡು ಮಕ್ಕಳ ಮೊಬೈಲ್ ಪೂರ ಬ್ಲಾಕ್ ಆಡು ಅರ್ಸಿ ಓಟ್ ಮಾಡಿ ರಪ್ಪ ಪುದ ಚೇಂಜ್ ಮಾಡ್ತು ಬತ್ತೆ ಓ ದೇವ ಕಲ ನಾಟಕನೇ ಅವ್ವ ಸಚ್ಚಿ ಪನ್ನೈ ಅವೇನಾ ಅಂದ್ಯ ಆವಲಿ ಗೊತ್ತಾಯ್ ಅಡ ಹೆಂಗೆ ಗೊತ್ತಾ ಪಿಂಡಿಸದ ಏರ್ನ ನಮ್ಮಡ ನಮ್ಮ ಕಾಡು ಬಾರ್ದೊಂಕುನೆ ಪ್ರತಿಭೆನ ಹಚ್ಚಿದ ಗೊಬ್ಬ ನಾಯಿಡ ಕುಸಲ್ ಪುಚ್ಚಡ ಕುಸಲ್ ಅದ ನಾಯಿಡ ಕುಸಲ್ ಪುಚ್ಚ ರಬಡ ಕುಸಲ್ ಹತ್ತು ಅರ್ಚಿಡ ಕುಸಲ್ ಹತ್ತು ಇದು ತಿಂದು ನಮ್ಮ ಪೆದ್ದಿಯ ಪಿಲ್ಲಿ ಅಪ್ಪಂಡ ಪೆದ್ದಿಯ ಮಗ್ಗ ಯಾನ ಮೇ ಪ್ರತಿನ ಬುಳುದೆಪ್ಪಡ ఆయన ಒಂಚೂರು ತಕ್ಕ ತೊಂಕುದು ದೆತ್ತಕ್ಕು ಮೂಜಿ ಚಿಪ್ಸ್ ಉಂಡು ಖಾರ ಕಡ್ಡಿ ಉಂಡು ಈ ಪ್ರದಿ ಒಗರನ್ನ ಪಾಡ್ರಿಗೆ ಉಪ್ಪುನು ದೆಪ್ಪಿ ದೆಪ್ಪಡ ದೊಂಪರ ಯಾರು ಒನಸಾಣ ಮ್ಯಾಂಗ್ಳೂರು ಒನಸಾತಿಜಿ ದೆಪ್ಪಲೆ ಯಾರು ಮಲ್ಪ ಯಾರು ಹೊರದೊಂಕು ಕಾರ ಅಡಿಗಬಾರ್ದು ಪ್ರದಿನ ನೋಡೋಣ ಅದಕ್ಕೆ ಪಜ್ಜು ಅದುಂಡು ಎಲ್ಲ ಲೈವ್ ಬರೋದಿಲ್ಲ ಮಲ್ಪುಗಳ ఆయన లింబెన్ పోతుంది ఇల్లడి గుళ్ళాడు
ಅದಾ ಆಜಾತ್ತು ಇನ್ನು ಅಜ್ಜ ಬರಡು ತೂಕ ಕಾವೆಲ್ಲ ನೆನ್ನೆದ ರೊಟ್ಟಿ ಅಂಬುದನ ಕಜಾರಿದ ಹಾಂ ರೊಟ್ಟಿ கொடை வந்து ಹತ್ತು ಹತ್ತದೆ ನುಪ್ಪು ದೇತದ್ದು ಪಿದಾಯಿದ್ದಾರೆ ನುಪ್ಪುನು ಬಂದೂರಿಗೆ వచ్చి ಹಾಂ ಬಂದೂರಿಗೆ వచ్చిందా ನುಪ್ಪು ಕಜಾರಿತ ಅಮ್ಮ ಗಂಟು ಬಾವು ಕಜಾರಿ ಬಾಡು ನೀರು ರೊಟ್ಟಿ ಮಾಡ್ತಾರೆ ಖಾರ ಬೇರೆ ಹರಿತ ಆಜತ್ತು ಇರ್ನ ಅಜ್ಜೆ ಬರಡು ತೂಕ ಪ್ರದೀಪು ನನ್ನ ಸಿದ್ದರಾಮಯ್ಯ ಬರ್ಪೆ ಬರಡು ಸಿದ್ದರಾಮಯ್ಯ ಮೋದಿ ಬರ್ತೇನಾ ಮೋದಿ ಬರ್ತದ್ಲ ಅನ್ಬೋದ್ಲಾಡು ಮೋದಿ ಬಾಯಿ ಮುಚ್ಚಿರಿ ಪ್ರದೀಪ್ ನನ್ನ ಯಾನು ಮಿತ್ತಬೋದು ಕುಲ್ಲುವೆ ಅಚ್ಚುನೊಟ್ಟಿಗೂ ಮತ್ತೆ ಲೊಕೇಶನ್ ಚೇಂಜ್ ಆಯ್ತಕ್ಕ ಹೌದಾ ಅಲ್ಲಿ ಎಂತದ ನಾಯಿ ಎಲ್ಲ ಬರ್ತದೆ ನಾಯಿ ಪುಚ್ಚ ಎಲ್ಲ ಬರ್ತದೆ ನಮ್ದು ಇಲ್ಲಿ ಎಷ್ಟಾಯ್ತು ಜನ ಇದ್ದಾರೆ ಅಂತ ಗೊತ್ತಾಗೋದಿಲ್ಲ ನಾಯಿ ಪುಚ್ಚ ಎಲ್ಲ ಬರ್ತದೆ ಲೈಟ್ ಲೈಟ್ ಈಗ ಗುಡ್ಲಕ್ಕ ಬಂದರು ಈಗ ಗುಡ್ಲಕ್ಕೆ ಬಂದರು ಹೌದಾ ಉಡುಪಿಯಿಂದ ನಾನು ಹೀಗೇನೆ ತಿರುಗುದಾ ಮೋದಿಯನ್ನು ಹುಡ್ಕೊಂಡು ಯಾಬೋದು ಜಪ್ಪು ಪಾಪು ಚೆನ್ನಾಗಿದ್ದೇನಕ್ಕ ಹಾಂ ಕಾಲ್ ಮಾಡಿದ್ದೆ ಚೆನ್ನಾಗಿದ್ದಾನೆ ಅವನಿಗೇನು ನನವರ ಸ್ವಿಚ್ ನನ್ನ ಬತ್ತೆ मला बरबत्ते दिला मस्त गायना हाय विद्या प्रीतम बाय गुड नाइट ಸ್ವೀಟ್ ಡ್ರೀಮ್ಸ್ ಥ್ಯಾಂಕ್ ಯು ಕಡ ಪ್ರೀತ್ ಶೇಕ್ ವಿದ್ಯೆ ಗೊತ್ತಾಯ್ತು ಮಾರ ವಿದ್ಯಾಶ್ರೀ ಬರ್ತಿ ನಾವು ಜಪ್ಪು ನಾನ ರಾಗಿ ಮುದ್ದೆ ಕನಕಟ್ಟೋಚು ಬಜ್ಜು ತೂಲೆ ಆರ್ಸಿ ಪಜ್ಜು ಈ ಹಸು ಕುಂತುಲಗೆ ನಿಕುಲು ಎನ್ನ ಬಲಿಪ್ಪದು ಅಕ್ಷಯ್ ಬ್ರೋನ ಲಿಂಬೆ ಪುಲಿತ ಜ್ಯೂಸಿಲ ಐಸ್ ಕ್ರೀಮ್ ತಿನ್ನೊಂದಿಲ್ಲರತ ಮಗ್ಗ ಅಶೋಕನ್ನ ಕನ್ನಡ ಬರ್ಪುಡ ಹೆಂಗೆ ಕನ್ನಡ ಬರೋದು ಆಲ ಬರ್ಪುಜಿ ಮಾರಿ ಹೆಂಗೆ ಬಾಯೇ ಬರ್ಪು ಜಾಂಡ ಮೂಲ್ ತೂಲೆ ಬಜ್ಜು ಹೆಂಗಿಜ್ಜಿ ಯಾನ್ ಪರ್ತಜ್ಜಿ ಯಾನ್ ತಿಂತೀನಿ ಅಜ್ಜಿ ಗುಡ್ ನೈಟ್ ಗೈಸ್ ಅಲ್ಬಿದ್ದವ್ರು ಗುಡ್ ನೈಟ್ ಗೈಸ್ಗೆ ಮೇನ ಡೂಟ್ ಬರ್ತಿದ್ದೆ ಜೆತ್ತಿದ್ದಿನ ಲಕ್ಕೊಂದು ನೀನು ಲಕ್ಕೈ ನೀರು ಐತೆ ದೀಪು ಈ ಜೆತ್ತಿದ್ದಿನ ಲಕ್ಕೈ ನೀರು ಹಾಂ ಹರಿಬಾಡ್ನ ಕಜಾರಿ ಅದ ರೊಟ್ಟಿ ಮನ್ಪುಗ ತಾರೆ ಪಾಡ್ದು ಪೇರದು ಬಾಡ್ನು ಕಡೆದತ್ತು ಶೋಗಾಬು ಗುಡ್ ನೈಟ್ ಆಲ್ ವಿದ್ಯಕ್ಕ ಪೋಪುನ ಮಾರ ಯಾವ ಡಾಕ್ಟ್ರು ವಿದ್ಯಕ್ಕ ಡಾಕ್ಟ್ರು ವಿದ್ಯಕ್ಕತ್ ಅಕ್ಷಯ್ ಡಾಕ್ಟ್ರ ಫ್ರೆಂಡ್ ಅವು ಈ ಏಪಯ್ಯ ಲೈವ್ ಮಂಪೆ ಬಂಡ ಲೈವ್ ಆಪ್ಷನ್ ಬೈದು ನಂದು ಮನ್ಪಿಗೆ ಜನ ಉಳ್ಳೇರಾ
ನನ್ನಲ್ಲ ಇತ್ತದ ಮರಳು ಬತ್ತುಂಡು ಗ್ಯಾರಂಟಿ ಬಕ ಮಂಡೆ ಬೊಟ್ಟೊಂದು ಪೋಡುವ ಪಂಚು ñಮ್ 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 ಮುದ್ದೆ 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 ಬಂದದು ಎನ್ನ ತಿರ್ಗುಣ ನನ್ನ ಗುರ್ರು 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 ತಿರ್ಗುಂಡು ಎನ್ನದು ಅವ ಅಲೋನಸ್ ಮನ್ಪಲ್ಗೆ ಹಾಂ ಡ್ರೀನ್ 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 ತಿರ್ಗುಂಡು ಎನ್ನ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಬಾಯ್ ಬಾಯ್ ಟಾಟಾ ಗಂಟೆ ತೂಲೆ ಮಾರ್ರೆ ಓ ಜೋಜಾ ಗಂಟೆ ನೋಡ ಗಂಟೆ ನೋಡಲ್ಲಿ